Astra group presents ತುಳುನಾಡ ಬಲಿಯೇಂದ್ರೆ ತುಳು ಯಕ್ಷಗಾನ ತಾಳಮದ್ದಲೆ ದೀಪಾವಳಿ ವಿಶೇಷ. Powered by Land Trades Builders and Developers. Co sponsored by Prana Vaidya Ayurveda hospital, Snowman, Heaven Rose professional unisex salon, S L Shet Diamond House Lady Hill, Sheela equipment, Master Planetary Groups. Shri ಗುರುಗಣಾಧಿಪತಯೇ ನಮಃ. ಆನೆದಕ್ಕೆ ಬಿತಡ್ಪೆ ಗಣಪತಿಗೆ ನೊಡೆ ಸುಖ ಪಡೆಪೆ ಗಣಪತಿ. ಆನದಕ್ಕೆ ಬಿತಡ್ಪೆ ಗಣಪತಿಗೆ ನೊಡೆ ಸುಖ ಪಡೆಪೆ ಗಣಪತಿಗೆ ನೊಡೆ ಸುಖ ಪಡೆಪೆ. ಗೇನದ ಬೀಜನು ಬಿತ್ತಿದಿ ಉಡಲಿದ, ಗೇನದ ಬೀಜನು ಬಿತ್ತಿದಿ ಉಡಲಿದ, ತಾನುಡು ಧರ್ಮದ ಬುಳೆ ನೀ ಬುಳೆ ಬಾವು ಗಣಪತಿ. ಆನದಕ್ಕೆ ಬಿತಡ್ಪೆ ಗಣಪತಿಗೆ ನೊಡೆ ಸುಖ ಪಡೆಪೆ. ಜಂಬೂ ಕುದುರುದ ನಾಡಿ ಅಂಬಿಕೆನ ಸಿರಿಬೂಡು, ಆ ಆ ಆ. ಜಂಬೂ ಕುದುರುದ ನಾಡಿ ಅಂಬಿಕೆನ ಸಿರಿಬೂಡು, ಇಂಬು ಕೊರಿ ಬಲಿರಾಜೆ ಜಂಬಾಗಾರೆಂದು, ನಾಮಂದ ಸುದ ಬರಿಟು ಹೋಮನೆ ಮದ ಕಚ್ಚ, ನಾಮಂದ ಸುದ ಬರಿಟು ಹೋಮನೆ ಮದ ಕಚ್ಚ, ನೇ ಮುಡಿನಿ ನಡೆಪಾವು ಭೀಮ ಸಾಧಕನೇ. ಅಂಬು ಕುದುರುದ ನಾಡಿ. ಗಣಕುಲೆಡು ಮಿಗಿಲಾಯಿ ಗಣಪತಿ ದೇವರಿನ ಮನಸ್ಸೆಡೆ ಎನ್ನೊಂದೆ ಅಪ್ಪೆ ಉಳ್ಳಾಲ್ದಿಗ ಕೈ ಮುಗಿಯೆ ತುಳುನಾಡದ ಸಿಂಗದೊಣ ಏರು ಮೇರೆ ನಂಚಿನ ಬಲಿರಾಯೆ ಜಯಾವಡು ಪಂಡುದು ಓಲಗ ಚಾವಡಿನ ಯಾನ ಪ್ರವೇಶ ಪಂಚಿನ ಪೊರ್ತುಡು ಒಂದಿಮಾಗದಿರು ಜಯಘೋಷ ಮಲ್ತೊಂದುಲ್ಲೆರು. ಬಾರಿ ಸಂತೋಷದ ಐಸರದ ಸಂದರ್ಭ ಒಂದು. ಈ ಜಂಬೂ ಕುದುರು ಪನ್ಪಿನವು ಸಾಮಾನ್ಯವಾದತ್ತು. ಏಳ್ ಕಡಲ ನಡುರಿತ್ತಿನ ಜಂಬೂ ಕುದುರು ಮುತ್ತೇಸಿ ಬಣ್ಣನ ಸಚ್ಚ ಸೀರೆದ ಲೆಕ್ಕ ಮೆನ್ಕೊಂದುಪ್ಪು ನಂಚಿನ ಪೊರ್ಲ ದೇಶ. ಅಂಚಿನ ಅಲ್ಪ ಇನಿ ತುಳುನಾಡದ ಸಿಂಗದನು ಯಾನು ಏರೋಡುಂದು ಪಂಡ ಯಾನು ನಡತೆ ಬತ್ತಿನ ಸಾಧಿದ ಬಗ್ಗೆ ಆಲೋಚನೆ ಮಲ್ಪೋಡು. ಆದಿದೈತ್ಯರಾಯನಂಚಿನ ಹಿರಣ್ಯಾಕ್ಷ ಹಿರಣ್ಯ ಕಶ್ಯಪೆರು ಎನ್ನ ಹಿರಿಯ ಆಕಲು ಶೋಣಿದಾಪುರನು ಕಟ್ಟದು ಬುಳೆಪಾಯನಕಲು ಆಂಡ ದೈವದ್ವೇಷನು ಕಟ್ಟೊಂದು ನಡಾವರ ಅಕಲ್ನ ಕಾಲ ಕರಿದು ಪೋಂಡು ಅಂಚ ಪಂಡದು ಅಗಲು ತನಕಲ ನಡಕೇಡು ತೋಜಾಯಿನಂಚಿನ ಆದರ್ಶವೂ ಉಂಡೋ ಅವೇನು ಬುಡಾಂದೆ ಎನ್ನ ಅಜ್ಜರಾಯನಂಚಿನ ಪ್ರಹ್ಲಾದರಾಯರು ವಾ ಸಾಧಿನ ಮಲ್ತ ಕೊರಿಯರ ಆ ಶೀಲ ಸಾಧಿನೇ ನಡತೊಂದು ಬತ್ತಿನ ಯಾನು ಎನ್ನ ಅಮ್ಮೆರಾಯನಂಚಿನ ವಿರೋಚನ ಮಹಾಪ್ರಭುಲು ವಾ ರೀತಿಗಳನ್ನು ಬೊಳೆಪಾಯರ ಆ ಸಂಸ್ಕಾರ ನಿಮುಟ್ಲ ಏನಟ ಒರಿತಡು ಕೇವಲ ಪಾತಾಳ ಲೋಕಗೂ ಶೋಣಿತಾಪರಗೂ ಸೀಮಿತವಾಯಿರಂಚಿನ ವ್ಯವಸ್ಥೆ ಅಧಿಕಾರ ಉಪ್ಪ್ಯರಬಲ್ಲಿ ಆಕರ ಪೋಡು ಬರ್ಪಡ ಆಸಿಡು ಜಂಬೂ ಕುದುರಗು ಯಾನು ಬತ್ತಿನಾಯೆ ಇಡೆಗೆ ಬತ್ತಿನ ಬಕ್ಕ ಬೇತೆ ಓಡೆಗೆ ಪೋಯರ್ಲ ಮನಸ್ಸಾಪುಂಡ ಪನ್ಪೆರ ಕೆಲವರು ಇಂಬು ಕೊರಿನ ಬಲಿರಾಯೆ ಜಂಬಗಾರೆ ಅಲ್ಲಿಯೇ ಜಂಬ ಬೋಡು ಪೊಕ್ಕಾಟದಾಲ ಮಲ್ಪಂದನೇನು ಮಲ್ತದು ಯಾನ ಮಲ್ತೆ ಬನ್ಬಿಡವು ಜಂಬ ಆಪುಂಡು ಮಲ್ತೇನು ಪಣ್ಣುಂಡಾವು ಜಂಬಗಾರೆ ಖಂಡಿತ ಆಪುಜಿ ಯಾನ ಮಲ್ತಿನ ಸಾಧನೆ ಆತು ಮಲ್ಲೆ ತೆನಕಾಯಿಗೆ ಜತ್ತದು ಬರ್ತದೆ ಬಡೆಕಾಯಿ ಭಾರತೊಡು ಹೂವಿನ ಮಾತ ಗೆಂದ್ಯರ ಸಾಧ್ಯನೋ ಅವೇನು ಪೂರ ಗೆಂದದು ಎನ್ನ ಕೈವಶ ಮಲ್ತೊಂದು ನಾಮಂದ ಸುದ ಸಾಲನ ಕಡದದು ಈ ತೆನಕಾಯಿಗೆ ಬಂದಾಗ ನನ ಮುಲ್ಪಡ್ದು ಒಡೆಗಲ ಪೋಪನ ಯೋಚನೆ ಎಂಕಿಜ್ಜಿ ದಾಯಪಂಡ ಈ ತುಳುವ ದೇಶ ಪನಪಿನವು ಆತ ಪೊರ್ಲು ಪೊಲಿಕೆಡು ಮೆನ್ಕೊಂದು ಪುನವು ಮುತ್ತೇಸಿ ಬಣ್ಣದ ಮುಂಡೊಡಿತನ ಕುಂಕುಮದ ಬೊಟ್ಟುದ ಲೆಕ್ಕ ಏತು ಪೊರ್ಲುಡು ತೋಜುಂಡು ಈ ತುಳುನಾಡು ತುಳು ಪಣ್ಣನೇ ಮೆತ್ತೆನಂದ ಅರ್ಥ ಮುಲ್ಪದ ಜನಮಾನಿ ಏಪೊಲ ತಗ್ಗದು ಬಗ್ಗದು ನಡಪುನಕಲು ಎಡ್ಡೆ ಆಚಾರವಂತೇರು ಎಡ್ಡೆ ಶೀಲವಂತೇರು ಅಕಲ್ನ ಒಟ್ಟುಗು ಪೊರ್ಲು ಪೊಲಿಗೆಡು ಯಾನಿತ್ತಿನಾಯೆ ಅಂಚ ಪಂಡದು ಬಜೀ ಬಲಿರಾಯೇ ಆದ ಉಪ್ಪ್ಯರ ಬಲ್ಲಿ ಅಂಚ ಮಲ್ತರ ಬಲಿ ಕೊರಿಯರ ಏತ ಜನ ತಯಾರಪ್ಪೇರು ಅಂಚತ್ತು ಬಲಿ ಪೋದು ಬಲೀಂದ್ರೆ ಅವಡು ಮಿನಿ ಲೋಕದ ಸ್ವರ್ಗಡು ಇವುಳ್ಳೆ ದೇವೇಂದ್ರೆ ಮೂಜಿ ಲೋಕಡ್ಲ ಆಯೆ ಮಲ್ಲಾಯೆ ಪಂಡದು ಮಾತಿರ್ಲ ಪುಗರ್ಪೇರು ಆಯತ್ತೊಂದು ಬಲಿ ಬಲಿ ಬಲೀಂದ್ರೆ ಅಪ್ಪಣ ಏಪೋ ಇಂಚ ಯೋಚನೆ ಮಲ್ತದು ಯಾಗ ಮಲ್ಪೆರಗು ಶುರು ಮಲ್ದೆ ಒಂಜತ್ತು ರಡ್ಡತ್ತು ಮೂಜತ್ತು ಸ್ವಲ್ಪ ಯಾಗಲನು ಯಾನ ಮಲ್ದೆ ಕುದುರೆ ದಾವತಿ ಯಾಗೋಲು ಒಂಜಿ ಪಾತೆರ ಉಂಡು ಸ್ವರ್ಗದ ಸೀಮೆಗೆ ಎತ್ತೊಡುಂಡ ನೂದು ಯಾಗ ಮಲ್ಪೊಡು ಪಂಡದು ದೇವೇಂದ್ರ ಇನ್ನು ಮಲ್ದೆಗೆ ಎಂಕ್ಲಿದಾಯ ಆಪುಜ ದುಮ್ಮಾತ ಪ್ರಯತ್ನ ಮಲ್ದ್ರಾಗಲು ಮಸ್ತ್ ಉಳ್ಳೇರು ಅಂಡ ಏರ್ಲ ಶಾಶ್ವತವಾದ ಸಿಂಹದ ನಡುಕೊಳ್ಳುದು ಜೇರು ಸ್ವರ್ಗೋದ ಅಂಡ ಯಾನು ಶಾಶ್ವತವಾದ ಇಂದ್ರೆ ಆವಡು ಪನ್ಪುಣ ಕಾರಡುಗ ಬಡಾದು ವಿಶ್ವಜತ್ತಿ ಆಗುನು ಮಲ್ಪೊಡು ಪನ್ಪುಣಂಚಿನ ಯೋಚನೆಗೆ ಬತ್ತಿನೈ ನೂದನೆ ಮಹಾಯೋಗ ಮಲ್ಪೊಡುದು ಪಂಡ ಜಾಗೆ ಹೋವು ಆಲೋಚನೆ ಮಲ್ಪುಣಗ ಎನ್ನಣ್ಣೆ ಶುಕ್ರಾಚಾರ್ಯರು ಅಣ್ಣೆ ಪಂಡ ಇಕ್ಲ ಮರ್ಯಾದೆ ಇಲ್ಲ ಪುಣೆ ಗುರುಕುಲಾರು ಇಡೀ ರಕ್ಕಸಕುಲನು ಬೆಳಗಾಯಿನಾರು ಆರ್ನ ನಿರುಪದಂಚ ಮಲ್ತೊಂದು ಮಂಚದಂಚ ಮಾತ ಕೆಲಸೊಲ್ಲ ಬಾರಿ ಪೊಲ್ಲುಡು ಕೋಡಿ ಎತ್ತುದುಂಡು ಇನಿಕಾನಗ ಯಾಗ ದೀಕ್ಷೆ ಕೈಗೊಂಡ ಯಾನು ಐಕೆ ಬೋಡಿತ್ತಿನ ಇಂಚಿನವು ಬಜೀ ಯಾಗ ಮಲ್ತಲ್ಲ ಯಾವೊಂದು ಊರುದ ಮಿತ್ತು ದಿಗ್ವಿಜಯಗು ಪಿದಡೋಡು ಅವು ಪಿದಡೋಂಡ ಐಕೆ ಬೋಡೈನವು ಕುದುರೆ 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 ಕೊಳಲಗೆಲ್ದಿನ ಬಲಿಯ ಕೊಳಲಗೆಲ್ದಿನ ಬಲಿಯ ತುಳುವ ಗಟ್ಟಿನ ಪೊಲಿತೆ ಗಳಿಗೆ ಸಾರಿಯ ದೈವ ಕುಲಕು ಕೇಳಿಜ್ಜಿ ಕೋಲ ಕಮ್ಮುಳ ನಾಗ ನೇಳಿಗೆ ಬರಪಾಡಿ ಮೂಲ ತುಳುವೆರೆ ಬಲಿ ಮಲ್ಲಣ್ಣೆ ಕುದುರೆದಾವುದಿ ಓಮ ಬಣ್ಣನ ಸಾಮಾನ್ಯವತ್ತು ದೇಶದ ಮಿತ್ತು ಕುದುರೆಯನ್ನು ಬಿಡೋಡು ಅವಳ ಸಾಮಾನ್ಯವಾಯಿನ ಕುದುರೆ ಅತ್ತು ಬೇಲೆದೆ ಕೆಂಚಿ ಕನದ ಬತ್ತಿನಂಜನ ಕುದುರೆ ಎಂಜಿನ ತೂಲೆಗೆ ಕಪ್ಪು ಕೆಬಿ ಬಂಗಾರದ ಬೀಲ ಕೆಂಚಿ ಮೋನೆ ಬೊಕ್ಕ ಬೊಲ್ಯ ಕುದುರೆ ಅಂಚಿನ ಪಂಚೊಡಿ ಕುದುರೆನ ಕಾಣುತ್ತದೆ. ಐಕ್ ಬೋಡಿತನಂಚಿನ ಐತ ಸಿಂಗಾರನು ಮಲ್ತದ ಊರ್ದ ಮಿತ್ತು ಬಿಡ್ತೀನಿ. ರಾಜಂದೋಲು ಬಿಟ್ಟದೇರು ಗೆಲವಂದ ಗಂಟೆ ನೋತದೇರು ಬೋಡಿ ಬೋಡಿತ ಐತ ಸಿಂಗಾರನು ಯಾನ್ಲ ಒಂದೇ ಬಾರಿ ಪೊರ್ಲು ಪೊಲಿಕೆಡು ಎಂಕಲ ದಂಡಯಾತ್ರೆ ಪಿದಡ್ದು ಪೋಂಡು ಊರ್ದ ಮತ್ತು ದಿಗ್ವಿಜಯ ಮಲ್ಪಣಂಚಿನ ಬರ್ತಡು ಏತೇ ಜನ ಹೊಂತಕಾರಿಗಳು ಬತ್ತದು ಲಡಾಯಿಗೆ ಉಂತೇರು ಆಂಡ ಏರೆಗಳ ಅಂಕದ ಕಲಟು ಏನನ್ನು ಜೈಪ್ಯರ ಸಾಧ್ಯ ಆಯಿಜಿ. ನಂದೊಳಿಗೆ ಅರಸೊರಿಯುತ್ತೆ ಒಯ್ಯ ಮಾಲಿಂಗೆ ನಾಲು ಪೆಟ್ಟು ಬುರ್ನಗ ಅಯ್ಯೋ ದಮ್ಮಯ್ಯ ಅಂದುಕೊಂಡದ್ದು ಬತ್ತಿ ಅಂಚ ಏತೋ ಜನ ಕಪ್ಪ ಕಾಣಿಕೆಯನ್ನು ಕೊರದು ಎನ್ನ ದಾಸಾನು ದಾಸರಾಯರ ಒತ್ತೊಂದು ಎನ್ನೊಟ್ಟುಗು ಬೈದೇರು ಅಂಚಾದೀನಿ ಕೊಳಲ ಗೆಲ್ತಿನಂಚಿನ ಬಲಿ ಕುಡ ಎನ್ನ ಸಿರಿ ಬೂಡುಗು ಬನ್ನಗ ಬಾರಿ ಸಂತೋಷ ಒಂದುಂಡು. ಇತ್ತೆ ಬಲಿ ದಾದ ಪಂಡದು ಲೋಕಗು ಗೊತ್ತಾಂಡು ಅಂದಪ್ಪ ಅಪ್ಪ ಗಂಡ ಬಲಿನ ಮಾತೆಲ್ಲ ಪೊಗರ್ನಂಚಿನ ಒಂಜಿ ಕೆಲಸ ಆವಡತ್ತ ಅವು ಆವಡೊಂದು ಇತ್ತಂಡ ಬೇತೆದಾಲ ಅಂತ ಈ ತುಳುನಾಡಿನ ತುಳುವ ಕಟ್ಟು ಒಂಜಿ ಉಂಡು. ಅವಾಗೆಲ್ಲ ಸಂಸ್ಕಾರಗೆ ಈತನೆಡ ಮಲ್ತೊನ್ನವು ಸರಿ ಆಂಡ ಯಾನು ಬತ್ತಿ ನಡುದಕ್ಕ ಅವು ಎನ್ನ ಒಂದು ಆವಡ ಒಡ್ಚ ಐಕ್ ಬೋಡಾದು ಈ ಸಿರಿಬೂಡುದ ದುಂಬುಡು ಇತ್ತನಂಚಿನ ಈ ಸಾಮ್ರಾಜ್ಯ ತುಳುನಾಡು ಏರ್ಲ ಬೇತೆ ವಾ ದೈವ ದೇವರೆಲ್ಲ ಎನ್ನೆರಿಜ್ಜಿ ಮಾಂತ ಬಲಿ ಇಂದ ಪಂಡ ಆಂಡು ಬಲಿ ಎಂದ್ರಣಿ ಎನ್ನು ನಗಲೆಗ್ ವಾ ಒಂಜಿ ತೊಂದರೆಲ ಒಂದಿಲಕ ಯಾನು ತೂವನುವೆ ಪನ್ಪಿನಂಚಿನ ಆಣತಿ ಆದೇಶನು ಕೊರತೆ ಮುಲ್ಪೊಂಜಿ ದೈವಾರಾಧನೆ ಉಂಡುಗೆ ಕಂಬಳ ಉಂಡುಗೆ ಅಂಕಾಯನ ಮಲ್ಪುರಿಗೆ ಅವು ಉಲ ಬಡ್ಚಿ ಅವು ಬೋಡೋ ಯಾನ್ ಇಂಚಿನ ಮಲ್ಪುಳೆಂದು ಪಂಡಂಡ ಮಾತ್ರ ಮಲ್ಪೊಡು ಐಕೆ ಬೋಡಾದು ತುಳುನಾಡದ ಕಟ್ಟನ್ನು ಪೊಲಿತೆ ಮುಲ್ಪ ಇತ್ತನ ಮಾತಾ ದೈವ ದೇವರನಗಲೆಲ್ಲ ಉಲಾಯಿ ಕಟ್ಟದು ಬಾರ್ದೆ ಬಾಕಿಲ್ ದೆಪ್ಪೆ ಗುಂಡೊಡಿತನ ಗುಂಡದ ಉಲಯ ಉಪ್ಪಾಡು ಸಾನದ ಉಲಾಯ್ತನ ಸಾನದ ಉಲಯ ಉಪ್ಪಾಡು ಏರ್ಲ ದಾಲ ಬೇಜಾರ ಮಲ್ಪಡ ಅಂತ ಅಗತ್ಯ ಇಜ್ಜಿ ಏರಿಗೂ ವಾ ಸಂಕಟ ಬತ್ತಲ್ಲ ಐನ ಪರಿಹಾರ ಮಲ್ಪಿನ ಬಲಿ ಇಂದ್ರೆ ಉಲ್ಲೇ ಮನ್ಪಿನಂಚಿನ ಸಂತೋಷ ನೀವು ಉಪ್ಪುಲೆ ದಾದಾ ಬುಡುದುಪೆ. ಕುಬುಳು ಕಳ್ಳದ ಕೆಲ್ಜಿ ಬೀಸದ ಬಸರದ ಜನ ಕಪ್ಪು ಕಾಯದ ಕುಬುಳು ಕಳ್ಳದ ಕೆಲ್ಜಿ ಮೀಸದ ಕಪ್ಪು ಕಾಯದ ಅಪಸರದ ಜನ ಕಪಟ ಬುದ್ಧಿ ಕಲಿ ಪುರುಷನ ಅಪಗ ಬದ್ದೇಜೆ ಕಲಿ ಪುರುಷೆ ಹೊರಯನ್ನ ಪುದರಿಕೆ ನಾನು ಜಿಪ್ ಅಂದು ಎನ್ನ ಲೆಕ್ಕನೆ ಸ್ಥಾನಮಾನ ಪಡೆಯನಗಳು ನನ್ನ ರಡ್ಡು ಜನ ಉಳ್ಳೇರು ಏರು ಒಂಜಿ ಯಾನ್ ಕಲಿ ನನವರಿ ಯಮೆ ನಾನೊರಿ ಶನಿ ಎಂಕೆಲ್ಲ ಮೂಜು ಜನ ತಪ್ಪುತ್ತಾರೆ ಎಣ್ಣಗ ಅಂದಪ್ಪ ವರ ಯೋಚನೆ ಮಲ್ಪೊಡು ದೇವರು ಉಂಡು ಮಲ್ಪುಣಗನೆ ಒಂಜಿ ವ್ಯವಸ್ಥೆನೆ ಪೊರ್ಲು ನಡಪೊಡ್ದಾಡ ಎಂಚಿನ ಆವೊಡು ಕೇಣ್ಣಗ ನಾಲ್ ಯುಗ ಅಂದು ವಿಭಾಗ ಮಲ್ತೇರಿ ಕೃತ ತ್ರೇತ ದ್ವಾಪರ ಕಲಿ ಈ ನಾಲ್ ಯುಗ ಒಂಜೊಂಜಿ ಯುಗಕ್ಕೂ ಒರಿಯೊರಿ ಯುಗ ಪುರುಷೆ ಕೃತಯುಗೊಟ್ಟು ಕೃತೆ ಮನ್ಪುಣ ಯುಗ ಪುರುಷೆ ತ್ರೇತಾಯುಗೊಟ್ಟು ತ್ರೇತೆ ಮನ್ಪುಣ ಯುಗ ಪುರುಷೆ ದ್ವಾಪರ ಯುಗೊಡು ದ್ವಾಪರ ಮನ್ಪುಣ ಯುಗ ಪುರುಷೆ ಬೊಕ್ಕ ಬರ್ಪುಣ ಕಲಿಯುಗ ಕಲಿಯುಗೊಡು ಕಲಿ ಯಾನು ಕಲಿ ಪುರುಷೆ ಎಲ್ಲ ವ್ಯವಸ್ಥೆ ಎಂಚಿನ ಎಂಚಿನ ಹಾಳು ಮಲ್ಪುಣೆ ಓವು ಎಡ್ಡಂದುಂಡ ಐನ್ ಹಾಳು ಮಲ್ಪುಣೆ ಕಾರಣ ಜನಕುಲು ಎಡ್ಡೆ ತಾದಿನ ಪತ್ತೊಡ್ದಾಡ ಎಡ್ಡೆ ಅವು ಹಾಳುವ ಒಂದು ವ್ಯತ್ಯಾಸ ತೆರಿಯೊಡ್ದಾಡ ಎಡ್ಡೆಲ ಬೋಡು ಹಾಳ ಬೋಡು ಕಪ್ಪು ಇತ್ತಂದಾನೆ ಬೊಲ್ದುಗು ಬೆಲೆ ಬರ್ಪುಣೆ ಮೌಲ್ಯ ಹೆಚ್ಚಾಪುಣೆ ಬೊರ್ಚಾಂದ ಬೇಲೆ ಮಲ್ಪುಣ ಸಮಾಜ ಎಂಚ ತೂಪುಡ. ಎಡ್ಡ ಬೇಲೆ ಮಲ್ಪುಣಾಯನ ಐಕ್ಕೆ ತದ್ವಿರುದ್ಧವಾದ ಸಮಾಜ ತೂವೋಡು. ಈ ವ್ಯತ್ಯಾಸ ಬೋಡುದು ಪಣಪುಣ ಉದ್ದೇಶಡು ದೇವರ ಸಂಕಲ್ಪ ಮಲ್ತು ಏನನ್ನು ಉದಿಪನ ಮಲ್ತಿದ್ದೇರು. ಎನ್ನ ಇತ್ತ ಕಾಲತ್ತು ಇತ್ತ ಕೃತಯುಗೊಟ್ಟುಳ್ಳಾತಿ ನನ ರಡ್ಡು ಯುಗ ಸಂದೊಡು ತ್ರೇತ ದ್ವಾಪರ ಬೊಕ್ಕ ಎನ್ನ ಪ್ರಭಾವ ಯಾನು ಮಣಿಪದ ವಿಶ್ರಾಂತಿ ಹಿಡಿಯುತ್ತೆ. ಮತ್ತೆತ್ತ ಎಂಗಲ ಯಜಮಾನೆ ಮೂಜು ಲೋಕದ ಯಜಮಾನ ಏನಂಚಿನ ದೇವೇಂದ್ರಿ ಬತ್ತದ ಬಂಡಿ ಎಂಕ ಬಾರಿ ಸಮಸ್ಯೆ ಆತನೆ ಕಲಿಪುರುಷ ಗಂಡಾಂತರಡುಳ್ಳೆ ಎನ್ನ ಜಾಗ ಇತ್ತ ಪೋಪುಣ ಲಕ್ಷಣ ಜಾಗುವ ದೇವೇಂದ್ರನ ಪೀಠ ಮೂಜು ಲೋಕದ ಯಜಮಾನ ಏನಂಚಿನ ಸುರಪೀಠ ಎನ್ನ ಕೈ ತಪ್ಪುಣ ಲಕ್ಷಣ ಉಂಡು ಒಂದು ಬಂಡಿ ದಾದ ಏರೆಡ್ದು ಕೇಂದ್ರ ಕೇಳೋಡತ್ತ ಒಂಜಿ ಕಷ್ಟನ ಬಣ್ಣಗ ಒಂಜಿ ಪರಿಹಾರ ಮಲ್ಪರ ಆಯ್ಜಿಂಡಲ್ಲ ಸರಿಯಾದ ಕೆಬಿಗೊರ್ದು ಕೇಳೋಡತ್ತ ಕೇಂಡೆ ಐಕ್ ಬಂಡಿ ಏರೇರು ಹತ್ತು ಮಾರ ಒರಿ ಭೂಲೋಕದ ತುಳುನಾಡು ಇಪ್ಪುಡಂಚಿನ ವ್ಯಕ್ತಿ ಆಯೆ ಭಾರಿ ಮಲ್ಲೊಂಜಿ ಯಾಗ ಮಲ್ಪಿಗೆ ಸೊನ್ಪತ್ತರ್ಮ ಯಾಗ ಆತನಿಗೆ ನನ್ನ ನೂತನ ಯಾಗ ಅನಗ ಆ ಇಡಿಗೆ ಬರ್ಪೇನೆ ಯಾಣ ಜಾಗ ಬುಡ್ದು ಪೋಡೆಂದು ಏನಾರು ತಾನೆ ಅವಡಿಕೇಟೆ ಈ ಪೋಡಿತ್ತೆ ತುಳುನಾಡಿಗೆ ಪೋಡು ಅವಳು ಹಾಳು ಎನ್ನ ಕಾಲ ಅತ್ತತ್ತ ಮಾರಾಯ ಎನ್ನ ಕಾಲ ತನ್ನ ಬರ್ತಗು ಅಧಿಕಾರ ಇಜ್ಜಂದ ಯಾಣ ಬೋಡ ಒಟ್ಟು ಏನನ್ನು ತಾರಮಾರ ಮಲ್ತು ಮಾಡಿರ್ದಾಣ ಯಾಣ ದಾದ ಮಲ್ಪೋಡು ಇಜ್ಜಿ ಎಂಚಿನ ಆಂಡಲ ನಿನರ್ದೇ ಈ ಬೇಲೆ ಅವಡು ಪೋಲ ಹಾಳು ಮಲ್ಪುಳ ಹಾಳವಡಿ ದೈವ ದೇವರು ಪೂರ ಆಗ ಮುನಿಯಾಡಿ ಹಾಣ ಯಾಗ ಅವು ಪೂರ್ತಿ ಆವಂದಲಕ್ಕೆ ಈ ಒಂಜಿ ತೂವೋಡು ಕಲಿ ಪುರುಷ ಬಂಡೆ ಧೈರ್ಯ ಬಂಡೆ ಸತ್ಯವಣಪೆ ಯಾನು ಪೂರ್ಣ ಧೈರ್ಯ ಇತ್ತದ ಧೈರ್ಯ ಬಣ್ಣತ್ತಿ ಬಣ್ಣ ಎನ್ನ ಕಾಲತ್ತತ್ತಿ ಅಧಿಕಾರ ಪೀಠಡು ಕುಲ್ನಗ ನಮ್ಮ ಬಣ್ಣ ಓಲ ನಡಪುಡು ಅಧಿಕಾರ ಜತ್ರ ಕೈಡಿ ಏತು ಜನಕ್ಕೆ ಏನು ಬೇರೆದು ಬಂಡ್ರೆ ಬುಡ ನಮ್ಮನೆ ಬೋದು ಎಲ್ಲ ಸುಳಿಕ್ಕೆ ತಿಕ್ಕದ ಬೂರ್ಲೆ ಕಾಡ ತುಕ ಭಾರಿ ಜಾಗ್ರತೆ ದಾದ ಮಲ್ಪಡು ಒಂದು ತೀರ್ಮಾನ ಮಲ್ತು ಜತ್ತೆ ಜತ್ತದ ತುಳುನಾಡಿಗೆ ಬತ್ತೆ ಮೂಲೊಂಜಿ ಕೆಲಸ ಮಲ್ತದೆ. ಎಂಕ್ ಪೂರ ಕಾಪುಣ ಬೇಲೆಂದೇ ಹೊಣೋಳಿಂದೇನೆ ತುಳುನಾಡು ಕೆಲವು ನಿಶ್ಚಿತವಾದ ಕಟ್ಟಿ ಕಟ್ಟಲೇನು ಅವು ಅಂಚ ನಡಪ್ಪೊಡೆ ದಯಬಣ್ಣ ತುಳುನಾಡು ಬಂದ್ಬಿಡ ಮಾತನಾಡದಲೆ ಕತ್ತಿ ಒಂದು ದೈವ ನಿರ್ಮಾಣ ಏನ ದೇವರ ಸೃಷ್ಟಿದ ಜಾಗದಿಂದ ವಿಶೇಷವಾದ ನಿರ್ಮಾಣ ಮೂಲು ದೈವ ದೇವರೇ ನಾಗಾರಾಧನೆ ಭೂತಾರಾಧನೆ ಐದು ಬೊಕ್ಕ ಯಕ್ಷಾರಾಧನೆ ಇದರ ಮಾತ ಬೇತೆ ಬೇತೆ ಸ್ವರೂಪದ ಆರಾಧನೆಲ್ಲಪ್ಪ. ಎನ್ನ ಪುಣ್ಯಗು ತುಲೆ ಪೂರ ಉಂತಾಯ ತಂಬಿ ಹೋದ್ದೇವರೆಂಬಿಯಾಗ ಬತ್ತನ ಪೋಪಿ ಕಾಲನೆ ಯಕ್ಷಗಾನ ಬಂಡ ಎಂಚಿನವು ಇಡೀ ರಾತ್ರಿ ಮುಲ್ಪು ಬಿಟ್ಟ ಜನಕ್ಕಲು ಎಡ್ಡೆ ವಿಚಾರಣೆ ಕೊರದು ಜನಕ್ಕುಲೇನು ಬುದ್ಧಿವಂತರೆಡು ಮಲ್ಪುಣಂಚಿನ ಅಕಲು ಧರ್ಮಪ್ರಜ್ಞೆನು ಪುಟ್ಟವಣಂಚಿನ ಯಕ್ಷಗಾನನೇ ಬಲ್ಲಿ ಉಂತಾವಡು ಪಣಪುಣಾಡಿ ಮುಟ್ಟಂಬಿ ಎತ್ತದೆ ಬಣ್ಣ ನಾನು ಓಡೆ ಇತ್ತಿರಂದು ಆಡಿ ಜಾನಪದ ಕಲೆಂದು ಪುದರ್ಬಡಿನ ಕಂಬಳ ಉಂದಲ ಯಾರ ಬಲ್ಲಿಗೆತ್ತ ನೇಮ ಇಜ್ಜದು ಒಂಜಿ ನೇಮ ಕಟ್ಟನಾಡ ಆ ನೇಮನು ವಿಮರ್ಶೆ ಮಲ್ಪಡೆ ಉಂದು ಸರಿ ಆತ್ತಿ ಐಟ್ ಅವು ಸರಿ ಆತ್ತಿ ಅವು ಎಂಕುಲೆ ಮಲ್ಪಡ ಏನ ಎಂಕುಲು ಮಲ್ಪ ಅಂದ್ರೆ ಬೇರೆ ಮಲ್ಪವಣೆ ಎಂಚಿನ ನೆಕ್ಕೊಂಜಿ ಅರ್ಥ ಉಂಡ. ಆಯನ ಆಯನ ನಂಬಿಕೆಗೆ ಬಿಡ್ನ ವಿಷಯನೇ ಬೊಕ್ಕೊರಿ ಪ್ರಶ್ನಿಸರಂಬಿ ಪ್ರಶ್ನಿಸರಂಬಿ ಏರಿ ಈ ಬಲಿ ಮಲ್ಪಡ ಏರು ಇಂಬಿಯಾಗ ಏರಾಗ ಅಧಿಕಾರ ಕೊಡ್ತಾನೆ ಆಂಡ ಎಂಚಿ ಎಡ್ಡೆ ನಾಂಡೆ ಇಂಬಿ ದಾದ ಮತ್ತೆ ಗೊತ್ತುಂಡ ಯಕ್ಷಗಾನ ಅಂದ್ರೆ ಪಣಪಣಂಚಿನ ಕಲೆತ್ತ ಕಲಾವಿದರಿಗೆ ಬಂಜಿಗೆ ನುಪ್ಪಿಜ್ಜದಕ್ಕೆ ಮಲ್ಪನ ವ್ಯವಸ್ಥೆ ಮಲ್ತಿ ಯಕ್ಷಗಾನ ಉಂತದ ನಂಬಿ ಐದು ಬೊಕ್ಕ ಭೂತಾರಾಧನೆ ದೈವಾರಾಧನೆ ನಮ್ಮ ಮೋಯಿನ ಪಣಪಣ ಇಜ್ಜಿ ನೇಮ ಕಟ್ಟರೆ ಇಜ್ಜಿಗೆ ನಾನ ನೇಮ ನಿಶ್ಚಿತವಾದ ಇಂಚಿನಾಯನೇ ಕಟ್ಟೋಡು ನಾಯಿ ಫಂಡ ಮಾತ್ರ ಕಟ್ಟೋಡಿಗೆ ಕಟ್ಟಲಕ್ಕೆ ಇಜ್ಜಿ ಆ ದೈವలను ಪೂರ ಬಂದ ನೋಡಿದಿತ್ತೆ ಕತ್ತಲೆದ ಬರಡಿ ದೈವಲ್ಲ ಉಲಾಯ್ ಬೊಗ್ಯ ನಾಗಬನ ಇಜ್ಜಿ ನಾಗಬನವನ್ನು ಪೂರ ಎತ್ತದು ಐನು ಅಲ್ಪ ಬೇತೆ ಬೇತೆ ಕಟ್ಟಡಗೆ ಹಾಗೆ ವಾಸ್ತವ್ಯಕ್ಕೆ ನಂಬಿಕೆನೇ ಇಜ್ಜಿ ಈ ಮಣ್ಣದ ನಂಬಿಕೆಯನ್ನು ಕಳವಣಂಚಿನ ವ್ಯವಸ್ಥೆಯನ್ನು ಮಲ್ತಲಂಚಿನ ಈ ಬಲಿ ಇಂಬ್ಯಾಗ ಸರಿಯಾದ ಬುದ್ಧಿ ಕಲ್ಪೋಡು ಹೈಕ್ ಒಂಜಿತ್ತ ಉಪಾಯ ಮಲ್ತದೆ ಆಯ್ ಬಂದ ನೋಡಿದಿತ್ತರ ಒಂಜಿ ರಡ್ಡು ದೈವಲೇನತ್ತು ಸಾರ ಬಣ್ಣಾಯ ದೈವಲು ಪಣಪಣ ದೈವಲೇನು ಪೂರ ಬಂದ ಐಕ್ ಒಯ್ಕಲ ಇಜ್ಜಿ ಚಲನೆ ಇಜ್ಜಿ ನಿಸ್ತೇಜಾತ ನಿಷ್ಕ್ರಿಯಾತ ದೈವಲು ತುಳುನಾಡ್ದ ದೈವಲು ಲಕ್ಕದು ಉಂತುನಾಡ ನೆಕ್ಕ ಉತ್ತರ ಕೊರ್ಪಣ ಏರಿ I ಮೂಜಿ ಮಂಡೆ ದೈವತ್ತನಾಡ ಕಷ್ಟನೇ ಉಂಡು ಅಂಚನ ದೈವಲನ್ನು ಬಂಧ ನೋಡಿದಿತ್ತಿ ನೆಕ್ಕಿತ್ತ ಶಕ್ತಿ ದಿಂಜೋಡಿಂಕ್ ಈ ದೈವಲಗೆ ಶಕ್ತಿ ದಿಂಜವೆ ಆ ದೈವಲು ಪೂರ ಪಿದೆ ಬರಡೆ ಇಂದಾಗಿ ಬೂತಲು ಪೆಟ್ಟಿದಿಯೋಡು ಇಂಬೆನ ತಿಮ್ಮೆನ ಸಂತಾನನು ಮುತ್ತೋಡ ದೈವಲು ಏರು ನೆಕ್ಕಿ ಅಡಚನೆ ಅಡ್ಡಿ ಮಲ್ಪೇನ ఆయన ಕ್ಷೇಮನಿ ಪರವಲ್ಲಿ ఆయన ಕುಟುಂಬ ನಿರ್ಸಂತಾನ ಅದು ಬೋಡು ನಾಗಲ್ನ ಉಡುಪೆ ಹತ್ತು ಸರ್ಪಣಲಂಬಿ ಬಂಧನ ಮಲ್ತನೆಗೆ ಒಂಜಿ ಸರ್ಪಣ ಕಾರಣಕ್ಕೆ ಇಂಚಿನ ಅವುಲ ತುಳುನಾಡಿಡಿ ಸರ್ಪಾರಾಧನೆ ನಾಗಾರಾಧನೆ ನಿರ್ದಿಮಿತದ ಪೂಜೆನೆಜಿ ಕುಟುಂಬ ಸಮೇತರಾದ ಪೋದೈಟ್ ಪಾಲು ಪಡೆಪುಡಂಚಿನ ಆ ನಾಗನ ಪೂಜೆ ಐಟ ಪಡಂಚಿನ ಧನ್ಯತೆ ಕುಟುಂಬಕ್ಕೆ ಬರ್ಪಡಂಚಿನ ಸರ್ವ ದುರಿತಲು ದೂರ ಮಲ್ಪಡಂಚಿನ ಶಕ್ತಿ ಉಂಡು. ನಾಗನ ಪ್ರಸಾದ ಪಾಡಂದನ ಕುಟುಂಬಕ್ಕೂ ಕ್ಷೇಮ ಇಜ್ಜಿ ಅಂಚಿನ ನಾಗಲ್ಲ ಬಂಧ ನೋಡಿದಿತ್ತೆ ನಾಗಗೆ ಪೇರ್ಮೈ ಪರೆಜ್ಜಿಗೆ ನಾಗ ತಂಬಿಲಾರೆಜ್ಜಿಗೆ ಕಂಬಳನು ಉಂತಾಯಿ ಕಂಬಳ ಬಂದ್ಬಿಡ ಇಂಚಿನ ಒಂಜಿ ದೇವರ ಪುದರ್ನ ಪಡಂಚಿ ಸೇವೆವು ಇಂಚಿನ ಸೇವಾ ರೂಪಕ್ಕೆ ಎಂಬಿ ಅಡ್ಡಿ ಮಲ್ತೆ ನಾನು ಎಂಬಿ ಬಿಡೋಲ್ಯ ಒಂಜಿ ಕೆಲಸ ಮಲ್ಪ ಆ ದೈವಲೇನು ದೇವರೇನು ಪೂರ ಬಂಧ ನೋಡಿದಿತ್ರೆ ಪೂರ ಬಿಡುಗಡೆ ಮಲ್ಪಡ ಮಾತ್ರ ಅತ್ತಿ ನನ್ನ ಬೂಡುಗೆ ಸಿರಿ ಬೂಡು ಬಂಡದು ಪುದರ್ದಿತ್ತೆ ಎನ್ನ ದೈವಲಡನೆ ಬಂಡದು ಆ ದೈವಳ ಮೂಲಕನೇ ಸಿರಿ ಬೂಡು ಪೊತ್ತದು ಸುಟ್ಟು ಸುಡುಗರ ಮಲ್ಪವೆ. ಊರು ಬದ್ದುನ ತೂಯೇ ರಾಯನೇ ಊರು ಬದ್ದುನ ತೂಯೇ ರಾಯನೇ ಯಾರು ಮಲ್ದಿನ ಕರ್ಮ ಫಲನ ಬಿರಿ ದುಷ್ಟನು ತೆರಿಯರ ಬಗನೆ ಬರುವೆ ಶುಕ್ರನಡೆ ಊರು ಬತ್ತುನ ತೂಯರಾಯನೇ ಆ ಆ ಅವಬಾ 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 ಎಂಚಿನ ಅನಾಚಾರವನ್ನು ಎನ್ನ ರಾಜ್ಯಡು ಸಿರಿಬೂಡು ಒಂದು ಪುದರ್ ಪಡೆಯಿನಂಚಿನ ಈ ತುಳುನಾಡುದ ಈ ಮನ್ನಡು ಯಾನ ಕಟ್ಟಾಯನಂಚಿನ ಅರಂತಡೆಗೆ ತೂಬೂರ್ತಡು ಬಂಗಾರದ ಅರಮನೆ ಇಂಚಿತ್ತಿನ ಪೊರುಲ ಪೋಲಿಕೆನ ತುಯ್ಯರ ಸಾಧ್ಯ ಆವಂದೆ ಏನೋ ಕೆಂಗುಡನ ಮಲ್ತನಂಚಿನ ಹಾಳು ಕಜ್ಜಾನೆ ಅನು ಆಲೋಚನೆ ಮಲ್ಪಣಗ ಇಡೀ ಊರೇ ಪೊತ್ತು ನೆನೆದು ಒಂದು ಲೆತ್ತ ಓ ಅಲ್ಪ ಇಡೀ ಆ ಕಂಡದ ಸುತ್ತಲ ಕಟ್ಟ ಬನಿಟ್ಟು ಸೂಟೆ ಬಲಿತು ಒಂದುಂಡು ಸೂಟೆನ ಬತ್ತನ ಕೈಲ ಇಜ್ಜಿ ನರಮಾನಿಲ ಇಜ್ಜಿ ಇಂದು ದಾದ ಆಚಿರ ಮಾತ್ರ ಜನಕುಲ ಅರಿಯೋ ಮೂರಿಯೋ ಬಣದ ಬುಲ್ತೊಂದುಳ್ಳೇರು ಓಲು ತುಂಡಲ ಅನಾಚಾರ ಹಾದರ ಅತ್ಯಾಚಾರಗಳು ನಡೆದೊಂದುಳ್ಳು ಪನ್ಪುಣ ವೃತ್ತಮಾನಣಿಯನ್ನ ಬೇರೆ ದಗ್ಲು ಬಣ್ಣದ ಪಣ್ಣದುಳ್ಳೇರು ಅಪ್ಪಮ್ಮಗ ಮಗನೋಪುನಗೆ ಕಂಡನಿ ಬುಡೆದಿನ ಪಿದಾಯಿ ಪಾಟುನೆಗೆ ಊರುಡು ಅನಾಚಾರ ಹೆಚ್ಚಿಗೆ ಆಪುನೆಗೆ ಲಡಾಯಿಗೆ ಬೇತೆ ಬೇತೆ ರೀತಿಯ ಸಂಕಟೊಳಗೆ ಸೀಕಲಿಗೆ ಒಂದು ಮಂತ ಮತ್ತೊಂದು ಜನಕ್ಕುಲು ಬೊಬ್ಬೆ ಪಾಡನುಳ್ಳೇರು ಪನ್ಪುಣ ವರ್ತಮಾನಣಿಯಾನು ಕೇಂಡೆ ಈತನೆಡ ದಾಲ ಇಜ್ಜಂದಿನವು ಇನಿಕಾನಗ ಈ ರೀತಿ ಆಯರ ಕಾರಣವಾದ ಒಂದು ಆಲೋಚನೆ ಮಲ್ತಂಡ ಎನ್ನ ತರೆಕ್ ಒಂಜಿಲ ಆಲೋಚನೆ ಬರ್ಪುಜಿ ಅಪಗಂಡ ಎತ್ತ ಪಿರವಡು ದಾದನಾ ಒಂಜಿ ಹಾಳು ಶಕ್ತಿ ಕೆಲಸ ಮಲ್ತೊಂದುಂಡು ಐನು ತಿರಿಯೋಡಾಂಡ ಎನ್ನಂಚಿನ ಎಡ್ತು ಸಾಧ್ಯ ಇಜ್ಜಿ ಎನ್ನ ಅಣ್ಣೆ ಎನ್ನ ಗುರುಕುಲು ಶುಕ್ರಾಚಾರ್ಯರು ಉಳ್ಳರು ದಾದ ಅಂದ ಆರಡ ಕೇನುಡು ಅಂಚಾದ ಆರ್ನ ಆಶ್ರಮದ ಕಡೆಗೆ ಹೋಗ್ಬೇಕು. ಬದ್ದಿನಾಯನು ತೂದು ಗತ್ತದ ಮನೆ ಕೊರುತು ಅತ್ತ ಕೆಂಡರೆದಾನೆ ಚಿಂತೆ ಮಿತಿಯಾಗದ ನೇಮ ನಡಪೂಯಿಸಯನೆ ಪಲ್ಲ ಜತ್ತದು ಕೊರುವೇನು ಸಾಯ ಬತ್ತಿನಾಯನು ತೂದು ಕೈ ಮುಗಿಯೊಂಡೆ ಆವಾಡು ಬಲ ಮರ್ಯಾದೆದ ಮಣ್ಣನ್ನು ಕೊರತೆ ಸಂತೋಷ ಅಂಡ್ ಉಪಚಾರಣ ಕೊರತೆ ಓ ವಿಚಿತ್ರ ಆಪುಂಡು ನಿನ್ನಂತೂ నాకు ವಿಸ್ಮಯ ಆಪುಂಡು ದಾದ ಗುರುಕುಲೆ ಉಲ್ಲಾಸಡು ಉತ್ಸಾಹಡು ಗುರುದರ್ಶನకు ಬರ್ಪಣೆ ಹಾ ಗಡಿಬಿಡಿಟ್ಟುಳ್ಳ ಮೋನಡೆ ಸಿರಿಜ್ಜಿ ಹಾ ವಿಶ್ವಜಿತ್ ಆರಪ್ಪ ಲೋಕ ಗೆಂದಿನ ಅಂದು ನಿನ್ನ ಮೋನೆ ಕಂತ ಬುರುದುಂಡು ಹಾ ಕಣ್ಣಡು ತೇಜ್ ನೀರು ಜಪ್ಪುಂಡು ನಿಕ್ಕಲ ಒಂಜಿ ಆಪತ್ತ ಅವಲ ತುಳುನಾಡು ಬರ್ತ ನಿಲಾಯಿ ಬೊಕ್ಕ ನಿನ್ನ ವೈಭವ ಬೊಕ್ಕಲ ಬಿತ್ತು ಪೋತುಂಡು ಅಂದು ಈ ಬಲಿ ರಾಯ ಅಂದ ಅತ್ತಂದೇ ಸಂಶಯ ಬರ್ಪುನಾತ್ ಓ ಕಳೆದ ಅಂತಿನ ಬಲಿ ಆತೆ ದಾನೆ ಅಂಡು ಎಂಚಿನ ಅಂಡು ಎಂಚಿನ ಇತ್ತಂಡಲ ಸಮಸ್ಯೆ ಧೈರ್ಯೋಡು ಪರಿಹಾರ ಮಲ್ಪಕ ಪಡ್ಲ ಗುರುಕುಲೆ ಗರ್ಭಗೂ ಸುಖ ಇತ್ತನತ್ತೆ ಬಾಲೆಗೂ ಸುಖ ಅಂದೆ. ಎನ್ನ ಪರಿಸ್ಥಿತಿ ಅಂತ ಅಣ್ಣದೇವೆರು ಈರು ಸಕಣ ತೂಡು ಎನ್ನ ಬಣ್ಣದೂರುಡು ಅಗ್ನಿವಾದೆ ದುನ್ನಮತಿನ ಆ ನಿಧಾನೊಡು ಈ ಭಿನ್ನಯನೇ ಅಣ್ಣೆ ದೇವರು ಈರು ಸಕಣ ತೂವಡು ಎಲ್ಲ ಅಣ್ಣರೇ. ಅಣ್ಣರೇ, ಎಕ್ಲೆಂಡ ಕುಲೋಣ ಉದ್ಧಾರ ಮಲ್ತಿನಾರು ಇರು ಗುರುಕುಲು ಈರನೇ ದುಮ್ಮುದಿ ಇದು ಮಾತ ಎಡ್ಡೆ ಕಜ್ಜೋನಿ ಯಾನ ಮಲ್ತೊಂದಿತ್ತಿನಾಯಿ. ಮತ್ತು ಸಮಯಡು ಯಾನ ಪಣ್ಣ ಉಪದೇಶಡು ಮಿತ್ತು ಮಿತ್ತು ಪೋಯರು ದಾನೋಂಜಿ ದೋಷಡು ತೀರ್ತು ಬುರಿಯರು. ಈ ಸರಿ ಅಂಚಾವರ ಬಲ್ಲಿ ನಿರ್ದೋಷವಾಯಿನ ಪ್ರಭುತ್ವ ಅರಸುತನ ಬಲಿನ ಮೂಲಕ ಸ್ಥಾಪನೆ ಆವಡು ಅಂಚಾದ ವಿಶೇಷವಾಯಿನ ತುಳುನಾಡಿನ ಸ್ಥಾಪನೆ ಮಾಡ್ತೇನೆ. ಅಂದ್ರೆ ಹೋಮ ನೋಯಮದ ಕಜ್ಜನ ಪೂರ ಈರು ಪಂಡಿಲಕ್ಕೋನೇ ಈರೇನು ದುಮ್ಮುದಿ ಇದು ಯಾನ ಮಲ್ತೊಂದು. ಏ ತಾಂಡೆ ಇತ್ತ ಯಜಮಾನಿಯಾಗ ಪೂರ್ತಿ ಹೋಮದ ನೇಮದ ಗೊತ್ತಿತ್ತಂಡ ಅಂದು ಪುರೋಹಿತ ಘಾತ ಕೆಲಸ ಇಜ್ಜಿ ಅಂಚೆ ಇಂಚಿ ಪೋಂದಿತ್ತಂಡ ಯಾವ ಅಂದ ಈರು ಏತು ಯಾಗ ಮದ ಮಲ್ಪ ಇನಾರು ಅಂಚಿನ ಅಲ್ಪ ಸ್ವಲ್ಪ ತೊರ್ಬುಳ ಬಾರಿ ಪೊರ್ಲುಡು ನಡತ್ತಂಡು ನೂದಿನೇ ಯಾಗೋಗು ಯಾನ ದೀಕ್ಷೆ ಬತ್ತದ ಕುಲ್ಲು ನಾಯಿ ನೂದು ಆಯಿ ಬೊಕ್ಕ ಬಲಿನ ಒಂಜಿ ವೈಭವ ಅನ್ನಂದು ಅವು ತೂವಡೊಂದು ಜನಾಂಗಲ ನಿರೀಕ್ಷೆ ಉಂಡು ಗುರು ಆಯ್ನ ಯಾನ್ಲ ನಿರೀಕ್ಷೆ ಉಳ್ಳೆ ಆ ಒಂಜಿ ಆಸೆಡೇ ಇತ್ತಿನಾಯ ಯಾನು ಆಪುಂಡವು ಆಪುಂಡು ಖಂಡಿತ ಈ ರೀತಿ ಈ ಚಿಂತೆ ಮಲ್ತಂದಿಟ್ಟ ಆಪುಜಿ ಎಂಚ ಆಪುನ ಗುರುಕುಲೆ ಚಿಂತೆ ಬರಂದೆ ಉಪ್ಪ ಎರೆಗಣ್ಲ ಊರುದ ಆದೇಶನು ತೂವದೇತನ ಅರಸು ಯಾನು ಅರಸುನ ಕೈಟೆ ದಾಲ ಮಲ್ಪೆರ ಆಯ್ಜಿ ಪ್ರಜಾರಕ್ಷಣೆ ಎಂದು ಪಂಡ ಬೊಕ ಯಾನ್ ಇತ್ತು ದಾದ ಪ್ರಯೋಜನ ಪ್ರಭುತ್ವ ಪೋಂಡು ಅರಸು ತನಗೆ ಮರ್ಯಾದೆ ಇಜ್ಜಿ ಸ್ವಾಮಿ ಊರುಡ ಅನ್ಯಾಯ ಒಂದುಂಟು ಅನಾಚಾರ ಒಂದುಂಟು ಅವಲ ಏರೆಡ್ದು ದಾನೆ ಎಂದು ಗೊತ್ತಿಜ್ಜಿ ವಾಕ್ಯನೇ ತಪ್ಪು ಬಲಿನ ರಾಜ್ಯದ ಅನ್ಯಾಯ ಮೇಡಮ್ ಆಪುಂಡು ಅವು ಇಜ್ಜೆ ಅಂದಂಡ ಬಲಿನ ರಾಜ್ಯ ಅದು ಬಲಿಡ್ದಾತ್ರಿ ಅತ್ತುಂದು ಏರುಂದೇ ಗೊತ್ತಿಜ್ಜಿ ತೋಜಾಂದಿ ಕೈತ ಕೈವಾಡ ಒಂದು ಸ್ವಾಮಿ ಅನ್ಯಾಯ ಬೇಡ ಜನಕ್ಕಳು ಜನಗಳು ಹಾಕೊಂಡು ಮಾತಾಡ್ತು ಇದೇ ಗೊತ್ತುಂಡತ್ತೆ ನಮ್ಮ ಸಿರಿಬೂಡು ಇಜ್ಜಿ ಇಜ್ಜಪ್ಪ ನಮ್ಮ ಸಿರಿಬೂಡು ಈ ಜಂಬೂ ಕುದುರುಡು ಬೇತೆ ಓಲ್ಲ ಇದ್ದು ಇಜ್ಜಿ ನಾವು ಅವೇನು ಯಾರಿಗ ತುಯ್ಯರ ಐಜಿದ್ದು ಐಕ ತೂಬೂರ್ನೆತ್ತಿ ಪೊತ್ತೊಂದುಂಡು ಎಲ್ಲ ಊರು ಗೂಡು ಇಪ್ಪುನಗಾಲ ಅವೇನು ಕುಬರ್ಡು ತೂ ತೂ ತಡವರ್ದಿ ಕಾಯ್ಜಿ ಆಯ್ಜಿ ಮಾತ್ರ ಅತ್ತು ಊರುಡು ಪೂರ ಮಾತೆರೆಗಳ ಸಂಕಟ ಸೀಕ್ ಮೂಳಿತ್ತನ ಕಟ್ಟಳೆನುವಂತೆ ಪರಿವರ್ತನೆ ಮಾಡ್ತದೆ ಬಲಿಪ್ರಧಾನವಾಯಿನ ಒಂದು ಆಡಳಿತೋಡು ಈ ఆయన నేర్పడుతుంది పొరలు మళ్తున్నాయి ಅಂದು ಜನಕ್ಕುಲು ಅರಿಯೋ ಮುರಿಯೋ ಬುಲ್ತೊಂದುಳ್ಳೇರು ಏರೆಡ್ದು ಇಂಚಿನ ಅಂದು ಗೊತ್ತಿಜ್ಜಿ ಸಾದಿ ಸತ್ತು ಆತನ ಮಾತೆರ್ಲ ಬಲಿನ ರಾಜ ಮಾತೆರೆನ ಜೋಕುಲು ಕೇನು ಜೇರು ಕಣ್ಣನೆ ಬಾತೆರೆನ ಬುಡೆದಿಗೇನು ಜೇರು ಅಡೆ ಬೋಂಡು ಅಂಚಿನ ಆತ ಅಡೆ ಬೋಂಡಿ ಜಾತಿ ಜಾತಿ ನಿಲೆ ನೀತಿ ಒಗುಲ ಇಜ್ಜಿ ಇಂಚಿತ್ತಿನ ಪರಿಸ್ಥಿತಿ ಈ ನಮ್ಮನದ ಅನ್ಯಾಚಾರ ಅತ್ಯಾಚಾರ ಕಾರಣದಾದ ನಮ್ಮ ಪಗೆಮಾನಿ ಏರುಂದೇ ಗೊತ್ತಿಜ್ಜಿ ಸ್ವಾಮಿ. ಶತ್ರು ಪಗೆ ಏರೆಂದು ಗೊತ್ತಾಂಡ ಐಕ್ ಪರಿಹಾರ ಮಲ್ಪೊಳಿ ಐಕ್ ಸಾವಳಿ ಎಂಕ್ ಸಾದಿ ತೋಜಂದೆ ಈ ನಡಿಗೆ ಬತ್ತಿಂಡು ಬತ್ತಿದ್ದೀನಿ ನಾನು ಒಂಜಿ ಸಕಣ ತೂದು ಒಂದು ದಾದ ಕಾರಣದ ಹೊನ್ವರೇ ನಿನ್ನ ರಾಜ್ಯ ಪೊರಲುಂಡು ಒಂದು ಪಂಡದು ಮತ್ತೆ ವಿಶ್ರಾಂತಿ ಒಂದು ನಾನು ಆಶ್ರಮ ಇಪ್ಪುನಾಗ ಕೂಡ ಬತ್ತ ಅಂತೂ ಮಾರ್ಗದರ್ಶನ ಮಲ್ಪುನ ಗುರುಕು ಜನಗಳು ಪುರ್ಸೊತ್ತು ಕೊರ್ಪು ಕುಳ್ಳಿ ನಡೆಗೆ ಅದ ಅದಾಗ ಬರ್ಪೆ ಗುರುಕುಲ ಇಜ್ಜಂದೆ ವಾ ಬೇಲೆ ಲಾಪು ಜೊತೆ ಧ್ಯಾನ ದೃಷ್ಟಿ ಆಲೋಚನೆ ಮಲ್ಪುನಾಗ ನೆಟ್ಟು ಮಳ್ಳ ಒಳ್ಳ ಸಂಚು ಉಂಡಿಯಾ ಕಲಿರಾಜನ ಎಂಬು ದೇವತೆ ಗೊಲಿದಾಯನೆ ಕೂದು ದೇವತೆ ಗೊಲಿದಾಯನೆ ಕೂದು ಚಲೋಟ ದೈವಳೆ ಮಂತ್ರದ ಬಲೋಟಿನಿ ಚಲೋಟ ದೈವಳೆ ಮಂತ್ರದ ಬಲೋಟಿನಿ ಕಲೆ ತೆಕ್ಕದ ತಲ್ವಶ ಮಲ್ತೆನೆ ಕಲೆ ಕಲಿರಾಜನ ಎಂಬು ದೇವತೆ ಕೊಲಿದಾಯನೆ ಕುಂದು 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 ವಿರೋಚನ ಪುತ್ರ ಬಲಿ ಅಣ್ಣರೇ ಬಲಿರಾಜನ ಆಡಳಿತೋಡು ರಾಜ್ಯೋಡು ಇಂಚಿತ್ರ ಅವರ ಬಲ್ಲಿ ಆಪುಜಿ. ಮಾತ ಅಂಚ ಇತ್ತಿನಿ. ನಿನ್ನ ದುಷ್ಕೃತ್ಯಡು ನಿನ್ನ ದೋಷಡು ಆಯನ ಅತ್ತು. ವೈಕಲ ಪರಿಹಾರ ಉಂಡು, ಪರಿಹಾರ ದಾಂತನ ಒಂಜಿ ರೋಗ ಉಂಡು. ಅಂಡ ಈ ಸಮಸ್ಯೆ ಪರಿಹಾರ ಇಂಚಿನದೇ ಗೊತ್ತಾಯ್ತು ಸ್ವಾಮಿ. ನಿನ್ನ ಒತ್ತು ಬುಕ ಮಲ್ತನಕ್ಲನ ಒಂಜಿ ರೋಗೋಗು ಮರ್ದಿಜ್ಜಿ. ಏರೆಡ್ ದಾನದ ಗೊತ್ತಾಯ್ತು. ಗಿಚ್ಚಿ ಮತ್ಸರ. ಕಿಚ್ಚಿ ಮತ್ಸರ ಐಕ್ ಮರ್ದಿಜ್ಜಿ. ಅವು ಸಾಮಾನ್ಯ ಅದು ಉಪ್ಪುನವೇ ಬನ್ಲಿ. ಆಯ್ತಾ ಪರಿಣಾಮ ಆವಂದೇ ಲೆಕ್ಕ ಪ್ರತಿವಿಧಿ ಮಲ್ಪೋಡು ಅಂದು ಹಿಂದೆ ಕೇಬಲ್ ನ್ಯಾಯವಾಯನ ನೆಕ್ಕ ಆ ಶಬ್ದ ಅಕಾಲ ಚಕ್ರ ಅಂತ. ಓಹೋ, ಅವೇನೇ ಅಕಾಲ ಚಕ್ರ. ಅಕಾಲ ಚಕ್ರ ಕೃತತ್ರೇತ ದ್ವಾಪರ ಕಲಿ ಯುಗ ನಾಲು ನಾಲು ಯುಗ ಪುರುಷರು. ಇತ್ತ ಏರೆಗೆ ಪ್ರಭುತ್ವ ಕೃತತ್ರೇತ ಅಂದು ಸಂಧಿ. ಕಲಿಪುರುಷನ ಏಪ ನನ ಒಂಜಿ ಯುಗ ರಡ್ಡು ಯುಗ ಪೋಡು ಪೋದು ಬರೋಡು ಇತ್ತನೆ ಕಲಿ ಪ್ರವೇಶ ಉಂಡು. ಆಯ್ನ ಮತ್ತು ಬಲತ್ಕಾರಣ ಮಳಪಾಯನ ನಿಜ ಕಲಿನ ಕಾರ್ಬಾರ ಒಂಜಿ ಪಣಪಯಾನ ಊರಿಗೆ ಎಡ್ಡೆ ಮಳ್ತದೆ, ಸಾಮ್ರಾಜ್ಯ ವಿಸ್ತಾರ ಮಳ್ತದೆ, ದುಷ್ಟರನ್ನು ನುರ್ತು ಬತ್ತದ ಮಳ್ತಂಡ ಮಲ್ಲ ಒಂಜಿ ಶತ್ರು ಬಳಗ ನಿರ್ಮಾಣ ಆಪುಂಡು. ಈಲ ಒಂಜಿ ವಿರೋಧ ಪಕ್ಷ ನಿರ್ಮಾಣ ಮಳ್ತದ. ಅಕ್ಲೆ ಸೀದಾ ಸಾದಿರ ಬರ್ರ ಧೈರ್ಯ ಲಜ್ಜಿ ಸಾಮರ್ಥ್ಯ ಲೈಜ್ಜಿ ಐಕೆ ದಾನ ಮಲ್ದೇರಿ ನೀ ಕಾವಂದಿನಕ್ಲು ಇಂದ್ರಾದಿ ದೇವತೆಳು ಓ ಕಲಿಪುರುಷನ ಪ್ರಚೋದನೆ ಮಲ್ತದೆ, ಅಕಾಲೊಡು ಜಾಗೃತ ಮಲ್ತಿದ್ದೇರಿ. ಪಟ್ಟೋಗು ಸಂಚಕಾರ ಬರ್ಬಿಡುದ ಗೊತ್ತಾಂಡ ಏಪ ಬರಡು ಆಯೆ ಇತ್ತೇನೆ ಬಿದ್ದಾಡ್ಲ ಮನಸ್ಸದ ಅಂತರ ಮನಸ್ಸುಡೆ ಕಲಿಪುರುಷನೆಕ್ಕ ಬೈದೆ ಬತ್ತನಾಯ ಮಾತ್ರ ಒಂದನೆ ಮಾತ ಮಲ್ತೊಂದುಳ್ಳೆ. ಅಕಾಲ ಚಕ್ರ ಬಂಡನೆ ಅಂಚನೆ ಚಕ್ರನೇ ತಿರುಗಿದು ಒಂಜೆ ಕೊಂಜೆ ಆಪಣೆ ದಂದಾನೆ ಮಾತ ಆತಂಡು ತೂ ಬುರುದುಂಡು ಪಂಡನ ಕೇಣು ಜೇರಿ ಕಟ್ಟು ನಡಪೂಜಿ ಮಾತ್ರ ಆತ ನಿನ್ನಂತ ಅಯ್ಯೋ ನಿನ್ನ ಅವಸ್ಥೆ ನಿಕ್ಕ ಗೊತ್ತಾಯ್ಜ ಈ ಓಳು ಉಳ್ಳಂದು ನಿಕ್ಕೆ ಗೊತ್ತಿ ಕೈ ಓಳು ದಿವಂದ ಒಟ್ಟು ತರೆ ಬೆಚ್ಚ ತರೆತ್ತ ಮೆತ್ತ ದಿವಂದು ಕಿರ್ಮ ಒಂದುಳ್ಳು ಚ ಮಹಾರಾಜ ಚಕ್ರವರ್ತಿ ಬಿರಲ್ ಓಳು ಈ ಬಿರಲ್ ಬಾಡಿದೀರಿ ನಿಕ್ ಗೊತ್ತಿಜ ಉಗುರು ತುಚ್ಚ ಒಂದುಳ್ಳು ಛೇ ನಿನ್ನ ಜೀವಮಾನಡು ಮಳ್ಪಂದಿ ಕೆಲಸ ಎಂಕ್ ಎನ್ನಂದೇನೆ ಆವೊಂದುಂಡು ಮಿತ್ತು ತೋಯನ ಶಬ್ದಕ್ಕೇನುಂಡು ಅಂದು ಜನ ತೋಜುಂಡ ಇಜ್ಜಿ ಎದುರಿ ಎದುರಿ ಎದುರಿತ್ತನ ಮರ ಎಂಚನ ಮರ ಯಾವ ಓ ಪಾಲದ ಮರ ತುಂಡಾದ ನೀರು ಮರ ಇಟ್ಟು ನೀರು ಪಾಡ್ದನ ಅವು ಅಂಕಾನೆ ಬರುದು ಅರ್ಥ ತಾನೆ ಅಪ್ಪಣ ಮೂಲೆ ಓಲೋ ತಿರ್ಗೊಂದುಲ್ಲ ನೀರು ಜತ್ತಣ್ಣದ ಮಣ್ಣ ಅರ್ಥ ತಾನೆ ತಾನೆ ಧರ್ಮ ಜಲ ಸವಾದ ಪೋಪುಂಡು ಅಂದ ಒಂದು ಮಾತ ಆಯನ ಕಾರ್ಬಾರು ಓ ಆಯನ ನಿಯಂತ್ರಣ ಮಲ್ಪೊಡು ಸ್ವಾಮಿ ಎದುರು ತಿಕ್ಕೇಂಡ ತೂತೋಲೆ ಅಂಡತ್ತ ಕಣ್ಣಿಗೆ ತೋಜುಜೇನೆ ಪ್ರತ್ಯಕ್ಷ ಮಲ್ತ ಕೊರಳಿ ನೀರೇ ಮಲ್ಪೋಡು ಈ ಕಾದದಾಯನ ಸ್ವಲ್ಪ ಅದು ನೆಟ್ಟು ನಿನ್ನ ರಾಜ್ಯಕ್ಕೆ ಎಂಚಿನ ಪರಿಣಾಮ ಆತಂಡ ಅವನು ಒಟ್ಟುಗೂ ಆಯಗ ಕೊರಡು ಎಂಚ ಎಂಚ ಅವ ಎಂಚ ಬುಕ್ಕ ತೂಕ ಇತ್ತ ಐವರ ಬರಡ ಜಪುಡು ಅದ ಆಯನ ఆయన ಎದುರು ಸಾದು ಕಟ್ಟದು ಬಾಡದು ಶಿಕ್ಷೆ ಮಲ್ಪೋಡು ಅಲ್ಲೇ ಇದು ಪಂಡಿಲೆ ಕೊನೆ ಅಲ್ಪ ಅಲ್ಲ ಜಪುಡದೆ ಅಲ್ಲ ಪಾಲದ ಮರ ಅಳಗೊಂದುಂಡು ಓ ಓ ಕಲಿಪುರುಷನೇ ಲೋಕವು ಬಂತರೆ ಕಲಿಪುರುಷನೇ ಈ ಲೋಕವು ಬತ್ತನೆ ಕಲಿ ಶಕ್ರನ ದೆಸೆಡಿ ನಲಿಪಡ ಕಾಲನ ಇಲ್ಲೆನು ತೋಜವೆ ಬಲ ಸೂಲಿನ ಎಂಟು. ಅಸ್ತ್ರ ಗ್ರೂಪ್ ಪ್ರೆಸೆಂಟ್ಸ್ ತುಳುನಾಡ ಬಲಿ ಅಂದರೆ ತುಳು ಯಕ್ಷಗಾನ ತಾಳಮದ್ದಲೆ ದೀಪಾವಳಿ ವಿಶೇಷ, powered by land trades builders and developers. ಕಾರ್ಯಕ್ರಮದಲ್ಲಿ ಒಂದು ಪುಟ್ಟ ವಿರಾಮ. ಪಾರಂಪರಿಕ ಪಂಚಕರ್ಮ ಥಿಯೇಟರ್ಗಳು, ಉನ್ನತ ಆಯುರ್ವೇದ ಚಿಕಿತ್ಸೆ, ನೋ ಕಾಸ್ಟ್ ಇಎಂಐ ಮತ್ತು ಎಲ್ಲಾ ಇನ್ಶೂರೆನ್ಸ್ ಸೌಲಭ್ಯಗಳೊಂದಿಗೆ ಪ್ರಾಣವೈದ್ಯ ಈಗ ಸಾವಿರಾರು ಜನರ ವಿಶ್ವಾಸದ ಹೆಸರಾಗಿದೆ. ನುರಿತ ತಜ್ಞರ ಸಲಹೆ, ಔಷಧಿಗಳು, ಶಸ್ತ್ರಚಿಕಿತ್ಸೆ ಇವುಗಳೆಲ್ಲ ಒಂದೇ ಸೂರಿನಡಿಯಲ್ಲಿ ಲಭ್ಯ. ಬೆಂಗಳೂರು ನಗರದ ನಾಲ್ಕು ದೊಡ್ಡ ಕೇಂದ್ರಗಳಿಂದ ಬೆಳೆದ ನಮ್ಮ ಹೆಜ್ಜೆಗಳನ್ನು ಗುರುತಿಸಿ ನಮ್ಮ ಸೇವೆಗೆ ಹತ್ತಾರು ಪ್ರಶಸ್ತಿ, ಗೌರವಗಳು ಲಭಿಸಿವೆ. ಇಂದು ಅದೇ ದಾಟಿಯಲ್ಲಿ ನಮ್ಮ ಹೆಜ್ಜೆಗಳು ಮಂಗಳೂರು ನಗರದ ಹೃದಯ ಭಾಗಕ್ಕೆ ತಲುಪಿವೆ. ಪ್ರಾಣವೈದ್ಯ, ನಿಮ್ಮ ಆರೋಗ್ಯಕ್ಕೆ ನಿಮ್ಮ ಊರಿಗೆ ಬಂದಿರುವ ಹೊಸ ಭರವಸೆ. Heaven Rose, a household in Mangalore. Mobiles Deepavali dhamaka. ಇಲ್ಲಿ ಎಲ್ಲ ಖರೀದಿಗಳು ಹಬ್ಬದ ವಾತಾವರಣದಲ್ಲಿ. ನಮ್ಮಲ್ಲಿ ಬೃಹತ್ ಆಫರ್ಗಳು ನಿಮ್ಮ ನಿರೀಕ್ಷೆಗೆ ಮೀರಿ ಸಿದ್ಧವಾಗಿವೆ. ಪ್ರತಿ ಸ್ಮಾರ್ಟ್ಫೋನ್ ಖರೀದಿಯಲ್ಲಿ ನಿಮಗಾಗಿ ಹಬ್ಬದ ವಿಶೇಷ ಲಕ್ಕಿ ಕೂಪನ್. ಅದೃಷ್ಟ ಒಲಿದರೆ smart TV, smart watch, AC, Bluetooth speaker, mixer grinder ಹಾಗೂ ಪ್ರತಿ ತಿಂಗಳು ಬೈಕ್ ಗೆಲ್ಲುವ ವಿಶೇಷ ಅವಕಾಶ. ಇನ್ನೇಕೆ ತಡ? ಈ ಅವಕಾಶವನ್ನ ತಪ್ಪಿಸಿಕೊಳ್ಳಬೇಡಿ. ಅನು ಮೊಬೈಲ್ಸ್ಗೆ ಇಂದೇ ಭೇಟಿ ನೀಡಿ. ಮಹೇಶ್ ಕಾಂಪ್ಲೆಕ್ಸ್, ಫ್ಲೈಓವರ್ ಹತ್ತಿರ, ತೊಕ್ಕೊಟ್ಟು. ಅಸ್ತ್ರ ಗ್ರೂಪ್ ಪ್ರೆಸೆಂಟ್ಸ್ ತುಳುನಾಡ ಬಲಿ ಎಂದರೆ ತುಳು ಯಕ್ಷಗಾನ ತಾಳಮದ್ದಳೆ ದೀಪಾವಳಿ ವಿಶೇಷ, powered by Land Trades Builders and Develops. ವಿರಾಮದ ಬಳಿಕ ಮತ್ತೆ ಕಾರ್ಯಕ್ರಮವನ್ನು ವೀಕ್ಷಿಸಿ. ಎದುರು ಬತ್ತನ ಕಪ್ಪುದ ಮೇಯಿ, ಕುಪ್ಪುಳು ಕಣ್ಣು, ಕೆಂಚಿ ಮೀಸೆ, ಕೆಂಚಿ ಮೀಸೆ, ಬೊಂಕ ಬಂಜಿ, ಒರ್ದ ನಡಕೆ. ಆ ಈಯನ ಕಲಿಪುರುಷೇ ಆನೆ ಒಂದು ಮಾತ ನಿನ್ನ ಹತ್ರ ಮಾಡತಯ ಒಲ್ಪ ತಿಕ್ಕೊಂದು ನಾಡೋದಿತ್ತೆ. ಓಹೋ, ಇನಿಕ್ ತಿಕ್ಕೊಂಡ ಮಗ ಅಂದ ಕಲಿನ ರಾಜ್ಯೋಡು ಬಲಿನ ರಾಜ್ಯೋಡು ಕಲಿಗೆ ಪ್ರವೇಶ ಉಂಡು ಎನ್ಯನೈ ಇಜ್ಜ ಈ ಬತ್ತನ ಜಾಗೆ ತತ್ತನ ತಾನೆ. ಓಹೋ, ಇದ ಮುಟ್ಟ ನಿನ್ನ ಕಾರ್ಬಾರ ನಡತದ ಎಂಚ ಎಂಚ? ಎನ್ನ ಕಣ್ಣಿಗೆ ತೋಜಂದ ಈ ಬೆನ್ನ ಬೆನ್ನಿ ಬೆಂದಿನಿ ಆಂಡ ಇನಿಕ್ ಮಲ್ತನೇನು ಪೂರ ಕಕ್ಕವೆ ತಾನೆ. ಏರಿಯಾ ಎನ್ನ ಊರ್ದ ದೈವಲೇನು ಬುಡ್ಪವನ ಅಗಲೇ ಉರ್ಬೆಚ್ಚವನ ಈ ಪಿರ ಉಂಟುದು ಅಗಲಡ ಇಂಜಿನ ಮತ್ತ ಮಲ್ಪವತ್ತ ನಿನ್ನ ಕಾರ್ಬಾರ ಎತ್ತುಡು ಯಾರು ನಿನ್ನ ಕಡಪುಟ್ಟ ಏನ ಆಯ್ತು ಬುಕ್ಕದು ಹೋನು ಬಲಿ ಒಂಜಕ್ಷರ ವ್ಯತ್ಯಾಸ. ಯಾನೆ ಕಲಿ ಈ ಬಲಿ ನಿಕ ಕಲ್ಪ ಒಡನೆ ಉಳ್ಳ ನೀ ಬಲಿ ಇತ್ತೆ. ಅತ್ತತ್ತಿ ಈ ಕಲ್ಪ ಯಾನ್ ನಿಕ ಕಲ್ಪ ಬತ್ತರೆ ಏನಾರ ಬಲಿ ಕೊರಡು ಅತ್ತನ ಕಲಿ ಕಲಿ ರಡ್ಡು ನಮನದ ಕಲಿ ಉಂಡು. ಒಂಜಿ ಅಮಲಿ ಏರ್ಸವನ ಕಲಿ, ಒಂಜಿ ವರ್ಗದ ಕಲಿಗೆ ನನೊಂಜಿ ನಿಕ್ಕಲ್ ಲೆಕ್ಕದ ಕಲಿಗೆ ಕಲಿ ನಿನ್ನ ಬದುಕು ನನಲ ಕಲ್ಪು ಒಂದು ಬಣಪಣ ಯಾನೆ ಎಣ್ಣಿನ ಎಂಚ ಯಾನಿಡೆ ಬಣ್ಣಗೆ ಈ ಮುಲ್ಪರ್ದ ಬಳಿಪು ಅಂದ್ ಎನ್ನ ಈ ಮಾತ ಕೆಲಸೊಲೇನ ತೂದು ಊರು ಬುಡ್ದು ಬಲಿ ಬದಿ ಬಲಿತಜ ಎಲ್ಲ ಧೈರ್ಯನು ಪತ್ತೊಂದು ಎದುರು ಬತ್ತ ಯಾನ ಬಲಿ ನಿನ್ನ ಜನ ಬಲಿ ಕೊರಿ ಅರಿತನ. ಹಾ ಪನೆ ಪನೆ ಗುಡ್ಡೆಗೆ ಗುಡ್ಡ ಅಡ್ಡ ಉಂಡು ಅಂಚೆ ಎಣ್ಣೊರ್ಚಿ ಇಡೀ ವಿಶ್ವನೇ ಗೆಲ್ಪುಣಂಚಿನ ಒಂಜಿ ಯಾಗೋನ ಮಲ್ಪುಣ ಮೂಲಕ ಈ ಒಂಜಿ ಮಲ್ಲ ಒಂಜಿ ಪಟ್ಟಣ ಪಡೆಯೋಣ ನಿನ್ನ ಅಭಿಲಾಷೆ ಎಂಡಿನ ಮಾತ ಕೈಗೂಡುನ ಆಸೆ ಏರೆಗಿಜ್ಜಿಯ ಆಸೆ ಪ್ರತಿ ಆಸೆ ತಡಮೆ ಮಾಡಲಾಗ್ಲಿ ಇರಲ್ಲ ಆಸೆ ಬೋಡು ದುರಾಸೆ ಪರಮಲ್ಲಿ ಇನ್ನು ನಿನ್ನ ದುರಾಸೆ ಮಾತರೆಲ್ಲ ಗೆಲ್ತದೆ ಯಾನೆ ಏಕಮೇವ ದ್ವಿತೀಯ ವ್ಯಕ್ತಿ ಅವಡು ನೆಕ್ಕ ಅವಕಾಶ ದುರಾಸೆ ದಿನ ಕಡಪುಣ್ಣ ನಾವು ಆಯನ ಬೇರೆಗೆ ಬೆಂದ್ರಿ ಬರ್ತದೆ ಗೊತ್ತಾಂಡು ಅಂಚ ನಿನ್ನ ಕಡಪುಡಿ ಆಯನ ಪ್ರತಿನಿಧಿಯಾದ ಬರ್ತಾರೆ ಇತ್ತ ಯಾನೆ ನಿಕ್ಕ ದೇವೇಂದ್ರಲ ಯಾನೆ ಕಲಿಲ ಯಾನಿಂದ ಎಣ್ಣಿಲ್ಲ ನಾನು ತೂಪೆ ಬುಕ್ಕ ಆಯನ ತೂವನು ಅತ್ತೆ ಈ ಮಲ್ತನ ಬೇಲೆ ಒಂದು ಸರಿಯ ಯೋಚನೆ ಮಲ್ಪ ಒಂದು ತುಳುನಾಡಿಯ ಗೊತ್ತುಜ್ಜ ತುಳುನಾಡು ದೈವ ದೇವರನ ಮರತ್ತಿನ ಮೂಲು ತುಳುನಾಡು ಉಂಡ ದೈವ ದೇವರಿಗೆ ಅಪಚಾರ ತುಳುನಾಡು ಬಣ್ಪುಣ ಒಂಜಿ ಪದ ಬಳಕೆ ಮಲ್ಪರೆ ಸಾಧ್ಯ ಉಂಡ ದೈವ ದೇವರಿಗೆ ಅಪಚಾರ ಮಲ್ಪಡುದು ಯಾನ ಫಂತಜಿ ಸದ್ಯಗೂ ಬಲಿನ ಕಾರ್ಬಾರ ನಡಪಡು ಒಂದು ಆತಿ ಅಂದ್ ಒಟ್ಟು ನಿನ್ನ ಪ್ರಭಾವನು ಮುಲ್ಪ ತೋಜೋಡು ದೈವಳ ಬತ್ತದ ನಿಕ್ಕಿ ಶರಣಾವಡು ಪಣಪ ನಿನ್ನ ಭಾವನೆ ಇಪ್ಪು ದೈವಲು ನಂಕ್ ಬೋಡೈಲಕ ಮಲ್ತಿರಣ ದೈವಲಿಗೆ ಏಪಲ ಸ್ವಾತಂತ್ರ್ಯ ಕೊರ್ಪ ನಾವು ಕೃಷಿಕನ ಬದುಕಡಿ ಕಂಬಳ ಪನ್ಪುಣ ಶ್ರೇಷ್ಠವಾಯಿನ ಅಕ್ಕಲ್ನ ಮನಸ್ತ ಬೇನೆ ಬೇಜಾರನ ಕಳೆ ಅಂಚಿನ ಕಂಬಳನ ಉಂತಯತ್ತ ಮಾರಾಯ ಅವು ಪ್ರಾಣಿ ಹಿಂಸೆ ಅತ್ತಯ ಪ್ರಾಣಿ ಹಿಂಸೆ ಕಡೆ ಬಾಯಿ ಬರೋದಿನ ಫಸುಲೇನು ಅತ್ತೆ ಕೋಳಿದಲಗ ಬಲಿಪಾದ ಮೆಗಲೊಂಜಿ ಪೊರ್ಲು ಗೂಪಿನ ಅತ ಪ್ರಾಣಿ ಹಿಂಸೆ ಅಂದ ಪಣಪ ತೈನ ಸಾಂಕುಣೆ ಈಯ ಐಕ ಕುಡುವಣ್ಣೆ ಈಯ ಅಂದು ಸಾಂಕುಣೆ ಐಕೆ ಅರ್ಕಂಜಿ ಕೊರ್ಪಣ ಈಯ ಆಯ ಖರ್ಚು ಮಲ್ತದ ಆಯ ಉದ್ದೇಶನ ನಾವು ಇಪ್ಪುಡು ಪಿರವು ದಿಗಲ ಕೋರಿಲ ಸಾಂಗುಜರ ಕುರಿ ಸಾಂಗುಜರ ಮನೋರಂಜನೆ ಮನೋರಂಜನೆದ ಮೂಲಕ ಐಟ್ಟ ಒಂಜಿ ಸೌಹಾರ್ದತೆ ಮಾತೆಲ್ಲ ಒಟ್ಟು ಸೇರಿದ ಬದುಕೋಡು ಬಂದ ವಿಚಾರ ಇಟ್ಟಲ ಉಂಡು, ಸಂದೇಶ ಉಂಡು. ಬಿಡು ಕಂಬಳದ ಒಂಜಿ ಭಾಗ ಕೋರ್ದ ಕಟ್ಟಡ ಉಂತೆ ಅತ್ತ ಮಾರೆ, ನೀ ಕೋರ್ದಾಟದ ವಿಷಯ ಗೊತ್ತು ನನಗೆ. ಅದು ಕೋರ್ದ ಬಾಲಗಟ್ಟದ ಐಕು ಅವು ಅವು ಮೊಟ್ಟು ಅಂದಾಗ ಮೇಗಲ ತಾಟಿ ಬಿಟ್ಟು ತೆಲಿಪುನೆಗೆ ಐಕೆ ಹಿಂಸೆ ಆಗ್ಬಿಡುದು ಗೊತ್ತಿಜ್ಜ. ಐನ ಹಿಂಸಿದ ಪ್ರಶ್ನೆ ಬರ್ಪುಜಿ ಅವಳು, ಅವಳು ನೆತ್ತೆರದ ಬಿಂದು ಬೂರೋಡು, ಆ ಮಣ್ಣಿಡು ಒಂಜಿ ಶಕ್ತಿ ಉಂಡು, ಅವು ನೆತ್ತೆರ ಬೂರ್ನ ಮಾತ್ರ ಅನುಗ್ರಹ ಮಾಡ್ಕೊಂಡು ಈಗಿನ ಮುನಿಪುಡವು. ಕೋರ್ದಗಟ್ಟ ಆಪಡ ಜಾಗಡು ಕೋರ್ದಗಟ್ಟ ಆವಡೆ ఆయన ಉಂತಾರ ಬಲ್ಲಿ ನನ್ನ ಕಲೆ ಯಕ್ಷಗಾನ ಆಟ ಆಟನು ಉಂತದೆ ನಿನ್ನ ನಿನ್ನ ಎಂಚೆ ನಿನ್ನ ನುಪ್ಪದ ಬಟ್ಟಲಿಗೆ ಕಲ್ಲಿದ ರಾಶಿ ಹೋಯ್ತು ಪಾಡೊಂಡೈ ನಿನ್ನ ಮೇಳ ಉಂಡ ಮಾತೆರೊಟ್ಟಿಗೆ ಬದುಕುನೇ ಮೇಳ ಅಂದ ನಮ್ಮ ಮಾತೆರೊಟ್ಟಿಗೆ ಬದುಕೋಡು ಎಡ್ಡೆಡೆ ಬದುಕೋಡ್ದ ನಾವು ಬೋಡೆ ಮಾತೆರ್ಲ ರಕ್ಕಸಿರ ಆಪುಜೇರ, ಮಾತೆರ್ಲ ಕಾಟು ಭೂತಲೆ ಆಪುಜೇರ, ಅಕಡೆ ಎಡ್ಡೆ ವಿಚಾರ ಕೊರ್ಪುಡಿ ಏರಿ ಸಮಾಜೋಡು ದಾದಾಂಡಲ ಬದಲಾವಣೆ ಕೊನೋಡು ಏರಿ ಅಂಚಿನ ಕಲಾವಿದಿರಿ ಇದೆ ಐನ ಪೂರಕವಾದ ಐಕಿಪ್ಪುಡಂಚಿನ ಕಲೆ ಅಂಚಿನ ಕಲೆನೇ ಈ ನಾಶ ಮಲ್ಪುಡಂಚಿನ ಅಂಚಿ ವ್ಯವಸ್ಥೆ ಓ ಬಲಿ ದಾದ ನಿಕ್ಕ ಪೋಪಿ ಕಾಲನ ಗೊಬ್ಬುಡ ಗೊಬ್ಬಲಿ ಎನ್ನ ಕತೆ ಗೊಬ್ಬುಡು ಎನ್ನ ಕತೆ ನಿನ್ನ ಕತೆ ಗೊಬ್ಬುಗ ನಿನ್ನ ಕತೆಲ್ಲ ಗೊಬ್ಬುಗ ಅವು ಅತ್ತೆ ಈ ಅವು ಆರನೇ ಬಲ್ಲಿ ಈ ಆರನೇ ಬಲ್ಲಿನ ಬಂಡೊಂದುಲ್ಲ ಐಕ್ ಕೂಡ ಮಿತಿ ನಿನ್ನ ಸಮಯದ ಅವಧಿ ಪಗೆಲ್ ಮಲ್ಪುಲಿ ಇಂದು ಪೂರ ಒಂಜಿ ನಿನ್ನ ಒಂಜಿ ಯೋಜನೆ ನಂದು ಬದಲಾವಣೆ ಜಗತ್ತದ ನಿಯಮ ಬದಲಾವಣೆ ಈ ಅತ್ತ ಮಲ್ಪುಣೆ ಬದಲಾವಣೆ ಜನಕ್ಕಳು ಅವು ಬೊರ್ಚಿಂದ ಜನಕ್ಕಳು ಬನ್ನೋಡು ಈ ಅಧಿಕಾರ ಪೀಠಡು ಬಂಡದು ಈ ಬಂಡ ನಡಪಡು ಏತ ದಿನ ಮಲ್ಪ ಈ ಬದಲಾವಣೆ ಮಲ್ತು ತೋಜ ನಗವಕ್ಕಾಗ ಒತ್ತು ನಿನ್ನ ಅಧಿಕಾರ ಏತ ಸಮಯ ಮುಟ್ಟ ಉಂಡು ನಿನಗೆ ಗೊತ್ತುಂಡ ಇತ್ತ ಅಧಿಕಾರ ಉಂಡು ಜವಾಬ್ದಾರಿ ಉಂಡು ಪಣ್ಪಣ ಕಾರಣ ಈ ಆ ಜಾಗಕೊಳ್ಳೋದು ನಿನಗೆ ಬಾಯಿ ಬತ್ತ ಏನ ಕೇಂದ್ರ ಅಧಿಕಾರ ಏನ ಕೇಂದ್ರ ಇತ್ತ ಕೇನ ಬತ್ತನೆ ಈಯ ಕೇನೋಡು ಈ ತಪ್ಪು ಮಲ್ತೇನೆ ದಾದ ನಾನು ಪ್ರಶ್ನೆ ಮಲ್ಪೆರೆ ಪರೋಕ್ಷವಾದ ಇಂಚ ಮಲ್ತನೆ ಎಂಚ ಎಂಚ ತುಲ ಊರುಡು ಬೊರ್ಚಾಲ್ನ ವೇಲೇಲು ಪೂರ ಅವನುಂಡು ಕಳುವೆರ್ ರಕಲ್ ದಿಂಜಿದೇರು ಯಾರು ಸೊತ್ತ ನಿಕ್ಕ ನಿಯಂತ್ರಣ ಪರಿಸ್ಥಿತಿ ಸಾಲದ ಎತ್ತೊನ್ನ ಪಿರ ಕೊರ್ಪೇನಾ ಯಾರೇ ಬಂತಾರೆ ಹೊರಚಿ ಎಂದು ಆ ಮುರ್ಕಾಲೆ ಗಂಟು ಗಂಟು ಮುರ್ಕಾಲ ಬುದ್ಧಿ ಕಲ್ಪ ಬತ್ತೀನಿ ಈಲ ಅನಾಚಾರ ಮಲ್ಪ ಬತ್ತೀನಿ ಈಲ ದಾದ ಬಲ್ತಾನೆ ಈಲ ಬೊಕ್ಕರಿಗೆ ಆಸೆ ಪುಟ್ಟದೆ ಅತ ಆಸೆ ಪುಟ್ಟದ ಯಾನ್ ಅಧಿಕಾರ ಬತ್ತದ ನಿಕ್ಕಲಿಗೆ ಅಂಚ ಮಲ್ಪ ಇಂಚ ಮಲ್ಪ ಐನು ಕೊರ್ಪೆ ನೀನು ಕೊರ್ಪೆ ಬಂದಿದ್ದು ಮೋಸೋಡು ಬತ್ತ ಪೂರ ಕೊರೊಂದು ಬೈದೆ ಕೊರೊಂದು ಬತ್ತದ ಅಂದೆ ಭಂಡಾರ ಖಾಲಿ ಅಣ್ಣ ಮಲ್ಲ ಕೊರ್ಪುಂಡ ಕೊರ್ಪಿನಿ ಈ ಭಂಡಾರಡು ಖಾಲಿ ಮಲ್ತದೆ ಮುಲ್ಪ ಇತ್ತರಗಳು ನನ್ನ ಬದುಕಿ ಇಜ್ಜಲ್ ಲೆಕ್ಕ ಮಲ್ಪರ ಬತ್ತನೆ ಅಂಚಂದ ನಿಕ್ಕ ಅವಕಾಶ ಖಂಡಿತ ಕೊರ್ಪಿಗೆ ಯಾನು ಕಲಿ ಪುರುಷೆ ಕಲಿ ಪುರುಷ ಎನ್ನ ಕಾಲ ಹತ್ತಂದು ಎನ್ನ ಕಾಲ ಹತ್ತಂದ ಕಾಲನ್ನು ಬತ್ತೆ ಅವೇ ಕಾಲ ಹತ್ತಂದೆ ಬತ್ತಿರ್ತಾರ ಫೋಕಾಲ ನಿಕ್ಕಿತ್ತೆ ಅವು ಫೋಕಾಲ ನಿಕ್ಕ ಬಲ್ಲಿದಾಯಿ ತೂಕ ಏನೇ ಈ ಎನ್ನಡತ್ತು ಎನ್ನ ಬಲಿ ನಿನ್ನ ಬಲಿದ ತೊಂದರೆ ಎನ್ನ ಊರುಡು ಕಾರ್ಬಾರ್ ಮಲ್ಪೇರ ಬತ್ತನ ಯಾನು ಬುಡುವೆ ಯಾನ ದೂರದಿಂದ ಮರಿಸಿದ್ವ ಅಯ್ಯೋ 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 ಕಲಿನ ಕಾರುಗೆ ಕರ್ಬನ್ನ ಸಂಕಲೆ ಪಾಡು ಅಯ್ಯೋ ಅಯ್ಯೋ ಕಲ್ಜಿಗಾಯಿ ಭೂಮಿಡತ್ತಿಯ ಅಟ್ಟೋಡುಂದೇ ಯಾರು ಪೋಪೆ ಯಾರು ಓಡೆಗೆ ಭಾರಿ ಅಲ್ಲ ಉಪ್ಪುಣಿ ಯಾರು ಪೋಪೆ ಯಾರು ಪೋಪೆ ಅಣ್ಣರೇ ಯಾರು ಪೋಪೆ ಎಲ್ಲ ಬೇಲೆ ತಿಕ್ಕೊಂಡೆ ನನ್ನ ರೆಡ್ಡು ಕೊಡಲ ಅಲ್ಲ ತಿಕ್ಕೊಂಡೆ ಇತ್ತ ಮೇಲೆ ಮಾಡಿದ ಭೂಮನ ಅಂದಾಜು ಬಳ್ಳಿಡು ಕಟ್ಟೆ ಬಳ್ಳಿಡು ಕಟ್ಟಿನ ಬರ್ತಪ್ಪ ಇನ್ನು ನಮ್ಮ ಬರ ಕಟ್ಟಡ ಅಗತ್ಯ ಇತ್ತರ ಸಂಕಲೆ ಆಗ ಬಂಗ ಇಂದು ಕರ್ಬ ಸಂಕಲೆ ಕರ್ಬನ ಸಂಕಲೆ ಮಲ್ಲ ಕರ್ಬನ ಸಂಕಲೆ ಕಾಣ್ತೀನಿ ಈ ತರದ ವೈಕಲ ಉಪಯೋಗ ಆಯ್ಜಿ ಒಂದ ಮಣ್ಣೆಲ್ಲ ಬರ್ತದೆ ನಾವು ಲೆಡ್ಡೇನೆ ಒಂಜೇನು ಸುಂಟೋಗು ಓಂಬೆರೆ ಅಂಚಗುಳ್ಳಪ್ಪ ಅತ್ತತ್ತು ಅವೇ ದಾದ ಈರು ಈರು ಒಂಚೂರು ಪಲ್ಲೆ ಇಂದೇ ಅವಳ ಕರ್ಬದನ ನಮಗೆ ಬಂಗಾರದ ಸಂಕಲೆ ಇತ್ತ ಇತ್ತ ಎನ್ನ ಗುರ್ತಾಂಡು ದುಂಬು ಪಂತರದ ಮಲ್ದೋಳಿ ಗುರುಕುಲೆ I ಬಣ್ಣಗಿರಡ ಕೇಂದ್ರ ಬೈದೆ ಓಳು ಕುಳ್ಳಾಯ ಆಯನ ಆಯನ ತುಲಿ ಅವು ನೀಟ್ ಅಂಚತ್ತೆ ಆಯ್ ಬತ್ತಿನ ಮಿತ್ತಿಡದತ್ತ ಅಂದೆ ಆಯನ ಮಿತ್ತೆ ಕಡಪುಣೆ ಮಿತ್ತೆ ಬತ್ತಿನ ಅಡಗತ್ತು ಅದು ತರತಿರ್ತು ಕಾರ್ ಮಿತ್ತ ಅವಳು ಅಂಚ ಇಂಚ ಬಲ್ಲಿ ಕಂತ ಮುಟ್ಟೆ ಅಂಚ ಮುಟ್ಟೆ ಅಂಚ ನರಮನೆ ಏರೆಲ್ಲ ಅಂಚ ಮಲ್ಪೇರ ಅವು ನಿನ್ನ ಅಲ್ಪ ಕುತ್ತಾಟ ಉಂಡತ್ತ ಅಲ್ಪ ಒಂಜಿ ಮಲ್ಲ ಕಂಬ ಉಂಡತಿ ಬಲಿನ ಬೂಡುದ ಕಂಬ ಆ ಕಂಬದ ಅಡ್ಡೋಗು ಕಲಿ ಕಂತ ಮುಟ್ಟೆ ನೇಲ್ಪಾವು ಕಂತ ಮುಟ್ಟೆ ನೇಲ್ಪಾవుಡು ಸೊಂಟೋಗುಲ ಬಲ್ಲು ಅಂದೆ ಅಂಚ ಮಾತ್ರ. ಸಂಕೋಲೆ. ಅಂಚ ಅಣ್ಣ ಯಾವಂದು ಶಿಕ್ಷೆ ಹೊಡ್ಚ ಅತ್ತ ಅಂಚ ಮಲ್ತಾರೆ ಎಂಕ್ ಬಂಗ ಪೂಜ ಅಂದ್ ಬಂಗ ಅವಡನ್ನೇ ಹೇಳ್ತಾ ಅದು ನಾನು ಬೊಕ್ಕ ಸುಖ ಆಪುಂಡು ಈ ಬಂಗ ಅನುಭವಿಸದೆ ಅನುಭವಿಸದೆ ಬೊಕ್ಕ ಅವಿಟೇ ಒಂಜಿ ಸುಖ ಆಪುಂಡು. ಅತ್ತ ಯಾರು ಪೋಪೆ ಬತ್ತಲ ಕಡೆ ಪೋಪೆ. ಇದು ಮಾತ್ರ ಅತ್ತಂಬಿಯಾಗ ಮುಂಚಿದ ಬರಿದಲೆ ಇತ್ತೆ ಕಾರ್ ಮಿತ್ತು ಸರ ತಿತ್ತಾದ ನೇಲೊಂದು ನಾನ ಒಂಜಿ ಅಗುಡೆ ಮಾಡಿ ಅಗ್ಗುಡೆ ಉಳ್ಳು ಅಗ್ಗುಡೆ ಎಂಚಿನ ಮಾತ ಮುಳ್ಳುದ ಅಗ್ಗುಡೆ ಅವು. ಒಂಜಿ ಮುಳ್ಳುದ ಕಟ್ಟನ್ನು ಕೊಡದು ಅಡ್ಗ ಐಕ್ ಎಂಚ ಎಂಚಿನ ತಪ್ಪುಳು ಮಾತ ವಾವಾನ ಮನೆದ ವಾಸನೆ ಉರಿ ಮತ ಬರ್ಪನ ತುಳುನಾಡದ ವಿಶೇಷವಾದ ತಪ್ಪುಳು ಅಂದ, ಅಂದ. ಅವೇನು ಪಾಡ್ಪ ಎಡ್ಡೆ ಪುಗೆ ಬರೋಡು ಅಂಚೆನಿ ತೂಕುರವಲ್ಲಿ ಬೊಕ? ಒಂತೆ ಮಣ್ಣು ಪಾಡುಡು. ಹೌದು ಈಗ ಆಯಗ ಮಣ್ಣು ಪಾಡಿಂಡ ಲೆಕ್ಕಲ ಆಪುಂಡು. ಹಾ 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 ಮಣ್ಣು ಪಾಡಿಂಡ ಹಾ ಒರವನೆ ಪೊತ್ತು ದರ್ರಜ್ಜಿ ಒಟ್ಟು ಬರ್ಪುಂಡು. ಹಾ ಹಾ ಏ, ಒಂದೇ ಮುಂಚಿಲ ವಾಡ್ನಿ ಅತ್ತೆ ಕೆಲವರ ಮುಂಚಿ ಪಾಡ್ ಮುಂಚಿದ ಬುಗೆನೆ ಮುಂಚಿದ ಬುಗೆ. ಐಕ್ ಬಿತ್ತು ಮಣ್ಣು ಪಾಡ್ದು. ಆಯ್. ಒಂದಂತೇನೆ ಪುಗೆ ಬಂದಾಗ ಓ ಬಲಿರಾಯ ಈ ಸೂಂಟಾಣ್ ಸೂಂಟಾಣ್ ಅಂತ. ಓ ಬಲಿರಾಯ ತರೆ ತಿರ್ತಾದನು ಬಲಿರಾಯ. ಕುಜಲ್ ಊರಂಚ ತೂಜೊಂದುಂಡು ಕಣ್ಣು ಬಲಿರಾಯ. ದುಂಬೆ ಕೆಂಪು ನೀರು ಅರಿಯೊಂದುಂಡು. ಬುಳೆ ಬುಳೆ ಎಡ್ಡೆ ವಾ. ಅವಡಂಡ ಸೂಟ ಮಣ್ಣು ಬೋಡು. ಹಾ ಇಂಬೆ ಅಡ್ಡ ಅವಡಂಡ ಈ ಸೂಟ ಮಣ್ಣು ಬೋಡು. ಸೂಂಟಾನು ಸೂಂಟಾನು ಬೋಡು ಆಂಡ ಅಂದು ಸು ಪಾಡ್ಯಾನ ಅತಿ ಯಾನ್ ಪಾಡುಡ ಬಲಿರಾಯ ಅತ್ರಾಣಗು ಅಥರ್ವಣ ಮಂತ್ರನೇ ಅವಡು ಈಗ ಪಾಡ್ಯರ ಜನ ಉಂಡತ್ತ? ಬಲ್ಲಾರ್ನ ಉಳ್ಳೇರು. ಓ ಒಂಬೇರೆ ಭಟ್ರೆ ಒಂಜಿ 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 ಉಪಕಾರ ಮಲ್ಪುಲಿ ಇತ್ತೆ ತಪ್ಪು ಏರ್ ಮಲ್ಪು ಜೇರು ಬಲ್ಲೆ ಎಲ್ಲ ತಪ್ಪು ತಪ್ಪೆ ಯಾನ್ ಬರ್ರೆ ಬಲ್ಲಿತ್ತೇನೆ ಬತ್ತೇನೆ ಬತ್ತನೆ ಒಂಜಿ ಮರ್ಯಾದೆ ಕಡಪುಳ್ಳಿ ನಿಕುಲು ಇಪ್ಪುನೆ ತುಳುನಾಡ್ದ ಮಣ್ಣು ಒಂದು ನೆಟ್ಟೆ. ತುಳುನಾಡ್ದ ಮಣ್ಣು ಯಾನ್ ಪಣಪುಣಗೆ ಅಂದೆ ಒಂದು ನ್ಯಾಯ. ಏರೇ ಬರಡು ವಾ ಭಾಷೆದೇ ಹೋಮಡು ಬರಡು ದೇವತೆಗಳಿಗೆ ಮರ್ಯಾದೆ ಕೊರ್ಪನ ಕ್ರಮತ ಅಥರ್ವಣ ವಿಧಾನ ಇತ್ತೆ ನ್ಯಾಯ ಇತ್ತೆ ನ್ಯಾಯ ನೀತಿ ಮಾತೇರುವೆ ಪಾಡ್ಲೆ ಪಾಡ್ಲೆ ತೂ ಬರಡು ಬಿತ್ತೆ ಅತ್ತ ತುಲೆ ಅತ್ತತ್ತು ನಿನ್ನಡು ಶಾಶ್ವತ ಬಂಧನ ದೀಪುಡತ್ತು ಐಕೊಂಜ ಅವಧಿ ಉಂಡು ಈ ನಿಕ್ಕ ಕಾಲಮಿತಿ ಕೊರ್ತುಂಡು ಅವೇನು ಅನುಭವಿಸದೆ ನಿಕ್ಕ ಮುಕ್ತಿ ಕೊರ್ಪುಂಡು ಅಪ್ಪ ಯಾನ ಶಿಕ್ಷೆ ಅನುಭವಿಸೋಡೆ ಅನುಭವಿಸವಡೆ ಓ ದೇವರೇ ನಿನ್ನ ಏರ್ಲ ಬಿಡ್ಪಾವನತ್ತು ಎಂಕ್ರೋಣೆ ಬಿಡುದು ಕಡಪಡುವ ಆಂಡ ಬತ್ತನವು ತಪ್ಪು ಅಂತ ನಿಕ್ಕ ಗೊತ್ತಾವಡು ಮಾತ್ರ ಹೆಂಗ್ ಅತ್ತು ಗೊತ್ತಾತನೆ ಅದು ಆಗತ್ತೆ ಕಡಪುಣ್ಯ ಆಗುತ್ತೆ ನೆತ್ತ ಬೆಚ್ಚ ಆಡಿ ಮುಟ್ಟೋಡು. ಆ ಪಣೋಡ ಆಡ್ಬೋದು ಪಂಡದ ಈ ಬರೋಡು. ನೋಡಿ. ನನದ- ಮುಖ ಬರ್ಪುಜ ನನದ ಅಟ್ಟಣೆ ಇಂಕ್ರೋಣೆ ಅಂತ ಬಿಡ್ಚಿ ಗುರುಕುಲೆ ನಿಕುಲು ಎಂಚ ಬಂಡರ ಅಂಚ ಆ, ಆಗ ಸರಿಯಾದ ಈತ ಶಿಕ್ಷೆ ಕೆಲ್ಸ ಅಂಡ. ಅಂದು ನಮ್ಮ ದುಂಬು ಆಲೋಚನೆ ಬೆಳೆತನ ಪೂರ್ವ ಸಂಕಲ್ಪ ಆ ನಾನು ಆಯ್ತ ಪ್ರಕಾರ ನಡಪಡತ ದಾದಾ ಭಂಡ ನಮ ಇತ್ತೆ ಯಾಗ ಶುರು ಮಲ್ತದೀನಿ ಅಂದ್ ಅವು ಕೋಡಿ ಎತ್ತದು ಬಲಿ ಪೋತು ಬಲಿ ಇಂದ್ರೆ ಆವಡು ನಂಡ ಆವಡ ಅಣಪೂರ್ಣ ಆ ಇಂದ್ರೆ ಅಲ್ಪಡ್ದ ತಪ್ಪೋಡ್ಜ ತಪ್ಪೋಡು ಮಾತ್ರ ಅತ್ತು ಕಲ್ಲಿನ ಕಡ ಪಡ್ದು ಈತ ಮಾತ್ರ ಮಲ್ತೆ ಒಂಜಿ ಪೆಟ್ಟು ಬೂರುಂಡತ್ತ ಇತ್ತೇನೆ ಅಂದು ಆಗ ಸರಿಯಾಯನ ಶಿಕ್ಷೆ ಆವಡು ಐಕ್ ಬಡದು ಆನೆ ಸಾರಡು ಆನೆ ಕಟ್ಟದೆ ಸರಿ. ಕುದುರೆ ಸಾರಡು ಕುದುರೆ ಕಟ್ಟದೆ ದಂಡನ ದೆತ್ತೊಂದು ಹೋಗಿ ಬಲಿಯ ತಾಮರ ಕುಸುಮದ ಸಳಟು ಬಳತುವ ಮನೆ ಉದಿಪನಾಯಗಿ ಬಳತುವ ಮನೆ ಉದಿಪನಾಯಗಿ ಆ ಆ ಆ बोलिए तामर कुसुम सलडी ಬಳತ್ ವಾಮನೆ ಉದಿಪನಾಯಿಗೆ ಬಳತ್ ವಾಮನೆ ಉದಿಪನಾಯಿಗೆ ಬಲತ ಕೈ ಬಂಗಾರ ಗಿಂಡನೆ ಬಲತ ಕೈ ಬಂಗಾರ ಗಿಂಡನೆ ತುಳಸಿ ಮಾಲೆ ತುಳಸಿ ಮಾಲೆ ತುಳಸಿ ಮಾಲೆ ಬಲಿನ ಸೇವೆನು ಕೈಕೊಂದು ಸಾರ ಜಿಡೆದೇರ್ತುದಂತಿನ ಸಂಕಪಾಲನ ಮಿತ್ತು ಜತ್ತಿಪ್ಪನ ಪೊರ್ತುಡು ದೇವರ್ಕ್ಲೆನ ಉಳ್ಳಾಯೆ ಬತ್ತೆ ಕಡೆ ಕಣ್ಣಿಡು ಕೊಡಿನೀರ ಜಪಡ ಒಂದಿತ್ತೆ ದಾಯೆ ಬತ್ತ ಅಂದ ಕೆಣ್ಣಗ ಪಂಡಿನ ವಿಷಯ ಬಲಿನ ಉಪದ್ರ ಹೆಚ್ಚಾತಂಡು ಆಯನ ಅಟ್ಟುಳಿ ತಡೆಯರ ತೀರುಜಿ ಲೋಕ ಪೂರ ಉಲ್ಲೋಲ ಕಲ್ಲೋಲ ಆತಂಡು ಕಾಪೊಡು ಒಂದು ಪಂಡೆ ಆಯಗ ಅಭಯ ಕೊರಿಯೆ ಲೋಕಗು ಬತ್ತಿನಂಚಿನ ಸಂಕಷ್ಟನು ದೂರ ಮಲ್ಪೆರೆ ಸೀದ ಚಕ್ರಪತೊಂದು ಪೋಪಿನತ್ತಿಯ ಒಂಜಿ ಇಲ್ಲಾಡು ಅಪ್ಪೆಗಲ ಬೊಕ್ಕ ಮಗಕ್ಕಲ ಲಡಾಯಿ ಆಯಿನ ಬಂಚಿನ ಒಂಜಿ ಸಂದರ್ಭ ಬತ್ತಂಡ ಅವೆನೆಂಚ ಚಾಣಾಕ್ಷ ರೀತಿಡು ಐನ ನಿಭಾಯಿಸವಡು ಆ ರೀತಿದ ಒಂಜಿ ಕೌಶಲ ಈ ಪೊರ್ತುಗು ಬೋಡಾಪುಂಡು. ದಯಬಣ್ಣಗ ಬಲಿಚಕ್ರವರ್ತಿ ಸತ್ಯಾದಿಗೆ ಧರ್ಮಿಷ್ಠೆ ಪ್ರಹ್ಲಾದನ ಪುಳ್ಳಿ ಅಂಚಾದು ಚಕ್ರ ಪತೊಂದು ಇತ್ತೇನೆ ಆಯನ ತರೆ ಕಡುಪು ಲೆಕ್ಕಲ ಇಜ್ಜಿ ಅಂಚಾಂದ ಆಯಗ ಶಿಕ್ಷೆಲ ಅವಡು ಐಕೋಸ್ಕರ ಯಾನು ಅವತಾರಗೆಪ್ಪೋಡು ಒಂದು ಸಂಕಲ್ಪ ಮಲ್ತೆ. ಅಪ್ಪೆನ ಬಂಜಿಡು ಜಪ್ಪುಣತ್ತು ಭೂಮಿಗೆ ಅದಿತಿ ಕಶ್ಯಪೇರು ಪಯೋವೃತ ಪಂಡ ಒಂಜಿ ವರ್ಷೊಡ್ದಿಂಚ ಬಜೆಯೀ ಪೇರು ಪರ್ದು ವೃತ ಮಲ್ತೊಂದು ಉಲ್ಲೇರು ಎನನೇ ಬಾಲೆ ಅವಡು ಪಡೆಯೋಡು ಪನ್ಪಿನ ಉದ್ದೇಶೋಡು ಅಕ್ಲೆಗೆ ಮಗೆಯಾದು ಯಾನು ಭೂಲೋಕಡು ಪುಟ್ಟೋಡು ಅಂಚಾಂದು ಮಾತೇರ್ಲ ಜನ್ಮಗು ಬರ್ಪಿಲೆಕ್ಕ ಅಪ್ಪೆನ ಬಂಜಿಡ್ದತ್ತು ಸಂಕಲ್ಪ ಮಲ್ತೆ ಯಾನು ಗಟ್ಟದ ಮಿತ್ತಿಡ್ದು ಕರ್ಮಿನ ಸಾಲೆಡು ಪೂವಿನ ಬಿತ್ತಿಲಿಡು ಬೊಲ್ದು ತಾಮರದ ಪುರ್ಪೊಡು ಬೊಳ್ಳಿ ತಾಮರದ ಪುರ್ಪೊಡು ಯಾನು ಜನ್ಮಗು ಬತ್ತೆ ಬಲತ ಕೈಟ ಬಂಗಾರದ ಗಿಂಡೆ ಎಡತ ಕೈಟು ಬೊಳ್ಳಿನ ತುಳಚಿ ಕಟ್ಟೆ ಅಂಗೈಡು ಜಪಮಾಲೆ ಅಂಚನೆ ಪತೊಂದು ಉದಿಯ ಬೆಂದಿನಾಯೇ ಯಾನು ಬನ್ನಗನೇ ನನ್ನು ತೂದು ಎನ್ನ ಜನ್ಮಾಯಿನ ಸಂತೋಷಡು ಮಾತೆರ್ಲ ಒಂಜೊಂಜಿ ಉಡುಗರೆ ಕೊರಿಯರೆಂಕ್. ಸೂರ್ಯದೇವರು ಗಾಯತ್ರಿ ಮಂತ್ರನು ಉಪದೇಶ ಮಲ್ತೇರು, ಬ್ರಹ್ಮದೇವರೆಂಕ್ ಕಮಂಡಲ ಕೊರಿಯರು, ಚಂದ್ರಯಂಕ್ ದಂಡ ಕೊರಿಯೆ, ಸರಸ್ವತೀ ದೇವಿ ಎಂಕ್ ಜ್ಞಾನನು ಕೊರಿಯರು ಉಪದೇಶ ಮಲ್ತೇರು. ಅಂಚನೆ ಎನ್ನ ಅಮ್ಮೇರು ಕಶ್ಯಪ ಮಹರ್ಷಿಡು ಎಂಕು ಒಕ್ಕೆನೂಲು ಕೊರಿಯರು, ಮಾನ ಮುಚ್ಚಿಯರು ಕುಂಟುದ್ದ ತುಂಡುಡು ಎನ್ನ ಅಪ್ಪೆ ಅದಿತಿ ದೇವಿ ಮಾತೆರ್ಲ ಕೊರ್ಪುನೈನು ಕೊರಿಯರು, ಆಕಾಶರಾಯೆ ಪನ್ನೆ ತತ್ರನು ಕೊರಿಯೆ, ಮಾತೆರ್ಲ ಕೊರ್ನಂಚಿನ ಕೊಡುಗೆ ಎನ್ನ ಉದ್ದೇಶನು ಈಡೇರು ಸಾಯರೆ ಸಹಕಾರಿಯಾದುಂಡು. ಬಾಲ ಬ್ರಹ್ಮಾಚಾರಿಯಾದು ಆ ಬಲಿನು ತುಯ್ಯರೆ ಬೋಡಾದು ಯಾನು ಪಿದಾಡದೆ ಆಯನ ಅರಂತಡೆದ ಅಡಿಗೆ ನಡುತ್ತವೆ. ಬರ್ಪಿಂಚಿ ಮಾಡಿಗುಳೆನಿ ಬಲಿಯೇಂದ್ರೆ ದೂರೊಡೆತುಕೊಂಡೆ ಬಲಿಯೇಂದ್ರೆ ದೂರೊಡು ಎದ್ದುಕೊಂಡ್ವೆ ಆ ಪಡಲು ದೇವರು ಪಗಲು ದೇವರು ಮುಡಾಯಿ ಬಾಗಿಲು ಕತ್ತು ಬತ್ತೇರೋ ಆ ಕಡಲು ದೇವರೋ ಬಗಲು ದೇವರೋ ಮುಡಾಯಿ ಬಾಗಿಲು ಜತ್ ಬತ್ತೇರೋ ಮುಡಾಯಿ ಬಾಗಿಲು ಜತ್ ಬತ್ತೇರೋ ತುಡರ ಸೇವೆನೆ ಪಾದ ಪೂಜೆನೆ ಎಡತ್ ಬಲತ್ ತುಡರ ಸೇವನೆ ಪಾದ ಪೂಜನೆ ಎಡತ್ ಬಲತ್ ತುಡರ ಸೇವನೆ ಪಾದ ಪೂಜನೆ ಎಡತ್ ಬಲತ್ ಕಡಲು ದೇವರು ಪಗಿಲು ದೇವರು ಮುಡೈ ಬಾಗಿಲಿ ಜತಿ ಭಕ್ತರು ಇಂದ್ರಾದಿ ದೇವರ್ಕ್ಲನ ಅಹಂಕಾರನು ಒಡಿತದು ಅಗಲಿಗೆ ಸರಿಯಾಯನಂಚಿನ ಶಿಕ್ಷೆನು ಕೊರದು ಇಂದ್ರ ಪಟ್ಟನು ಕೈವಶ ಮಲ್ತೊನ್ನಾಯೇ ಯಾನು ಅಂಚ ಪಂಡದು ನೂದೆನೆ ಓಮನು ಸಾಂಗವಾದ ಕರಿಪಡು ಓಕುಳಿ ಕರಿತದು ಆ ಮುಖಾಂತರವಾದ ಸ್ಥಿರವಾದ ಇಂದ್ರ ಪಟ್ಟನು ಪಡೆಯುವುದು ಪರ್ಪುಣಂಚಿನ ಉದ್ದೇಶದ ಈ ಒಂದು ಈ ನಾಮಂದ ಸುದೆ ಬರಿಟು ಓಮಸಾಲಿನ ತೀರ್ ನಿರ್ಮಾಣ ಮಲ್ದೆ ಏತು ಬರಲದ ಯಾಗ ನೂದೆನದ ನಡತೊಂದುಂಡು ಅನ್ಯ ಶುಕ್ರಾಚಾರ್ಯರ ಯಜಮಾನಿಯಾದ ಕುಲದೇರು ಆರ್ನ ನಿರ್ಪಡು ಸಾಧು ಸನ್ಯಾಸಿಗಳು ಮಾತ ಓಮಕುಂಡದ ಸುತ್ತಲ ಕುಲ್ಲುದೇರು ಒಂಜಿ ಮೇಟ್ ವೇದಘೋಷ ಒಂದುಂಡು ನಾನೊಂಜಿ ಮೇಟ್ ಆ ಋತ್ವಿಜರ ಮಾತಿರ್ಲ ಬೋಡಿತ್ತಿನ ಬೋಡಿತ್ತಿನಂಚಿನ ಸೊತ್ತುಲಿನ ಮಾತ ಯಾಗ ಕುಂಡುಗು ಪಾಡೊಂದುಲ್ಲೇರು ಬಿರಣ ಭೋಜನ ಒಂಜಿ ಮೇಟ್ ನಡತೊಂದುಂಡು ಕಾಂಡೆಗಯ್ಯ ಸಾರ ಬಯ್ಯಗಯ್ಯ ಸಾರ ಬಂಗಾರದ ಬಟ್ಟಲಿಡು ಒಣಸ ಮಲ್ತೊಂದು ಬಿರಣೆರು ಪೋಂದುಲ್ಲೇರು ತಂಡೋಪ ತಂಡವಾದ ತುಂಬ್ಯರ ತೀರಂದನಾದ ಪತೊಂದು ಪೋಂದುಲ್ಲೇರು ಬರ್ಮುದು ಬರ್ಮುದು ಮಾತ್ರೆಗಳ ಕೊರೊಂದುಲ್ಲೆ ಅಂಚಿತನ ಸಂದರ್ಭಡು ಬರೋನೆ ಮಿಂಚಿದಕ್ಕಿನ ಕಾಂಡತ್ತ ದಾದೊಂದು ದಾದಪ್ಪ ಆಚಿರ ಪಂಡದ ಯಾನ ಎನ್ನ ಅರಮನೆದ ಆನೆ ಬಾಗಿಲಿಗೆ ತೂನಗ ದಾದನ ಒಂಜಿ ತೇಜಸ್ಸಿದ ಜ್ಯೋತಿ ಇಂಚಿ ಬರೊಂದುಂಟು ಇಂಚಿನ ಪ್ರಕಾಶ ಒಂದು ತುಯರ ಎಲ್ಲ ಒಡ್ಡರದ ಒಂಜಿ ಬಾಲೆಮಾನಿ ಆನ ಮೋನದ ದಿನಸನ ತೂನಗ ಈ ವರ್ಚಸ್ಸನ ತೂನಗ ಈ ಲೋಕೋಡು ಇಂಚಿತ್ತಿನ ವ್ಯಕ್ತಿ ಇಪ್ಪಿರ ಸಾಧ್ಯ ಇಜ್ಜಿ ಅಪ್ಪಗಂಡ ಕಡಲ್ದ ದೇವೆರೇ ಮೇಯ್ತಾಳ್ದು ಬತ್ತೆರ ಅತ್ತು ಅಕ್ಕಾಸರದು ಎತ್ತ ಬತ್ತಿರ ಸೂರ್ಯನಾರಾಯಣ ದೇವೆರ ಉಂಡು ಮಲ್ತಿನ ಬೆರ್ಮ ದೇವೆರ ಹಣೆಟ್ಟು ಒಂಜಿ ಹೆಚ್ಚಿನ ಕಣ್ಣಿತ್ತರಂಚಿನ ಇಸರ ದೇವೆರ ಅತ್ತ ನಾಲ್ಕೈದ ನಾರಾಯಣ ದೇವೆರ ಏರು ನಿಂಗೆ ಅರ್ಥ ಒಂದಿಜ್ಜತ್ತ ಈ ಎಲ್ಲಿಯ ಒಂಜಿ ಮೂರ್ತಿ ನಡತೊಂದು ನಡತೊಂದು ನಡತು ಇಂಚಿ ಬನ್ನಗ ಬರೋನೆ ದಿಡ್ಕಲಕ್ಕದ ಬುಡಿ ಎನ್ನ ಕೈತಲ ಕುಳ್ಳಂಚನ ಎನ್ನ ಬಡಿದಿ ವಿಂಧ್ಯಾವಳಿಲ್ಲ ಆಲ್ಲ ಲಕ್ಕದ ಬುಡಿಯಲು ಯಾಗಡು ದೀಕ್ಷಿತ ಆದ ಕುಳ್ಳಿನಾಯ ಲಕ್ಕೆರೆಜ್ಜಿ ಅಪ್ಪಗಣ ಲಕ್ಕೈನಂಚಿನ ಶಕ್ತಿ ಒಂದು ಓವು ಯಾನಾತ ಆಲೋಚನೆ ಮಲ್ಪುಣೆ ಅತ್ತು ವಿಡಿಗೆ ಬರೋದುಂಡತ್ತ ಇಂಚಲ ಲಕ್ಕದಾಂಡು ಹೌದು ಆಗಲಿ ಎದುಕೋನು ಸ್ವಾಮಿ ಸತ್ಯ ಅರ್ತಿಡಿ ಮನೆ ಕೊರುವೆ ಪೊರ್ತು ಮಗು ಕುಲ್ಲೆ ಕತ್ತು ದೇವರ ಓ ಬಾಲೆಮಾನಿಗಳೇ ಅರಸು ಬತ್ತಿ ಬಿನ್ನೆರು ಈರು ತೂದೆಂಕ ಆಚಿರಾದು ಪೋಂಡು ಎಲ್ಲ ಒಡ್ಡಾರ ಮೇಟೊಂಜಿ ಜನಿಯಾರ ಬಂಗಾರದ ಜನಿವಾರ ಒಂಜಿ ಮೇಟು ಬಂಗಾರದ ನಾನೊಂಜಿ ಮೇಟು ಬೊಳ್ಳಿ ಜನಿವಾರ ರಡ್ಡು ಜನಿವಾರ ಪಾಡ್ದಾರು ಕಾರುಡೊಂಜಿ ಕಡಾವು ಮಿತ್ತೊಂಜಿ ತತ್ರ ಪತೊಂದಾರು ಸ್ವಾಮಿ ಕೈಟೊಂಜಿ ಸಿರಿಗಿಂಡೆ ಅವಳ ಬಂಗಾರದ ಒಂಜಿ ದಂಡ ಜಪಮಾಲೆ ಒಂದೇನು ಮಾತ ಪತ್ತೊಂದು ಬನ್ನೇನು ತೂನಗ ಒರಿಯೊರಿಯ ಕೊರಿಯರು ಪತ್ತೊಂಡೆ ಮಲ್ಲಜ್ಜಿ ಪತ್ತೊಂದಂಚಿನ ದಿನಸು ಉಂಡತ ಇರಡ ಅವು ತೂದು ಇಂಕ ಸಂತೋಷ ಆಯಿನೆ ಸ್ವಾಮಿ ಇಂಚಿ ನಡತೊಂದು ಬನ್ನಗ ಇಂಕ ಆಶ್ಚರ್ಯ ಆಪಿನಿ ಈತ ಜನ ಮಂದೆ ಅಂತ ಉಂಡು ಅಡ ಮಾತೆಲ್ಲ ತಿರುಗದ ತೂಪಿಲಕ್ಕ ಪಿರೋದ ವಾಕಿಲ್ದಿರು ಬತ್ತರತ್ತೆ ಈ ಬೆರನೇರ್ನ ಒಟ್ಟಿಗೆ ಬತ್ತಿನಿ ಯಾನ್ ಬೆತ್ತದ ಮಂದೆಡೊಂಜಿ ಕಂಜಿ ಬತ್ತಿಲೆಕ್ಕ ಇಡೆಟ್ಟು ನೂರೊಂದು ಸಾದಿಲ ಗೊತ್ತಿಜ್ಜಣ ನಾ ಮಂದದ ಸುದೆ ಬರಿಟ್ಟು ಹೋಮ ಒಂದುಂಡು ಒಂದು ಕೇಂದೆ ಪಣ್ಪುಣವು ನಾಡು ಒಂದು ಬತ್ತೆ ಅಕಲು ಬರ್ಪಿನವು ಎಂಕ ಅನುಕೂಲ ಅಂಡು ಬತ್ತೆ ಎತ್ತಿಯ ಬತ್ತಿನ ಕಿಳುಬಿನ್ನೇರು ಲೆಕ್ಕ ಅಭ್ಯಾಗತೋ ಸ್ವಯಂ ವಿಷ್ಣು ಅಂತ ಪಂತೀರಿ ಅಂಚಾದು ವಿಷ್ಣು ಸ್ವರೂಪಿಗಳಾಯನಂಚಿನ ಬಿನ್ನೇರು ಬಣ್ಣಗ ಅಗ್ಲೇ ಕೊರಡಾಯನ ಮರ್ಯಾದೆ ಕೊರಡ್ಚೆಯೇ. ಐಕೆ ಬೋಡಾದು ದುಂಬೊತ್ತ ಮರ್ಯಾದೆ ಇತ್ತಿನಾಯನೇ ಮರ್ಯಾದೆ ಕೊರ್ಪಿ ಅಂದು ಸ್ವಾಮಿ. ಬಲಿನ ರಾಜ್ಯಡು ಮರ್ಯಾದೆಗೆ ದಾಲ ಕಮ್ಮಿಜಿ ಅಲ್ಲೇ ಆ ಬ್ರಹ್ಮಸ್ಥಾನೊಳಗೆ ಮೂಜಿ ಮುಕ್ಕಳಿಗೆ ಉಂಟು. ಈ ರೈಟ್ ಬತ್ತು ಕುಲ್ಲೋಡು ಉಂಡು ಕಾರದ ಮೂಜಿ ಮುಕ್ಕಳಿಗೆ ಮೂಜಿ ಮುಕ್ಕಳಿಗೆ ಈ ರೈಟ್ ಕುಲ್ಲೋಡು ಈರ್ನ ಸೇವೆನಿ ಅನು ಮಲ್ಪೊಡು ಎಡ್ಡೆ ಬುಡೆದಿ ಸಹಿತವಾದ ಈರಿಗೆ ಆತಿಥ್ಯ ಷೋಡಶೋಪಚಾರ ಪಂಡು ತುಂಡತ್ತೆ ಅವೆಕ್ ಮಾಂತ ವ್ಯವಸ್ಥೆ ಎಲ್ಲ ಎಂಕಲ್ ಅಲ್ಪ ಉಂಡು. ಅಂಚಾದ ಈರೆಗ್ ಅರ್ಘ್ಯ ಪಾದ್ಯ ಅಚಮನ ಮಾಂತ ಮಲ್ತದು ಅಖೇರಿಗಿನ್ನ ಕಾರ್ ದೆಕ್ಕದು ಆ ನೀರು ತಲೆಕ್ ಪ್ರೋ ಎಂಕಲ ಸರೆಕ್ ಪ್ರೋಕ್ಷಣೆ ಮಲ್ತೊಂದ್ಲೆ ಬಿನ್ನಡ ದೇವೇರನ್ನು ತೂಪುಣಂಚಿನ ಮಲ್ಲ ಸಂಸ್ಕಾರ ಈ ಮಣ್ಣದವು ಒಂಜಿ ಬಿನ್ನೆ ನಾನೊಂಜಿ ಬಿರಾಣಿ ಒಂದು ದೇವರಿಗೆ ಸರಿ ಎಂದು ಎಂಕಲಿಗೆ ಲೆಕ್ಕ ರಡ್ಡಲ ಒಟ್ಟಾತಂದ ಅಂದು ಸ್ವಾಮಿ. ಅಂಚಾದು ಇನ್ನ ಚಾಕಿರಿದಾಲ ಲೋಪ ದೋಷ ಇತ್ತಂಡ ಐನು ಮನ್ನಿಪೊಡು ಛೇ ಅಂಚಿನಲ ಉಂಡ ಮಾತ್ರ ಅತ್ತು ಏನೋ ಒಂಜಿ ಅಂಗು ಸ್ವಾಮಿ ದಯಮಾಡಿ ಬತ್ತಿನಂಚಿನ ಜನಕುಲ ಮಾತ ಫಲ ಬದುಕೈ ನೆರೆಂಕ್ಲಿಗೆ ಪುರ್ಸೊತಿಜ್ಜಿ ಅಂಚ ಒಂಜಿ ಪ್ರತ್ಯೇಕವಾದ ಬತ್ತಿನ ಈರ್ನ ಬಗ್ಗೆ ತೆರಿಯೋ ನೋಡು ಪಂಡದು ಒಂಜಿ ಉಮೇದು ಎಂಕ್ ಐಕ್ ಬೋಡಾದು ಒಳ್ತು ಬತ್ತಾರು ಏರು ಈರೇನು ಕಡಪುಡಿನ ಅತ್ತನ ಈರ್ನ ಅಪ್ಪೆ ಅಮ್ಮೆ ಏರು ಬತ್ತಿನಂಚಿನ ಈರ್ನ ಪುದರೆಂಚಿನ ಬತ್ತಿನ ಉದ್ದೇಶದಾದ ಉಂಡೆ ಪನ್ವರೆ ಖಂಡಿತ ಪನೊಡುಂದೇ ಬೈದೆ ಅಂದೆ ಕೇನ್ವನ ದಾದ ಬೋಡಿ ನಿನ್ನ ಭಕ್ತಿಗೆ ಸೋತೆ ಎಲ್ಲ ಅಂಗನಿ ಬನುವೆ ಎನ್ನ ಕಾರಡಿ ಮೂಜಿ ಮುಟ್ಟೋ ಎಲ್ಲ ಕಾರಡಿ ಮೂಜಿ ಮುಟ್ಟೋ ಭೂಮಿನು ಕೊರುಲ ಬಳ್ಳದೆರ ಮನೆದಾಯೆ ಉನ್ನ ಭೂಮಿನು ಕೊರುಲ ಬಳ್ಳದೆರ ಮನೆದಾಯೆ ಕಿನ್ಯಂಜಿ ಉಪಕಾರ ಮಲ್ಪು ಕಿನ್ಯಂಜಿ ಉಪಕಾರ ಮಲ್ಪು ಕಿನ್ಯಂಜಿ ಉಪಕಾರ ಮಲ್ಪು ನಿನ್ನ ಭಕ್ತಿಗೆ ಬಲಿ ಮಹಾರಾಜ ಸ್ವಾಮಿ ಸಂತೋಷ ಎಂಕ್ಲೆಗ್ಲ ಸಂತೋಷ ಮಲ್ಲ ವ್ಯಕ್ತಿಲೆಗೆ ಯಪಲ ಮಲ್ಲ ಗುಣನೇ ಇಪ್ಪುಂಡು ಓ ಮಲ್ಲಾತಿಗೆನು ಬಾಯಿ ಬಿಡುದು ಫನೋಡೊಂದಿಜ್ಜಿ ಆಯನ ವ್ಯವಹಾರ ಪಾತೆರ ದೆನಕ್ಕೆ ಎನ್ನಗನೆ ಗೊತ್ತಾಗುಂಡು ಆಯನ ಯೋಗ್ಯತೆ ಮಲ್ಲ ಪಾತೆರ ಕೆಲವು ಜನಕ್ಲೆಂಡ ಬಾಯಿಡು ನಿನ್ನ ಬಗ್ಗೆ ಯಾನು ಕೇಳಿದೆ ಓ ಅರ್ಲುನ ತುಡರಿಡು ಮಿತ್ತದ ಬಾನ ತುಡರು ಇತ್ತಿ ಲೆಕ್ಕ ಓ ಪರ್ವತೊಳೆನ ಸಾಲಿಡು ಮಾಮಲ್ಲ ಹಿಮಾಲಯ ಪರ್ವತ ಇತ್ತಿ ಲೆಕ್ಕ ಪರಪ್ಪುನ ತುದೆಕುಳೆಡು ಗಂಗಾದೇವಿ ಇತ್ತಿ ಲೆಕ್ಕ ಅರಸುಳೆನ ಸಾಲುಡು ಈ ಮೇರೆ ಒಂದಿಪ್ಪುಣ ಎಂದು ಎನ್ನ ಬಗ್ಗೆ ಇಟ್ಟು ಯಾನ್ ಎಂಚಿನ ಕೇಂದೇನೋ ಐತ ಸಾಕಾರ ರೂಪ ಇತ್ತೆ ಅನುಮೂಲುತ್ತು ಇನು ಧನ್ಯ ಸ್ವಾಮಿ ಸತ್ಕಾರ ಮಲ್ತ ಪೂಜೆ ಮಲ್ತ ನಿನ್ನ ಸಂಸ್ಕಾರ ಬಾರಿ ಮಲ್ಲವು ಎನ್ನ ಬಗ್ಗೆ ಈ ಕೇಂಡತ್ತ ಏರು ದಾನೆ ದಾದ ಒಂದು ಗೊತ್ತಾಯಿಜಿ ಪಣ್ಪುಣಂಚಿನ ಬಾರಿ ಮಲ್ಲ ಸಂಗತಿ ದಾಲ ಇಜ್ಜಿ ಪಂಡ ಅಂಚಾಂದು ಸಾಮಾನ್ಯ ಆಯತ್ತೆ ಯಾನೊಂಜಿ ಮುನಿನ ಮಗೆ ಮಾಮಲ್ಲ ಮುನಿ ಮಹಾಮುನಿ ಮಲ್ಲ ಮುನಿ ಅಂದೇ ಅಪ್ಪೆ ಮಾತ್ರ ಎಲ್ಲಿ ಅಪ್ಪೆ ಪಣ್ಣಕ ಸಾಂಕಿನ ಅಪ್ಪೆ ಅಂದತ್ತ ಅರ್ಥ ನಮ್ಮೆರೆಗೆ ಸುಮಾರು ಬುಡೆದಿನ ಕುಲು ಐಟು ಒರಿ ಒರ್ತಿನ ಮಗೆ ಯಾನು ಅಂಚ ಪುದರ್ ಎನ್ನ ವಾಮನೆ ಪಂಡು. ವಾಮನೆ ಮೂಜಚ್ಚರ. ಮೂಜಚ್ಚರದ ಬಾಲೆಮಾಣಿ. ಬಾಲೆಮಾಣಿಯ ಓಹೋ. ವಾಮನ ಬಂಡ ಅರ್ಥದ ಮನಸ್ಸನ್ನು ವೈಪುಣ ಎಂದು. ಬಹುಶಃ ಅಪ್ಪೆ ಅಮ್ಮೆಗೆ ನಾನು ತೂನಗನೇ ಬಾರಿ ಕೊಂಡಾಟ ತೋಜಿಂಡದ ಆಕರ್ಷಣೆ ಸರಿಯಾದ ಉಲ್ಲರಿ ಸರಿಯಾದ ವಾಮನ ಅಂದು ಪುದರ್ ದಿಯೇರು. ಉಪನಯನ ಪೂರ ಆತುಂಡು ಅಂದೆ ವಿದ್ಯೆಲ ಅಂತೆ ಕಲ್ದೆ ಆಪಿನ ಸಂಸ್ಕಾರ ಮಲ್ದೇರು ಸಮಾವರ್ತನ ಮಲ್ತು ಕಡಪುಡ್ದೇರು. ಓಹೋ. ಇಡಗ ಬತ್ತಿನ ಉದ್ದೇಶ ತೇತ ಬಿರಾಣಿನ ಅಂತ ಬರೋದುಲ್ಲೇರು ಅಂಚ ಅಕಲು ಬತ್ತಿಲಕ ಬತ್ತನಾರು ಇರುಂದೆ ಗೊತ್ತಾ ಪೂಜಿ. ಇತ್ತಿನಕ್ಲೆಗ್ ಪೂರ ಕೈ ನೀರ್ದು ದಾನ ಮಲ್ಪುವೈ ಕೇನ್ನಗಲಿಗೆ ಕೇನ್ನೇನು ಕೊರ್ಪೆ ಕೊರೊಂದುಳ್ಳ ಅಂಚ ಪಂಡದು ಅಕಲವೇ ಉದ್ದೇಶದಾದಿತ್ತಲ್ಲ ಅವೆಲ್ಲ ಕೊರ್ಪುಣ ಜನ ಉದ್ದೇಶ ಉಂಡೆ ನಾವು. ನುಪ್ಪು ದಾನ, ಪಣವು ದಾನ, ಗೋದಾನ, ಭೂದಾನ ಇದು ಪೂರ ಈ ಕೊರ್ಪ ಅಂದ್ ಕೇಣದಿ ಆನ ಬೈದಿನಿ. ಈರೆಗೆ ಹೋಗ್ಬಿಡು ನೆಟ್ಟು ವಾದಾನ ಬೋಡು ಒಂದು ಈ ಕೇಂಡಲ ಕೊರ್ಪು ನಾಯೇನೆ ಅತ್ತ ಈರೆ ಪಣವು ಬೋಡೋ ಪದ್ದೆಯಿ ಬೋಡೋ ತುತ್ತೈತ ಬೋಡೋ ಅತ್ ಒಂಜಾತ್ ಪೆತ್ತಲೇನು ಕೊರ್ಕೋನ ಈ ಕೊರುವ ಅತ್ತೋಲ ಭೂಮಿ ಬೋಡ ಈ ಪಣವು ಕೊರಿಯನಾಂಡ ಯಾನವೇನು ದೀವೋನ್ನು ಬೋಲು ಕಳುವೇರೆ ಎನ್ನ ಮೇಯ್ಕ ಊರ್ದು ಐನು ಹೋಯ್ತು ಒಂದು ಬೋಂಡ ಆ ಪಣವು ನಿಕ್ಕಲ ಇಜ್ಜಿ ಅಂಕಲ ಇಜ್ಜಿಂದ ಆಪುಂಡ ದಾನ ಕೊರಿಬೊಕ್ಕ ದೆದೊನ್ನಾಯಗ ಒಂಜಿ ದಾದಾಂಡ್ಲ ಉಪಕಾರ ಅವಡಿಚ ಒಂದು ಕೊರ್ನಾಯಗ ಪುಣ್ಯ ಬರ್ಪುಂಡ ಅಂದ್ ದೆದೊನ್ನಾಯಗಲ ಪ್ರಯೋಜನ ಬಡಿಚ ಒಂಜಿ ಭೂಮಿ ನಿಕ್ಕಲ ಇಜ್ಜಿ ಅಂಕಲ ಇಜ್ಜಿಂದ ಆಪುಂಡ ಬಡಿಚಿ. ಅಂಚನೆ ಈ ತುತ್ತೈತ ಕೊರಿಯನಾಂಡ ಅವು ಏತು ದಿನಕ್ಕೂ ಬರು 4 ದಿನೊಟ್ಟು ಪರಿದು ಹೋವು. ಗೋದಾನ ಈ ಮಲ್ಪ ಯಾನ ಪತೊಂದು ಪೋವೆ ಕಂಜಿ ಕೈ ಕಂಜಿ ಐಕ್ ಪಿಲಿ ಬಲಿಪೆ ಮೇಕೆ ಅರಗದು ಅವೇನು ತಿಂದಂಡ ಈ ಕೊರ್ದುಲ ಪ್ರಯೋಜನ ಇಜ್ಜಿಂದ ಅಂಡತ್ತ. ಓಹೋ ಅವಳಂದು ಬೊಕ್ಕ ನುಪ್ಪು ದಾನ ಏತುಗೆ ತೋನಳಿ ಅಪ್ಪ ಯಾವ ನುಪ್ಪುನು ಮಾತ್ರ ಶಾಶ್ವತವಾದ ಒಂತ ದಿನಕ್ಕೆ ಅಂಕ ಪೆರಜನ ಬರ್ಪುಣಂಚಿನ ದಾನ ವಡತ್ತ ಅಪ್ಪಗ ಇಂಚ ಮಲ್ಪುಗ ಎಂಚಿನ ಎಲ್ಲಿಯ ಪಿರಾಯಿದರತ್ತೆ ಇದು ಎಂಗನ ಪುರೋಹಿತರಿಗೆ ಒಂಜಿ ಜೀವ ಉಂಡು ಒಂಜಿ ಮದುವೆ ಮಲ್ತು ಉಂಡು ಇಂಚ ಇರಿಗೆ ಅಂದಪ್ಪ ಇತ್ತ ಎಂಕಲ್ನ ಜಾತಿ ದಕ್ಲೆಗ್ ಪೊಣ್ಣು ತಿಕ್ಕುಣಲ ಬಾರಿ ಬಂಗೋಡು ಅಂದು ಬೇತೆಗ್ಲಾಂಡು ಒತ್ತೊಂದು ಬೇರು ಒಂಜಿ ಅಂಡ ಇಂಕೊಂಜಿ ಭವಿಷ್ಯದ ಪ್ರಜ್ಞೆ ಉಂಡು ಪಂಡ ಸಾಂಗ್ ಕೊಡ್ಚ ಮದಿಮಾಯಿ ಬೊಕ್ಕ ಬಂಧನತ್ತಿ ಒಂಜಿ ಬಂಧನ ಬುಡ್ನಗ ಬೊಕೊಂಜಿ ಬಂಧನ ಅವು ಕಳೆಚನಗ ಬೊಕೊಂಜಿ ಇಂಚನೇ ಅವು ಸಂಸಾರ ಮಣ್ಣಗೊಂಜಿ ಸಾಗರ ಅಂದು ಬಂತಿರ ಸಾಗರದ ತೆರೆತ ಲೆಕ್ಕ ಬಂಗಳು ಬರೊಂದೇ ಮದುವೆ ಆಯ್ನಗಲೇ ಗೊತ್ತು ತೂದುಲ ಒಂಜಿ ತೂದುಲ ಒಂಜಿ ಗೊತ್ತಿಪುಂಡತ್ತ ಅನುಭವ ಅನುಭವ ಅಂಚದ ಸಾವಾಸನೆ ಬೋಡ್ಚಿಂದಿ ಆನ ಎಣ್ಣದೆ ಬೆರ್ಮಾಚಾರಿ ಅದು ಉಪ್ಪುನೆ ಅಂದು ಇತ್ತೆ ಅವು ಅಂದು ಅಂದೆ ಅವು ಅಂಡರೆ ತೊಂದರೆ ಇಜ್ಜಿ ಅಂಡ ಎಂಕ್ ಒವ್ಲ ಬೋಡ್ಚಿಂದ ದಾಲ ಉದ್ದೇಶನೇ ಇಜ್ಜ ಇರಟ ಅಂಚ ವನ್ಪುಜಾನು ಬುಕ ಒವ್ಲ ಬೋಡ್ಚಿಂದ ಇತ್ತನ ಯಾನ ಇಡೆಗ ಬೈದುವಾಯ್ ಅಂದು ಎಂಕ್ ಬೋಡೈನ ಭೂದಾನ ಅವಲ ಎಚ್ಚ ಬೋಡ್ಚಿ ಎನ್ನ ಅಂಗಾರದ ಅಡಿತ ಮುಮ್ಮುಟ್ಟು ಜಾಗೆ ಪಂಡಗ ಮೂಜಿ ಪಜ್ಜದಾತ ಜಾಗೆ ಎಂಕ ಕೊರಿಯಾಟ ಮೂಜಿ ಜಾಗೆ ಮೂಜಿ ಅವಳ ಈರ್ನ ಪಾದೋಡು ಎನ್ನ ಪಾದೋಡು ಸೋಜಿ ಬಲಿಯೇಂದ್ರ ಬಾಲೆ ಬಾನಿಡ ಪಣುವೆ ಆಜಿ ದೇಶನು ಕೊರುವೆ ಕೇನ್ಲೇ ಮೂಜಿ ಮುಟ್ಟುದಗೇನದೇ ಗಪ್ಪ ಇರೆ ಉಡಲಿ ಮೂಜಿ ಮುಟ್ಟುದಗೇನದೇ ಗಪ್ಪ ಇರೆ ಉಡಲು ಡಿಜ್ಜಿ ಕಲ್ಮಸ ಪಣು ಬೋಡಿಗೆ. ಅಸ್ತ್ರ ಗ್ರೂಪ್ ಪ್ರೆಸೆಂಟ್ಸ್ ತುಳುನಾಡ ಬಲಿ ಅಂದರೆ ತುಳು ಯಕ್ಷಗಾನ ತಾಳಮದ್ದಲೆ ದೀಪಾವಳಿ ವಿಶೇಷ powered by land trades builders and developers. ಕಾರ್ಯಕ್ರಮದಲ್ಲಿ ಒಂದು ಪುಟ್ಟ ವಿರಾಮ. ಆಧುನಿಕ ಪಂಚಕರ್ಮ ಥಿಯೇಟರ್ಗಳು, ಉನ್ನತ ಆಯುರ್ವೇದ ಚಿಕಿತ್ಸೆ, ನೋ ಕಾಸ್ಟ್ ಇಎಂಐ ಮತ್ತು ಎಲ್ಲಾ ಇನ್ಶೂರೆನ್ಸ್ ಸೌಲಭ್ಯಗಳೊಂದಿಗೆ ಪ್ರಾಣವೈದ್ಯ ಈಗ ಸಾವಿರಾರು ಜನರ ವಿಶ್ವಾಸದ ಹೆಸರಾಗಿದೆ. ನುರಿತ ತಜ್ಞರ ಸಲಹೆ, ಔಷಧಿಗಳು, ಶಸ್ತ್ರಚಿಕಿತ್ಸೆ ಇವುಗಳೆಲ್ಲ ಒಂದೇ ಸೂರಿನಡಿಯಲ್ಲಿ ಲಭ್ಯ. ಬೆಂಗಳೂರು ನಗರದ ನಾಲ್ಕು ದೊಡ್ಡ ಕೇಂದ್ರಗಳಿಂದ ಬೆಳೆದ ನಮ್ಮ ಹೆಜ್ಜೆಗಳನ್ನು ಗುರುತಿಸಿ ನಮ್ಮ ಸೇವೆಗೆ ಹತ್ತಾರು ಪ್ರಶಸ್ತಿ, ಗೌರವಗಳು ಲಭಿಸಿವೆ. ಇಂದು ಅದೇ ದಾಟಿಯಲ್ಲಿ ನಮ್ಮ ಹೆಜ್ಜೆಗಳು ಮಂಗಳೂರು ನಗರದ ಹೃದಯ ಭಾಗಕ್ಕೆ ತಲುಪಿವೆ. ಪ್ರಾಣವೈದ್ಯ, ನಿಮ್ಮ ಆರೋಗ್ಯಕ್ಕೆ ನಿಮ್ಮ ಊರಿಗೆ ಬಂದಿರುವ ಹೊಸ ಭರವಸೆ. Heaven Rose, a household in Mangalore. Deepavali dhamaka. ಇಲ್ಲಿ ಎಲ್ಲ ಖರೀದಿಗಳು ಹಬ್ಬದ ವಾತಾವರಣದಲ್ಲಿ. ನಮ್ಮಲ್ಲಿ ಬೃಹತ್ ಆಫರ್ಗಳು ನಿಮ್ಮ ನಿರೀಕ್ಷೆಗೆ ಮೀರಿ ಸಿದ್ಧವಾಗಿವೆ. ಪ್ರತಿ ಸ್ಮಾರ್ಟ್ಫೋನ್ ಖರೀದಿಯಲ್ಲಿ ನಿಮಗಾಗಿ ಹಬ್ಬದ ವಿಶೇಷ ಲಕ್ಕಿ ಕೂಪನ್. ಅದೃಷ್ಟ ಒಲಿದರೆ smart TV, smart watch, AC, Bluetooth speaker, mixer grinder ಹಾಗೂ ಪ್ರತಿ ತಿಂಗಳು ಬೈಕ್ ಗೆಲ್ಲುವ ವಿಶೇಷ ಅವಕಾಶ. ಇನ್ನೇಕೆ ತಡ, ಈ ಅವಕಾಶವನ್ನ ತಪ್ಪಿಸಿಕೊಳ್ಳಬೇಡಿ. ಅನು ಮೊಬೈಲ್ಸ್ಗೆ ಇಂದೇ ಭೇಟಿ ನೀಡಿ. ಮಹೇಶ್ ಕಾಂಪ್ಲೆಕ್ಸ್, ಫ್ಲೈಓವರ್ ಹತ್ತಿರ, ತೊಕ್ಕೊಟ್ಟು. ಅಸ್ತ್ರ ಗ್ರೂಪ್ ಪ್ರೆಸೆಂಟ್ಸ್ ತುಳುನಾಡ ಬಲಿ ಎಂದರೆ ತುಳು ಯಕ್ಷಗಾನ ತಾಳಮದ್ದಳೆ ದೀಪಾವಳಿ ವಿಶೇಷ, powered by Land Trades Builders and Develops. ವಿರಾಮದ ಬಳಿಕ ಮತ್ತೆ ಕಾರ್ಯಕ್ರಮವನ್ನು ವೀಕ್ಷಿಸಿ. ಎಂಚಿನ ಜೋಕ್ಲಾಟಿಗೆದ ಪಾತೆರ ಪರಂದುಳ್ಳರು ಸ್ವಾಮಿ, ಇನ್ನ ಮೋನದ ಪ್ರಕಾಶನ ತೂನಗ ಒಂದು ಎಡ್ಡೆ ತೆರೆದಿನ ಅಂಚಿನ ಬಾಲ್ಯಮಾನಿ ಇಂದು ಯಾನ ಎಣ್ಣೆ ಇತ್ತ ಈ ಪಾತ್ರೆಡು ಗೊತ್ತಾಂಡು ಬರೀ ಜೋಕ್ಲಾಟಿಗೆ ಎಂದು ಅಂಚಾಂಡ ಇಜ್ಜದ ಇಂಚಿನ ಸ್ವಾಮಿ ಸೋದ್ಯ ಒಂದುಂಡು ಊರು ನಾರುಣ ಅಂಚಿನ ಅರಸು ಯಾನು ಈ ಲೋಕ ಮಾತ್ರ ಅತ್ತ ಮೂಜಿ ಲೋಕನ್ಲ ಎನ್ನ ಪುಂಡಿದುಲೈ ದಿವೊನ್ನೈ ಅಂಚಿನಲ್ಪ ಕೇಂಡ ಆಜಿ ದೇಶನು ಬಡನ ಕೊರುವೆ ಅತ್ತನ ಮೂಜಿ ಗ್ರಾಮನು ಇರೆಗೆ ಬಡದು ಕೊರುವೆ ಎಂಚೆಂಚಿನ ಪದ್ದೋ ಈ ಬಂಗಾರಿ ಬೋಡು ಅಷ್ಟ ಐಶ್ವರ್ಯ ಒಯಕ್ಲ ಬಲಿಟ ಕಮ್ಮಿಜ್ಜಿ ಅವೇನು ಮಾತ ಬುಡುದು ಬಜೀ ಮೂಜಿ ಮುಟ್ಟು ಅವಲ ಈರ್ನ ಕಾರಡಿಟ್ಟು ಈ ಬೋಡು ಬೋಡೊಂದು ಪಣ್ಪುಣಾಗ ಏತು ಕೊರಂಡಲ ಯಾವ ನಂದು ಆಸೆ ಆಸೆದ ಕೊಡಿ ಮಿತ್ತಿಗೆ ಮೀಸದ ಕೊಡಿ ತಿರ್ತಿಗೆ ಅಂಚ ಆಸೆ ಅಂದತ್ತು ಅಡ ಕೇನುಣ್ಣೆ ಗೊಂಜಿ ರೂಪ ಇಜ್ಜೆ ಈ ಮೂಜಡಿ ಭೂಮಿನ ದೆತ್ತೊಂದು ಈ ದಾದ ಮಲ್ಪುವರಪ್ಪ ಅವು ಆಶ್ಚರ್ಯನ ಅಂದು ಬೊಕ ಇಂಚಿನ ಇಲ್ಲು ಕಟ್ಟಾವೆ, ಗುವೇಲು ಕಿರೆ ತೋಡಾವೆ, ತಾರೆ ಬಾರೆ ಕೆರೆಂಗು ಪೂರ ನಡಪಾವೆ, ಗುಡಿ ಕಟ್ಟಾವೆ, ಮಾಡ ಕಟ್ಟಾವೆ, ಕಂಬಳಗೋರ್ದು ಪೂಕರ ಬಾಡಾವೆ, ಬೊಕೆಂಚಿನ ಅವಡು ದೇವಾಲಯ ಕಟ್ಟಾವೆ, ಜಾತಿಗೆ ಜನಿವಾರ ನೀತಿಗೆ ನಿಲೆ ಎಂಚಿನ ಬೋಡು ಮನುಷ್ಯನ ಅಗತ್ಯಗು ಅವೇನು ಪೂರ ಯಾನ ಮಲ್ಪಾವೆ ಆಯ್ತು ಸ್ವಾಮಿ ದಾದ ಮತ ಮಲ್ಪುವರ ಗೊತ್ತಿಜೆಕ್ ಅಂಚ ಪಂಡ ತೀರಗ ಅವೇ ಆವಡುದು ಬಂಡ ಅತೇ ಯಾವ ಕೊರ್ಪೆಯನ್ನು ನಾಲೈ ನೀರು ದಾತನಿ ಯಾನು ಈರು ಕೇರುಣ ಮುಖ್ಯ ಯಾನು ಓಲ ಕೊರಲಿ ಅಂಡ ಈರಿಗೆ ಬೋಡುಂದ ಅವಡತ್ತೆ ಅಪ್ಪ ಅಣ್ಣ ಮೂಜಿ ಮುಟ್ಟು ಜಾಗೇನೆ ಈರಿಗೆ ಬೋಡುಂದ ಅಂಡ ಯಾನು ಕೊರಿಯರ ತಯಾರು ಇತ್ತನೆಗೆ ತೋರದಾನೆ ಆ ಪೂಜಿ ಬೊಕ ಒಂದು ಪೊರ್ತು ದಾನ ಗೆತೊಂದು ಪೊರ್ತ ಪೊರ್ತಂತುನ ಐಕಲ ಒಂಜಿ ಮುಹೂರ್ತ ಅಂದುಂಡು ಅಂದು ಅಂಚ ಅದು ಎಲ್ಲೆ ನೇರನ ಕಾಂಡೆ ಬರ್ಪೆ ಆ ಪೊರ್ತುಡು ಎಂಕ್ ಈ ಮನಸಾರೆ ದಾನ ಮಲ್ತು ಬಿಡು ಅವು ಇರಣ ಸಾದಿ ತೂವ ಪೆರಿಯಾರ್ ಸುಕ್ರರಿ ಗುಪಿ ತೊಡು ಪಂಡರ್ ಹರಿರೂಪ ಮದೆ ಮಳ್ದು ಬೈದೆ ಕೊರಡ ಭೂಮಿದ ದಾನ ಕೊರಡು ಬಂಗಾರು ಅರತನ ಮಾರಣ ಬಾಲೆ ಪೆರಿಯಾರ್ ಸುಕ್ರರು ಗುಪಿ ತೊಡು ಪಂಡರ್ ಕೊರಿಯನ ಕೊರ್ಪೆಂದ ಲಗಡಿ ದತ್ತೈ ಪೂರದ ತರಸ್ತನ ಮಾರಿಯ ಪೂರ ನಿಖಲ್ನ ಜಾತಿದ ಹಣೆ ಬರನೆ ಉಂದೆ ನಿಖಲ್ನ ಉದ್ದಾರ ಮಳ್ತು ಮಳ್ತು ಮಿತ್ತುಕೊಂಡೆ ನಿಕ್ಲು ಪಾತಾಳ ಊರು ಅಯ್ಯೋ ರಕ್ಕಸೇರಿ ದಾನವೇರಿ ದುಷ್ಟೇರು ಮೂರ್ಖೇರು ಪೊಕ್ಕಡೆ ಅನ್ಪಣ್ಣ ಸ್ವರ್ಗಡು ಚಿಕ್ಕನ ಗುರುತ್ವದ ಸ್ಥಾನ ಬಿಡುದು ದಲಿತೋದ್ಧಾರ ಪಿರಯುಂತ ನಕ್ಲೆ ನಿಕ್ಲೆ ಮಲ್ಲ ಮಳಪರ ಬತ್ತಣ್ಣ ನಿಕ್ಲು ಯಾನು ಕೊರ್ನೇನು ಪೂರಾ ಏರೇರೇ ಕೊರ್ದು ಪಂಡ್ರ ಬಲ್ಲಿ ಎಂಜನ ಮೂಜಿ ಮೂಜಿ ಮುಟ್ಟು ಬೋಡುಂದು ಕೇಂಡಿನಿ ನಿಕ್ ಮೂಜಿಲ ಇಜ್ಜಿಂದು ಮಲ್ಪೆ ಅವಂಡ ಸ್ವಯ ಬುದ್ಧಿ ಸ್ಥಾನ ಮೂಜಿಲದೆತ್ತೆ ಅದು ದಾಯಗಿಂಚ ನಿಕ್ ಸ್ವಯ ಈ ಲಕ್ಕೊಳಿಯ ಈ ಕುಳ್ಳಿನ ಬೈಕ್ ಅದು ಯಾನು ಲಕ್ಕೆ ಹೋಮಗು ನರ್ಮದಾ ನಾಮಂದ ಸುದೆಟ್ ಗುರುಕುಳು ಬಂಡಿ ಲೆಕ್ಕ ಎನ್ನ ಇಲ್ಲಿ ಯಾನ್ ಲಕ್ಕೊಳಿಂದ ಅಂಚೆ ಇಜ್ಜಿ ನಿನ್ನ ಇಲ್ಲ ಎಣ್ಣ ಪುರೋಹಿತರ ಬಂಡಿ ಲೆಕ್ಕನೆ ಸುರುಕು ಕೃಚ್ಛರದೆತ್ತದೀಲ ವೇದಾಯ ನಮಃ ವೇದಾಯ ನಮಃ ವೇದಾಯ ನಮಃ ಪರಿಹಾರ ಪಂಡ್ಲ ಬೊಕ್ಕ ನಿಕ್ಕು ನಾನು ಬುದ್ಧಿ ಪಂಡಂಡಲ ಅರ್ಹತೆ ಇದ್ದಿ ನಿಕ್ಕು ಮೂಜಿ ಮುಟ್ಟು ಕೊರಿಯನ ಲಕ್ಕದು ಪೋಯಿದೆ ಎಂಕ್ ಬೋಡುಂದು ಲಕ್ಕನಿ ಅತ್ತು ಅಡೆಗೆ ಆಯ್ ಪೋಯಿನ ಉಂಡತ್ತ ಅಂದ್. ಒಂಜಿ ಉಪಕಾರ ಉಂಡು. ಕೆಲವು ಸರಿಯಾಗಿ ಶಾಸ್ತ್ರ ಉಂಡು, ಕೆಲವು ಸರಿ- ಬಾಲೆ ಮಾನ್ಯತೆ. ಅಂದ್ ಬಜಿ ಬಾಲೆ ಅಂದ್ ಅವ್ ಬಾಲೆ ಅತ್ತೆ ಬೊಬ್ಬರಿ ಆತೆ ನಿಕ್ಕು ಗೊತ್ತಾಪುಂಡಿತ್ತೆ ನಾನು. ದಾಯಿಗಿರ ಅಂಚ ಮನ್ಪರ್ ದಿಂಗ್ ಕರ್ತಾ ಇಜ್ಜಿ. ಅವು ಏರು ದಾಯ ಬತ್ತನ ಎಂಚ ಮೂಜಿ ಮುಟ್ಟು ಭೂದಾನ, ಈಗ ಭೂದಾನ ಒಂಜಿ ಕ್ರಮ ಇಜ್ಜ ಉಂಡು. ಗೋಚರ್ಮ ಅಂದ್ ಒಂಜಿ ಉಂಡು, ಐಡ್ದು ಕಡಮೆ ಕೊರ್ರ ಬಲ್ಲಿ ಅಪಮಾನ. ಅಂದ ಮೂಜಿ ಮುಟ್ಟುಡು ಎಂಚನ ಕಂಬಳ ಮಲ್ಪವೆಗೆ ಬೂಡು ಕಟ್ಟವೆ ಮಲ್ಪ ಅದು ಮಂಡೆ ಜೋಕ್ಲಾಟಿಕೆಟ್ ಅತ್ತೆ ಆಯ ಕಟ್ಟುವ ನಿನ್ನ ಸ್ಮಶಾನ ಮಸಣ ಮಲ್ಪೆ. ಅಪ್ಪ ಆಯನ ಗುರ್ತುಂಡು ಯಾಗ ಭೂಮಿಡ್ ಓ ಬ್ರಹ್ಮಚಾರಿಗ್ ಭೂದಾನನ ಇಜ್ಜಿ ಮೂಜಿ ಕೊರಳಿ ಮೂಜಿ ಮುಟ್ಟತ್ತು ಮೂಜಿ ಕೈ ಅರಿ ಅರಿ ಅವೇ ಬೋಡುಂದು ಕೆಂಡೆತ್ತ ಭಿಕ್ಷೆ ಬ್ರಹ್ಮಚಾರಿನ ಭಿಕ್ಷುಕೆಂದು ಪಂಡ್ರಬಲ್ಲಿ ಎಂದು ಭಿಕ್ಷು ಒಂದು ಪಣ್ಪುಣ ಆತೆ ಒಂಜಾಂಡ ರಡ್ಡನೆ ಒಂದು ಎಂಚಿನ ಯಜ್ಞ ಪ್ರಕ್ರಿಯೆ ನೆಟ್ಟು ಯಜ್ಞಡು ಯಾಗುಡು ದಾನ ಧರ್ಮ ಕೊರಡಂಡ ಐಕ ನಿಯಮ ಉಂಡು. ಆ ನಿಕಾಯಿ ಏರೆಂದು ಗೊತ್ತಾಯ್ ಜತ್ತ ಅದು ಇರೇದಲ್ಲ ಗುರ್ತ ಉಂಡದಾನೆ ಯಾನೆ ಸುರುಗೆ ತೂಪಿನ ಆಗ ಎಂಚಿನ ಮೂಜಿ ಮುಟ್ಟು ಭೂಮಿ ಬೋಡು ಆತಲ ಬಡತನ ಅನ ಕೈಟ್ ವಜ್ರದ ಭಿಕ್ಷಾಪಾತ್ರ ತುಯನ ಅಂದು ಬಂಗಾರದ ಅಂದು ಕುಬೇರ ಕೊರ್ನವು ಅಂದಿಗೆ ఆయన ಮಾರಿಂಡನೆ ಒಂಜಿ ಪತ್ತು ತಾರೆ ನಾನಾ ತಾರೆ ಬಡ ಪತ್ತು ಬರಂದು ಕಾರಿಗೆ ಬಾಡ್ನೆ ಅಂಚಿನ ಪಾದುಕೆ ಮುಟ್ಟು ಎಂಚೆಲ್ಲ ಪಣೋಳಿ ಅವು ಐಕೆ ಸರಿ ಉಂಡ ಐತ ಗಾತ್ರ ಎಂಚಿನ ಒಂದು ಅಜ್ಜನ ಮುಟ್ಟು ಪುಳ್ಳಿ ಪಾಡಿ ಲೆಕ್ಕ ಆತುಂಡು. ಅಂದ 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 ಛತ್ರ ಆಕಾಶ ದೇವತೆ ಕೊರ್ನ ಛತ್ರ ಬಾರಿ ಅಗೇಲದ ಅಮ್ಮೆ ಕೊರ್ನ ಒಂಜಿ ಕೌಪಿನ ಮಾತ್ರ ಆಗ ಬೊಕ್ಕದಾಲ ಇಜ್ಜಿ ಅಂದಿಗೆ ಮಾತಾ ದೇವತೆಗಳು ಆಯನ ಹುಟಾರನ್ನ ಮಾಡ್ತದೆ ತಯಾರು ಮಾಡ್ತಕ್ಕನ್ನ ಅಸುರ ಕುಲ ವಿರೋಧಿ ಅಸುರಾರಿ ಮಹಾವಿಷ್ಣು ನಿನ್ನ ಲಗಾಡಿ ಕೊರ್ರ ಬತ್ತೆ ಓಪೆ ಈ ಕೊರ್ನೇನು ಕೊರ್ತನೆ ಇಜ್ಜಿಂದ ಬಣ್ಣ ಬೊಡ್ಚಿ ಗುರುಕ್ಕುಳು ಬಂಡೇರಿ ಬುಕ್ಕ ರಾಜಕಾರಣಿ ಆಯನೆ ಪಣ್ಣುಡಿ ಯಾನ್ ಪಣ್ಣೆ ಅಂದು ಆಲೋಚನೆ ಉಂಡೆ ಪರಿಶೀಲನೆ ಉಂಡು ಅವು ಕೊರ್ಕ ಕೊರ್ಪುಜಿಂದ ಪಣ್ಪುಜಿ ಇತ್ತೆ ಕೊರ್ರ ಅಪುಜಿ ಎಂಚಿನಂಡ್ಲ ಪಣ್ಲ ನಿನ್ನನ್ನು ಸರ್ವನಾಶಕ ಬೈದೆ ಏತೋ ಸಾರಿ ವೇಷಾಂತರ ನಿಕ್ಕನ ಲಗಾಡಿದೆ ಇದೆ ನಾನು ಕತೆ ಪಣೊಂದು ಕುಲ್ಲೊಡ್ಚಿ ಕೂಡ ಎನ್ನಡ ಕತೆ ಪಣಪಾವಚಿ ದುಮ್ಮು ಮಾತ ಗರ್ತಗು ಜಾತಿನ ಇಂಬ್ಯಾಡ್ದೆ ಈಲ ಬೂರ್ಯ ಹೊರ ನಿನ್ನನ್ನು ಉದ್ಧಾರ ಮಳ್ತೆ ಇಂದ್ರ ಬತ್ತ ನಿನ್ನ ಶೀಲಾಪಹಾರ ಮಳ್ಪುನಗಲ ಸೌಶೀಲ್ಯ ಗುಣ ಗುಣಲ ಕೊರ್ಪುನ ಕ್ರಮ ಉಂಡ ಅವು ಬಳ್ಳಿದೆ ತೊಂಡೆ ಲೆಕ್ಕಾತ ಕೂಡ ರಡ್ನ ಬಳ್ಳಿದೆ ತಣ್ವನ ಪೋಪಾಯಿ ಬತ್ತಿನಾಯೇ ಹರಿದು ಬರ್ಪಿನ ಸ್ವಾಮಿ. ಭಾಷೆ ಮಾರುನ ಬಂಟೆ ಯಾನತ್ತು ಅಣ್ಣರೆ ಭಾಷೆ ಮಾರುನ ಬಂಟೆ ಯಾನತ್ತು ಅಣ್ಣರೆ ದೇಶೋನಾಡಲ ಯಾನು ಬುಡುವೆ ಮೀಸ ತೀರ್ಥಾಪಿನ ನಾಲೇಸಿ ಯಾನತ್ತು ಮೀಸ ತೀರ್ಥಾಪಿನ ನಾಲೇಸಿ ಯಾನತ್ತು ಭಾಷೆದಂಚನೆ ನಡೆದು ಕೊರುವೆ ಭಾಷೆ ಮಾರುನ ಬಂಟೆ ಯಾನತ್ತು ಅಣ್ಣರೇ ಆ ಆ ಆ ಅಂದರೆ ಬಲೀಂದ್ರ ಬತ್ತಿನಂಚಿನ ಮಾಣಿ ಏರುಂದಿಯಾನು ಪಿನಯೆ ಅಣ್ಣ ಕೇಂಡಿನಾಗ ಕೇಂಡಿನ ಕೊರಡು ಪನ್ಪುನಂಚಿನ ದಾತೃತ್ವ ಎನ್ನಡ ಇತ್ತಂಡು ಅಂಚಾದು ಆಗ ಮೂಜಿ ಮುಟ್ಟುದ ದಾನ ಕೇಂಡೆ ಯಾನ್ ಕೊರ್ಪೆಂದು ಪಂಡುದಾಣ ಕೇಂಡ್ನಾಕ್ಲೆಗೆ ಕೇಂಡ ಮತ್ತ ಕೊರಂಡ ಪೋಯೆ ಗುರುಕುಲೆ ಯಾನ್ ಬಂಟೆ ಇರ್ತಿ ಅವೇ ತೊಂದರೆ ಬಂಟಗ್ ಬಾಸೆ ಮಲ್ಲೆ ಅತ್ತಿ ಅತ್ತು ಒಂತೆ ಬಂಟೆಲ್ಲ ಬೋಡು ಒಂತೆ ಪ್ರಾಣೆಲ ಅವಳು ಅಂದು ಸ್ವಾಮಿ ಬಿರಾಣಿ ಈರು ಒಟ್ಟಿಗೆ ಉಳ್ಳಾರತ್ತ ಅಂಡ ಬಾಸೆ ಮೀರುಣ ಬಂಟೆ ಯಾನತ್ತು ಭಕ್ತಿನಾಯೇ ಸಾಮಾನ್ಯವಾಯಿನ ಮಾನ್ಯತ್ತು ಆಯೆ ಶ್ರೀಮನ್ನಾರಾಯಣಿ ಎಂದು ಇರು ಶ್ರೀಮನ್ನಾರಾಯಣ ಇರು ತೆರಿದಿನಾರು ಮೂಜಿ ತ್ರಿಕಾಲ ಜ್ಞಾನಿಲು ಇರು ಮೂಜಿ ಲೋಕೋಡು ಈ ಪೊರ್ತು ಇಜ್ಜಿನ ನಡಪುಡು ಈ ನಂಚ ಗೊತ್ತಾಪ ಯಾನು ತೆರಿಯಂದೆ ಕೊರ್ಪೆಂದು ಪಣ್ಣಂಡಲ ಇತ್ತೆ ಇಂಕ ಸಂತೋಷ ಆಪುಂಡು ದಾಯಿ ಪಂಡ ಶ್ರೀಮನ್ನಾರಾಯಣಗ ಕೊರ್ಪುನಂಚಿನ ಒಂಜಿ ಯೋಗ್ಯತೆ ಇಂಕ ಬತ್ತುಂಡತ್ತ ಮಿತ್ತಿಲಾಗಿದೆ ತಿಂದ್ರ ಪಿಲಿ ಬರ್ನಾಗ ಒರಿ ಪಣತೆಗೆ ಆ ಪಿಲಿ ಏತು ಪೊರ್ಲು ಆಯ್ತ ಮೈಟ್ ಎಂಚಿನ ಒಂದು ಚಿತ್ರ ಆಯ್ತ ಒಂಜಿ ಉಗುರು ಏತು ಪೊರ್ಲು ಇಂಬೆನ ಪ್ರಾಣ ಬೋಪುಂಡ ಅವು ಗೊತ್ತೀಚಿ ಸ್ವಾಮಿ ಐಶ್ವರದಪ್ಪೆ ಮಹಾಲಕ್ಷ್ಮೀ ದೇವಿನ ತರೆಮೈನ ಪೂಜುನಂಚಿನ ಕೈ ಆಯಗ ಬಡಪತ್ ಆಯಿನ ಏನಡ ಕೊರಡುನು ಪನ್ನಗ ಕೊರ್ಪುನಾಯನ ಕೈ ತಿರ್ತತೆ ಕೊರ್ಪುನಾಯನ ಕೈ ಮಿತ್ತು ಕೇರುನಾಯನ ಕೈ ತಿರ್ತು ಆ ನಾರಾಯಣ ದೇವರಿಗೆ ಆನ ಕೊರ್ಪುನಾಯನ್ ಆನಗ ಅಂಚಿನ ಒಂಜಿ ಅವಕಾಶ ನೆನ ತಪ್ಪಿರ ಸಾಧ್ಯ ಉಂಡ ಸ್ವಾಮಿ ಮೀಸ ತಿರ್ತಾಪುನ ನಾಲೇಸಿ ಬೇಲೆ ಈನ ಶಿಷ್ಯ ಆಯಿನ ಬಲಿಟ್ಟು ಸಾಧ್ಯನೇ ಅಂಚಾದ ಸ್ವಾಮಿ ಈ ಒಂಜಿ ವಿಚಾರಡು ಬಲ್ಲಿ ಕೊರಡಾಂದು ಇರು ಪನೊಡ್ಚಿ ಯಾನು ಕೊರ್ಪಿನಿ ಕೊರ್ಪಿನಿ ಈ ಕೊರ್ತ ಪಂಡ ಎಂಚ ಭಾಷೆ ಕೊರ್ದಾಂಡ್ ಅಂದು ಭಾಷೆ ಮಾರುನವು ಬಂಟೆ ಎನ್ನಂಚಿನಗಲೇ ಪಂಡಿನ ವತ್ತು ಅಂಚತ್ತವು ಈ ಭಾಷೆ ಕೊರ್ನವೇ ನಿಕ್ಕ ಭಾಷೆ ಇಜ್ಜಿ ಪಂಡ ಭಾಷೆನೇ ಸರಿ ಇಜ್ಜಿ ಭಾಷೆ ತಪ್ಪಾರ ಬಲ್ಲಿ ಭಾಷೆ ತಿರುಗವಳಿ ಎಂಚ ಸುಳ್ಳು ಸುಳ್ಳು ಪಂಡ ಸುಳ್ಳು ಪನೋಲಿಯಾ? ಅತ್ತತ್ತು ಕೆಲವು ಸಂದರ್ಭ ಸುಳ್ಳೇ ಪಣ್ಣೋಡು ವಾ ಸಂದರ್ಭ ಸುಳ್ಳು ಸತ್ಯ ಬಣ್ಣ ಎಂಚ ಸಂಬಂಧ ಓ ಕೆದುತ ನೀರಿದ ಕೆಸರುದಂಚನೆ ಬದುಕರೆಗು ಒರಿ ಸುಳ್ಳು ಪನೊಲಿಗೆ ಬದುಕಿಡು ಉಂಟಂಡತ್ತ ಸುಳ್ಳು ಸತ್ಯ ಬದುಕರೆಗು ಒರಿ ಸುಳ್ಳು ಪನೊಲಿಗೆ ಬಿದೆಕ್ ಮಕ್ಕದ ರಚ್ಚಣೆಗೆ ನಿಜ ಮುಳ್ಳು ಪೂತಂಚೋ ಮುಳ್ಳು ಬಡ್ಚ ಬಿದೆಕ್ ಮಕ್ಕದ ರಚ್ಚಣೆಗೆ ನಿಜ ಮುಳ್ಳು ಪೂತಂಚೋ ಪೊದು ತಪಾತೆರೋ ಐಟು ಸುಳ್ಳು ನೋಡಿ ಪೊದು ತಪಾತೆರೋ ಕಬೆತಿ ಪಿರಣಗು ಒದಗಿ ಏತ್ ಪೊರುಡು ಕವಿಕ್ಕಳು ಬಣತೇರೆ ನಿಕ್ಕೆ ತರಕ ಪೋವ ಕಬೈತಿ ಪಿರಣಗು ಒದಗಿ ಕಂಟಕ ಮಾಜಯರೆ ಆ ಸುದೆತ ಒಳ್ಳಿದ ಲೆಕ್ಕ ಆ ಸುದೆತ ಒಳ್ಳಿದ ಲೆಕ್ಕ ಸುಳ್ಳುನು ಪನೊಲಿ ಭೂಮಿಡಿಯ ಆ ಸುದೆತ ಒಳ್ಳಿದ ಲೆಕ್ಕ ಸುಳ್ಳುನು ಪನೊಲಿ ಭೂಮಿಡಿಯ ಕೆದುತ ನೀರುದ ಕೆಸರುದಂಚನೆ ಬದುಕರೆಗು ಒರಿ ಸುಳ್ಳು ಪನೊಲಿಗೆ ಆ ಏತ್ ಬರಲಡು ಕವಿಗಳು ಕವೀಶ್ವರರ ಪಣತೇರಿ ಎಂಚಿನ ಸುಳ್ಳು ಎಂಚಿನ ಸತ್ಯ ಎಂಚಿನ ಸುಳ್ಳು ಏಪ ಪಣ್ಣಳಿಂದಿಯಾನ ಪಂಡ್ರ ದುಮ್ಮು ಒಂಜಿ ವಿಷಯ ಪಣಪೆ ದಾದಮ್ಮ ಸುಳ್ಳು ಬಣ್ಣ ಎಂಚಿನ ಸುಳ್ಳು ಬಣ್ಣ ಕಳು ಅತ್ತ ಅಂದೆನವು ವಿದ್ಧಾಂತನವು ಅಂದು ಸತ್ಯ ಬಣ್ಣ ಎಂಚಿನ ಅಂದ ಅಂದೆನವು ಅತ್ತೆ ಯದ್ಭೂತಂ ಹಿತಮತ್ಯಂತಂ ತತ್ ಸತ್ಯಂ ಹೆಚ್ಚು ಜನಕ್ಕೆ ಹಿತ ಓವಾಪುಂಡು ಅವು ಸತ್ಯ ಜೀವಗೂ ಪ್ರಾಣಿಗೆ ನರಮಾನಿಗೆ ರಾಜಾಗ ಪೊಣಜವಿಗೆ ತೊಂದರೆ ಆಪುಂಡು ಅವು ಮಿಥ್ಯ ಸತ್ಯ ಮಿಥ್ಯ ಅಂದ್ ಬೇತೆ ಇಜ್ಜಿಯ ಕತ್ತಲೆ ಬೊಳ್ಚಿಲು ಒಂಜಿ ಅತ್ತವು ಕತ್ತಲೆ ಬಣ್ಣ ಎಂಚಿನ ಬೊಳ್ಪುದ ಬೊಳ್ಪುದ ಬೊಳ್ಪದ ಅಭಾವ ಕತ್ತಲೆ ಕತ್ತಲದ ಅಭಾವ ಬೊಳ್ ಸತ್ಯ ಮಿಥ್ಯಂ ಮಿಥುನೀಕೃತ್ಯ ಅಂದೇ ಉಪನಿಷತ್ತರು ಬಣ್ಪೇರು ಒಂಜಿ ರಡ್ಡನೆ ಪೂರಲ ಸುಳ್ಳೆ ಜಗತ್ತೆ ಮಾಯತ್ತ ಜಗನ್ಮಿಥ್ಯ ಜಗನ್ಮಿಥ್ಯ ಬ್ರಹ್ಮ ಸತ್ಯಂ ಅವೇರಿದೆ ತೊಂಡ ಎಂಕ್ಲು ಮಾತ ಸುಳ್ಳುದ ಉಳ ಇದೆ ಸತ್ಯ ಸುಳ್ಳು ಬಣ್ಪಣೆ ಪಾಡು ವ್ಯಾವಹಾರಿಕವಾದ ಸುಳ್ಳು ಪಣೊಳ್ಯ ಪಣೊಳ್ಯತ್ತು ಪಣೊಡ್ಡೆ ಪಣೊಡೆ ಆ ಸಂದರ್ಭಡು ಸತ್ಯ ಪಂಡ ನರಕ ಸುಳ್ಳು ಪಂಡ ಸ್ವರ್ಗ ತಿಕ್ಕೊಂಡು ಎಂಚ ವಿವಾಹ ಕಾಲೇ ರತಿ ಸಂಪ್ರಯೋಗೆ ಪ್ರಾಣಹತ್ಯೆ ಸರ್ವಧನಾಪಹಾರೆ ವಿಪ್ರಸ್ಯ ಅನೃತಂ ವೃದೇತ ಪಂಚಾನೃತಾನ್ಯಾಹ ಅಪಾತಕಾನಿ ಓಹೋ ಪಾತಕ ದಾಂತಿನ ಪುಣ್ಯ ಕೊರ್ಪಣವು ಐನುಂಡು ಒಂಜಿ ಉದಾಹರಣೆ ಕೆದುತ್ತ ನೀರಿಡು ಅಡಿಟ್ಟು ಕೆಸರು ಕೆಸರು ಉಂಡು ಕೆಸರು ಜಿಂಡ ಕೆದು ಉಂಡ ಆ ನೀರಿಗೆ ಬೆಲೆ ಉಂಡ ಸ್ವರ್ಗದ ನೀರು ಮಾತ್ರ ಅವು ಪಣ್ಣಗ ನೀರು ಬೊಂಡದ ನೀರು ಬೊಂಡದ ನೀರು ಅಂದ ಬೊಂಡದ ನೀರು ಕಂಗುಗಾವ ಕೆದುತ್ತ ನೀರೇ ಒಡ್ಚ ಮೀವರ ಅವ ಬೊಂಡದ ನೀರಿನ ಮೀಂಡ ಕೆಲವು ದಿನ ತೋಟ ಮಾರಡು ಒಂಜಿ ಪೊದುಟ್ಟು ಸಾವಿರ ಸುಳ್ಳು ಪಂಡದು ಒಂಜಿ ಪೊದು ಮಲ್ಪೊಡು ಅಂದಿಗೆ. ಪೊದುಟು ಬ್ಯಾರಡು ಸುಳ್ಳು ಬಣ್ಣಿದ ವ್ಯಾಪಾರದ ಏನೇ ಬೊಕ್ಕ ಸಂಸಾರಡು ನಿಕ್ಕಲ ಎಂಕಲ ಅನುಭವದ ಇತ್ತನ ಪಣೊಳಿ ಬಾಕಿ ದಕ್ಕಲಿಗೆಲ್ಲ ದುರ್ಬೋಧನೆ ಆಯ್ತು ಸದ್ಬೋಧನೆ ಬುಡದಿಡ ಸುಳ್ಳು ಪಣಂದನೆ ಖಂಡನೆ ಆಯ್ತು. ಮಾತ ಸತ್ಯ ಬಣ್ಣದ ಆವಂದಿಲ್ಲ. ಮೂಜಾಂಡ ಸರ್ವಧನಾಪಹಾರಿ ಮಾತ ಪೋಪುಂಡು ನನಗ ಕಳಬೇಡ ಕಳವೆನೆ ಕೇಳುವೆ ಓಳುಂಡು ನಿನ್ನ ಪದ್ದೈ ಬಂಗಾರ ಓ ಅಲ್ಲ ಅಲ್ಪಂಡು ಒಂತೆ ಇತ್ತಿನ ಅಲ್ಪ ತೋಜಾವುಡು ಇಜ್ಜಿಡ ದಾಂತನ ಅಲ್ಪ ತೋಜಾವುಡು ಅವು ಸುಳ್ಳತ್ತ ಮಲ್ಲವು ಬೇತೆ ಉಂಡು ಒರಿ ಕೊಲೆಗಾರೆ ಪಾಪದಾಯನ ಕೊಲೆ ಮಳಪರ ಬರ್ಪೆ ನಿನ್ನಡ ಆಶ್ರಯ ಪಡೆಪೆ ಈ ಎಂಜನ ಮಣಪನ ನಿನ್ನ ಸತ್ಯ ಎಂಚ ಅಲ್ಲ ಮುಳ್ಳುಳ್ಳಿ ಕೇರಳ ಏನು ಇಜ್ಜಿ ಏರು ಹೆಂಗು ಗೊತ್ತಿಜ್ಜಿ ಓಳು ಅಂಚ ಬಣ್ಣುಡು ಸುಳ್ಳ ಇಜ ಪ್ರಾಣ ರಕ್ಷಣೆ ಪ್ರಾಣ ರಕ್ಷಣೆ ಇಜ ಅಂಚ ಪಣ್ಣೆ ಅವರಿ ಕೌಶಿಕಾಂದ ಮುನಿಗೆ ಸ್ವರ್ಗ ದಿಕ್ಕದಿಣ್ಣಿಗೆ ಸುಳ್ಳು ಬಣ್ಣ ಆಯ್ಕು ಅಂದಿಗೆ ಸರ್ವದ ವಿಪ್ರಸ್ಯ ಚಾರ್ತೆ ಬ್ರಾಣಾಗಬಾರ್ದು ಯಾನ ಬ್ರಾಣೆ ಮಣ್ಪಣೆ ಬ್ರಾಹ್ಮಣ್ಯದ ರಕ್ಷಣೆ ವೇದ ರಕ್ಷಣೆ ಗೋರಕ್ಷಣೆ ಗೋರಕ್ಷಣೆಗೆ ಸುಳ್ಳು ಗೋ ಹಂತೆಕಾರೆ ವಿಪರೀತ ತೆರಿತೆ ಹಾಗೆ ಸುಳ್ಳತ್ತಾಗಲೇ ನೋಪಡಾಗಲಿ ಇಂಚ ಅತ್ತಂದೆ ಪಂಚಾಂದ್ರ ಐನು ಸುಳ್ಳು 7 ಸುಳ್ಳು ಮಾತ್ರ ಅತ್ತು ಒಂದು ಸರ್ವನಾಶೆ ಸಮುತ್ಪನ್ನೆ ಮಾತ ಪೋಪುಂಡು ಮೂಜಿ ಮುಟ್ಟುಂದ ಮೂಜಿ ಮುಟ್ಟತ್ತು ಭಾರಿ ವಿಶೇಷವಾಯಿನ ಮಹಿಮೆದೆ ದುಂಬುಲ ವೇಷ ವೇಷಾಂತರುಡು ಮಲ್ತದೆ ಸ್ಥಾನಚ್ಯುತಿಲ ಅವರ ಸಾಧ್ಯ ಉಂಡು ಸಂಕಲ್ಪಲ ಹಾಳಾಪುಂಡು ಪೂರ್ಣ ಒರಿ ಭಾರಿ ಮಂಗ ಬತ್ತದ ಹೋರಾಟ ಮಳ್ತ ಅಮೃತ ಕಲಶವನ್ನು ಪತ್ತಂದು ಇಲ್ಲದ ಅಲ್ಪ ಬತ್ತದೆ ಬೂರಿ ಬೊಕ್ಕ ಪಣತೆಗೆ ಇಡೆ ಮುಟ್ಟಂಡ ಕೊಂಡೆ ಅತ್ತೆ ಅಡೆ ಮುಟ್ಟ ಕೊಂಡ ಏನಿದೆ ತುಂಬನ್ನೇ ಬಡಿಚತ್ತ ಕೊರಡ್ಚಿ ಕೊರಡ್ಚಿ ಹಾಳಾಪ ಕೊರಡ್ಚಿ ಇದು ಗೇನ ಪುಟ್ಟವನಾರತ್ತೇಕ್ ಗೇನ ಬುಳೆಪವು ದೇವೆರು ದೇಕಿಂಚವು ನ ಕಸುಬುಗು ಜತ್ತರು ಗೇನ ಬುಳೆಪವು ದೇವೆರು ದೇಕಿಂಚವು ನ ಕಸುಬುಗು ಜತ್ತರು ಮಾನು ಗಿನಿ ಬರ ಪಾಡುವರ ಬಿರಣ ನುಡಿದಾನದಾಯಗು ಮಚ್ಚರ ಗೇನ ಬುಳೆಪವು ದೇವೆರು ಗುರುಕುಲೆ ಅಂದಾಯಿ ಪಾತ್ರಗೂ ಸಂದಾಯ ಇಜ್ಜಿ ಇನ್ನೊಂಜಿ ಪಾತ್ರ ಉಂಡು ಒಂದು ಗೇನವಣ್ಣ ಇಂಚಿನ ಗೇನ ಒಂದು ವ್ಯವಹಾರ ಜ್ಞಾನ ಇದು ಗೇನ ಕೊರ್ಪಿನ ಗುರುಕುಲು ಎನ್ನ ಗೇನನು ಬುಳಪಾಯನಂಚಿನ ಗುರುಕುಲು ಇರು ಒಂದು ಸಂಪೂರ್ಣ ಜ್ಞಾನ ಇತ್ತೆ ಕೊನ್ನೆವು ಅಂದಪ್ಪ ಅಣ್ಣ ಇನ್ನ ಪಾತ್ರಗೂ ಏನ ಅಡ್ಡಿ ಪಂಡೆ ಅಂದ್ ಎನ್ನಡೆ ಸ್ವಾಮಿ ಎನ್ನ ನಿಲೆನೊಂಜಿ ತೂಲೆ ಊರು ಆಲುನಂಚಿನ ಅರಸು ಯಾನು ನಾಲಾಯಿ ನೀರು ದಾತಂಡು ನೀರಿನ ನೀರಿನಾಲಾಯಿ ಮಡಿಪೆರ ಬಲಿ ಅತ್ತ ಕೊರ್ನೆ ಬಲೀಂದ್ರ ಆಪೆಂದ ನಿರೀಕ್ಷೆಡು ಕೋಟಿ ಕೋಟಿ ದಾನವರನ ನಿರೀಕ್ಷೆಡಿ ಯೋಜಿ ಪ್ರಭು ನಿಕ್ಕಂಚ ಪಾತ್ರ ಕೊರ್ರನ ಅಧಿಕಾರ ಇಜಿ ವೈಯಕ್ತಿಕ ಅತ್ತೊಂದು ಒಂದು ಸಾಮೂಹಿಕ ನಿಕ್ಕ ಸುಲಭದ ಸಾಧಿ ಉಂಡು ಗುರುಕುಳೇ ಪಣ್ತೇರು ಸುಳ್ಳು ಪಂಡ್ರ ಎಂಕು ಉಪ್ಪ ಹೆಜ್ಜಿದ್ದು ಪಣೋಳಿ ಸ್ವಾಮಿ ಗುರುಕುಲು ಪಣ್ತೋಲ್ಯಾಡು ಯಾಪ ಆ ಮಾಣಿ ಬನ್ನಗ ಮಾತೆಲ್ಲ ಏನಂಚಿ ತೂಯ್ಯಾರ ಪಿಜಿರ್ದು ಈರ್ಲ ತುಯ್ಯಾರು ಏನ್ ತೂತೆ ಈರೀಗ ಬನ್ನಗನೆ ಅಂದಾಜ ಈ ಜಾಗ್ರತೆ ಮಲ್ಪ ಅಂದೆ ಒಂದು ಏತು ಕಲ್ಪಾವಳಿಯಪ್ಪ ಅತ್ತು ಯಾನು ಪಾತೆರ ಕೊರ್ಪಿನೆಗು ದುಂಬು ಬತ್ತದ ಕೆಬಿಟ್ಟು ಒಂಜಿ ಪಾತೆರ ಇರು ಪಂತೋರಡ ಯಾನು ಆಲೋಚನೆ ಮಲ್ತೋಲಿ ಅಲ್ಲ ಅಣ್ಣ ಅಂಡ ಮೂಜಿ ಮೂಜಿ ಪಾತೆರಗಳು ಯಾನು ಕೊರ್ಪೆ ಅಂದ ಪಂಡು ದಾಂಡು ಎನ್ನ ಪಾತೆರನ್ನು ನಂಬುದು ಎಲ್ಲೇ ಪುಲ್ಯನ ಬರ್ಪೆ ಪಂಡದು ಪೋಯಿನ ಆಯ್ ಆಯ್ ಬತ್ತದ ಕೇನ್ನಗ ಯಾನು ಕೊರ್ಪೆ ಪಂಡೆನ ಕೊರ್ಪುಜಿಂದ ಪಂಡ ಎನ್ನಡ್ದು ಮಲ್ಲ ಪೊಡುಂಬೆ ಏರುಳ್ಳಿ ಸ್ವಾಮಿ ಎಂಚಿನ ಸ್ನಾನ ಜಪ ತಪ್ಪ ಒಂಜಂಡ್ಲ ಆಯ ಉಂಡ ಅನುಷ್ಠಾನ ಆಯ ಮೀವರ ಪೋಯಿನತ್ತ ನಿನ್ನನ್ನು ಪೂರ ದೆಪ್ಪ ಎಂಜಿನ ನೀರು ಪಾಡದ ದೆಪ್ಪ ಅಂಚ ಬಾಲ್ಪೇರಿ ಈತ ಎಂಜಿನ ಮಲ್ಪನ ಸ್ವಾಮಿ ಏತ್ ಮಾತ್ರಗಳ ಉಂದೊಂಜಿ ಬಿಡುದು ಬೇತೆ ಒವು ಪಂಡಗಳ ಮಲ್ಪೆ ಕೊರ್ಪಿನ ಕೊರ್ಪು ಯಾನ್ಲ ಆಲೋಚನೆ ಮಲ್ಪಡ ಈ ಕೊರ್ಪಣೆಯಿಂದ ಆಲೋಚನೆ ಮಲ್ತಾತ ಅಂದು ಯಾನ್ ಮುಳು ಕುಳ್ಳರ ಬಲ್ಲಿ ನಾನು ಯಾನ್ ಕುಳ್ಳು ನಾಡಿಗೆ ಕುಳ್ಳುವೆ ಈ ಮಲ್ಪುನ ಮಲ್ಪುಲ ಎಂಕಲ ಸಾಧ್ಯ ಇತ್ತೆ ನಾನು ಯಾನ್ ಮಲ್ಪುವೆ ಒಂಜೇ ಪಾತೆರಡು ಮೂಜಿ ಅರ್ಥಡ್ಲ ಬಣ್ಪೆ ಎಂಚಿನ ಸ್ವಾಮಿ ನಿಕ್ಲ ಇರುವೇರಲ್ಲ ಎನ್ನವುಲ ಸಂದರ್ಭದಲ ಪೊರ್ಲು ತೂಂದು ಯಾನ್ ಓಳಿಪ್ಪೊಡ ಅಳ್ಪನೆ ಉಪ್ಪುವೆ ಸರಿ ಅಪ್ಪಗ ಚಲತ ನುಡಿ ಬುಡುದಾನಿ ಸುಕ್ರೇನೆ, ಚಲತ ನುಡಿ ಬುಡುದಾನಿ ಸುಕ್ರೇನೆ, ಗಳಿಗೆ ನಡತಿನ ಪೊರ್ತು ಬತ್ತಳು ಕುಲತ ದೇವಿನ ಪುರ್ಸದೊನು ಆಳಾನಿ ಕೊರುದಿಂಚಾಯ, ಕುಲತ ದೇವಿನ ಪುರ್ಸದನು ಕೊರುದಾನಿ ಆಣಿಂಜ, ಚಲತ ನುಡಿ ಬುಡುದಾನಿ ಸುಕ್ರನೇ. ಆ ಆ ಆ ಅಸ್ತ್ರ ಗ್ರೂಪ್ ಪ್ರೆಸೆಂಟ್ಸ್ ತುಳುನಾಡ ಬಲಿ ಅಂದರೆ ತುಳು ಯಕ್ಷಗಾನ ತಾಳಮದ್ದಲೆ ದೀಪಾವಳಿ ವಿಶೇಷ, powered by land trades builders and developers. ಕಾರ್ಯಕ್ರಮದಲ್ಲಿ ಒಂದು ಪುಟ್ಟ ವಿರಾಮ. ಪಾರಂಪರಿಕ ಪಂಚಕರ್ಮ ಥಿಯೇಟರ್ಗಳು, ಉನ್ನತ ಆಯುರ್ವೇದ ಚಿಕಿತ್ಸೆ, ನೋ ಕಾಸ್ಟ್ ಇಎಂಐ ಮತ್ತು ಎಲ್ಲಾ ಇನ್ಶೂರೆನ್ಸ್ ಸೌಲಭ್ಯಗಳೊಂದಿಗೆ ಪ್ರಾಣವೈದ್ಯ ಈಗ ಸಾವಿರಾರು ಜನರ ವಿಶ್ವಾಸದ ಹೆಸರಾಗಿದೆ. ನುರಿತ ತಜ್ಞರ ಸಲಹೆ, ಔಷಧಿಗಳು, ಶಸ್ತ್ರಚಿಕಿತ್ಸೆ ಇವುಗಳೆಲ್ಲ ಒಂದೇ ಸೂರಿನಡಿಯಲ್ಲಿ ಲಭ್ಯ. ಬೆಂಗಳೂರು ನಗರದ 4 ದೊಡ್ಡ ಕೇಂದ್ರಗಳಿಂದ ಬೆಳೆದ ನಮ್ಮ ಹೆಜ್ಜೆಗಳನ್ನು ಗುರುತಿಸಿ ನಮ್ಮ ಸೇವೆಗೆ ಹತ್ತಾರು ಪ್ರಶಸ್ತಿ ಗೌರವಗಳು ಲಭಿಸಿವೆ. ಇಂದು ಅದೇ ದಾಟಿಯಲ್ಲಿ ನಮ್ಮ ಹೆಜ್ಜೆಗಳು ಮಂಗಳೂರು ನಗರದ ಹೃದಯ ಭಾಗಕ್ಕೆ ತಲುಪಿವೆ. ಪ್ರಾಣವೈದ್ಯ ನಿಮ್ಮ ಆರೋಗ್ಯಕ್ಕೆ, ನಿಮ್ಮ ಊರಿಗೆ ಬಂದಿರುವ ಹೊಸ ಭರವಸೆ. Heaven Rose, a household in Mangalore. ಮೊಬೈಲ್ಸ್ ದೀಪಾವಳಿ ಧಮಾಕ. ಇಲ್ಲಿ ಎಲ್ಲ ಖರೀದಿಗಳು ಹಬ್ಬದ ವಾತಾವರಣದಲ್ಲಿ. ನಮ್ಮಲ್ಲಿ ಬೃಹತ್ ಆಫರ್ಗಳು ನಿಮ್ಮ ನಿರೀಕ್ಷೆಗೆ ಮೀರಿ ಸಿದ್ಧವಾಗಿವೆ. ಪ್ರತಿ ಸ್ಮಾರ್ಟ್ಫೋನ್ ಖರೀದಿಯಲ್ಲಿ ನಿಮಗಾಗಿ ಹಬ್ಬದ ವಿಶೇಷ ಲಕ್ಕಿ ಕೂಪನ್. ಅದೃಷ್ಟ ಒಲಿದರೆ smart TV, smart watch, AC, Bluetooth speaker, mixer grinder ಹಾಗೂ ಪ್ರತಿ ತಿಂಗಳು ಬೈಕ್ ಗೆಲ್ಲುವ ವಿಶೇಷ ಅವಕಾಶ. ಇನ್ನೇಕೆ ತಡ? ಈ ಅವಕಾಶವನ್ನ ತಪ್ಪಿಸಿಕೊಳ್ಳಬೇಡಿ. ಅನು ಮೊಬೈಲ್ಸ್ಗೆ ಇಂದೇ ಭೇಟಿ ನೀಡಿ. ಮಹೇಶ್ ಕಾಂಪ್ಲೆಕ್ಸ್, ಫ್ಲೈಓವರ್ ಹತ್ತಿರ, ತೊಕ್ಕುಟ್ಟು. ಅಸ್ತ್ರ ಗ್ರೂಪ್ ಪ್ರೆಸೆಂಟ್ಸ್ ತುಳುನಾಡ ಬಲಿ ಎಂದರೆ ತುಳು ಯಕ್ಷಗಾನ ತಾಳಮದ್ದಳೆ ದೀಪಾವಳಿ ವಿಶೇಷ, powered by land trades builders and develops. ವಿರಾಮದ ಬಳಿಕ ಮತ್ತೆ ಕಾರ್ಯಕ್ರಮವನ್ನು ವೀಕ್ಷಿಸಿ. ಸ್ವಾಮಿಯೇ, ಓ ವಿಂಧ್ಯಾವಳಿ ಅಂದು ದಾನೆ ಗುರುಕುಲ ಅಂಚಿಪೋಯರು ಯಾನಿಂಚಿ ಇವೆಲ್ಲ ಕೈತಡೆ ಬತ್ತ ಅಂದು ದಾದ ಸಂಗತಿ ಯಾನು ನಮ್ಮ ಕುಲದೇವತೆ ಉಳ್ಳಾಳ್ತಿ ಅಪ್ಪೆ ಅಂದು ಆರ್ನಡೆ ಪೋಯಿತ್ತಿನಾಲಿ ಯಾನು ಪೂಜೆಗ ಪೂಜೆಗೆ ಹಾ ಹಾ ಪೂಜೆ ಪೂರ ಮಲ್ಪಾದು ಹಾ ಪುರ್ಸಾದನು ಪತ್ತೊಂದು ಬತ್ತಿನ ಈರೆಗೆ ಕೊರಿಯೇರೆ ಎಂದು ಓ ಎಂಕ್ ಕೊರಿಯರಣ ಹಾ. ಕೊರ್ಲ ಕೊರ್ಲ ಆಂಡ ಹಾ. ಯಾನು ಬನ್ನಾಗ ಹ್ಮ್ ಈರ್ಲ ಗುರುಕುಲ ಪಾತಿರ್ ನಿನಕೇಂಡೆ ಕೇಳಣ ಅನ್ನಂದು ಹಾ ನನ್ನ ನಿಖಲ್ ರಡ್ಡಿ ಜನ ಪಾತಿರ್ನಗ ಹಾ. ನಡುಕು ಯಾನು ಬರ್ಪುನ ಬೊಡ್ಚಿ ಬಂಡದು ಅಂತೆ ತೆಲದು ಉಂತಿನಿ ಯಾನು ಅರಂತೆ ಕೋಪಡೆ ಪೋಯರು ಅಂದು ದಾದ ಅನ್ಪಡು ಆರು ಪೋಯರೆ ಹಾ ಈರದಾಯಿ ಇಂಚ ಮಲ್ತಾರೆ ತೆರಿನಾರತ್ತೆ ಇರು ಅಂದು ಯಾನು ದಾದ ಮತ್ತೆ தெரிதீரு மர்லாயரா ராயர ஈரு தெரியந்தே கல்லாயரா ಈರು தெரியந்தே கல்லாயரா ராயர ஈரு தெரிதீரு மல்லாயரா கல்லாயரா இல்லு தூயின கோவலு இல்லு தூயின கோவலு பூனின லெக்கோ ಆಂಡತ್ತೆ பூனின லெக்கோ தெரிது பகலிடு ஜாரியரு ಅಂಚನೆ ಆಡು தெரிது பகலிடு ஜாரியரு தெரிதீர் மல்லாயரா ராயரையீர் தெரியந்த கல்லாயரா ಸ್ವಾಮಿ ವಿಂಧ್ಯಾವಳಿ ಇನ್ನ ಕೈಪತ್ತಿನಲ್ಲಿ ಯಾನು ಅಂದು ಐದು ಬೊಕ್ಕ ಹ್ಮ್ ಇನ್ನ ಒಟ್ಟಿಗೆ ನೀರ ನಿರೆಲ್ದ ಲೆಕ್ಕ ಇತ್ತಿನಾಲಿ ಯಾನು ಹ್ಮ್ ಇನ್ನ ಎಡ್ಡೆಪ್ಪೆ ಎನ್ನ ಜೀವನದ ಮಲ್ಲ ಗುರಿ ಅಂದಪ್ಪ ಆ ಲೆಕ್ಕಡು ಹ್ಮ್ ಆಲೋಚನೆ ಮಲ್ತೊಂದು ಹಾ ರಾತ್ರಿಂದಿಜ್ಜಿ ಪಗೇರಂದಿಜ್ಜಿ ಈರು ವಾ ಬೇಲೆ ಮಲ್ತೊಂದು ಇತ್ತಾರೆ ನಂಡಲ ಹ್ಮ್ ಇನ್ನ ನೆರಲಾದ ಯಾನ್ ಇತ್ತಿನಾಲು ಅಂದು ಎಡ್ಡೆಪ್ಪುನು ಬಯಕೊಂದಿತ್ತಿನಾಲು ಹ್ಮ್ ಆಂಡ ಈರು ತಿರಿನಾರತ್ತೆ ಹಾ ತಿರಿನಕ್ಲೆ ಅಪ್ಪಂಡ್ಲ ತಪ್ಪು ಮಲ್ಪೋಲಿಯೇ ಯಾರು ಉಳ್ತತ್ತೆ ಇನ್ನ ಇತ್ತದ ಸ್ಥಿತಿ ಹಾ ಇತ್ತದ ವರ್ತನೆ ಗುರುಕಲ್ಯಾಣ ಪಾತೇರ ಪಾತೇರ ಹಾ ಪೂರ ಅಂಚಿನೇ ಆಂಡು ಅಂದ ತೆರಿದೀರು ತಪ್ಪು ಮಲ್ತಾರೆ ಇರು ಹಾ ಹಾ ಈರು ಸಾದಿ ತತ್ತರಂದು ಎನ್ನ ಮನಸ್ಸುಡು ಬನ್ಪುಂಡು ದಾಯಿಗೆ ಬನ್ಪನ ದಾಯಿಂದ ಬಂಡ ಹ್ಮ್ ತೆರಿನಕ್ಲೆ ಆಪಲ ತಪ್ಪೇರ ಬಲ್ಲಿ ಹ್ಮ್ ರಾತ್ರಿ ತೂಯಿನ ಗುವೆಲಿಗೆ ಹಾ ಪಗೆಲ್ಡೋರಿ ಪೋದು ಬೂರ್ವೇಂದಂಡ ಹಾ ఆయన దానిందు పనిపేరు పనిలేగే ಏ ಮೂರು ಖೇದು ಅನ್ಪೇರು ಹೆಡ್ಡೇಂದುಲ ಪನಿಪೇರು ಅಂದಂದು ಅತ್ತೆ ಹ್ಮ್ ಅವೇ ಸ್ಥಿತಿ ಈರ್ನ ವಾಂಡು ಅಂಚಾಡ ಅನ್ನಂದು ತೆರಿದೀರು ಕಲ್ಲಾಯರ ತೆರಿದೀರು ಮರ್ಲಾಯರ ಎಂಗ್ ಕೊಂಜಿಲ ಅರ್ಥ ಒಂದಿಜ್ಜಿ ದಾಯ ಗೊತ್ತುಂಡೆ ಈ ದಾದ ಪನ್ಪದೆ ಗೊತ್ತಾಪುಜಿ ಗೊತ್ತಾ ಒಂದಿಜ್ಜಿ ಹಾ, ಹಾ. ಯಾನ ಪನೇರೆ ಕಾರಣ ಉಂಡು ಸ್ವಾಮಿ ದಾದಮ್ಮ ಗುರುನ ನುಡಿಯಿನಿ ತತ್ತರತೆಯೇ ಮಣೆಗೆ ಮಣೆ ದಾಯಾಯ ಕೊರಿಯ ತಾಯಿ ಕೊರಿಯರು ಬೆರಮಣೆಗೆ ಮಣೆ ತಾಯಿ ಕೊರಿಯರು ಹರಿನ ಕಳೆದ ಕಪಟ ದುರ್ನು ತೆರಿದರತ ಗುರುನ ನುಡಿಯಿನಿ ತತ್ತರತೆಯೇ ಈ ಈತ ಮಲ್ಲ ನರಮನೆ ಆವಡುಂದಾಂಡ, ಈತ ಮಲ್ಲ ಯೋಗ್ಯತೆ ಬರಡುಂದಾಂಡ, ಈರ್ನ ಕೇವಲ ಈರ್ನ ಸಾಧನೆ ಅತ್ತು ಐತ ಬೆರ್ತಾಡಿಡು ಇರೆಗೆ ಪೊರ್ತು ಪೊರ್ತುಗು ಸರಿಯಾದ ತತ್ತು ಬೂರ್ನಲ್ಪ ಸರಿ ಸಾಧಿನ ತೊಯ್ಪ ಒಂದು ಸರಿಯಾಯನಂಚಿನ ಉಪದೇಶ ಮಲ್ತೊಂದು ಉಪ್ಪುನಾರು ನಮ್ಮ ಗುರುಕುಲು ಸಾದಿ ಒಲ್ಪಾದಿತ್ತನಾರ ಆರೆ ಅಂದು ದಾಯಂದ ಮಂಡ ಓ ಗುರು ಅನ್ಪುನಾರು ನಮ್ಮ ಬದುಕಡು ನೀ ಬೊಲ್ಪು ತೊಯ್ಪಾಯನಂಚಿನ ಪುಣ್ಯಾತ್ಮಿ ಅಂದು ನಮ್ಮ ಎಡ್ಡೆಪ್ಪನ ಬಯಕುನಾರ ರಾತ್ರಿ ಬಗೆಯಲಾರು ಇತ ನಡತೆನಂಚಿನ ಈ ಪುರ್ಸಂಗೋಡು ಈ ತತ್ತೊಂದುಲ್ಲ ಈ ಸರಿಸಾದಿಡು ಉಪ್ಪೋಡು ಪಂಡದು ಗುರುಕುಲು ನಾನಾ ನಮನ ಆರು ಏತ ತೆರಿದೇರು ನಂಕೆ ಗೊತ್ತಿಜ್ಜಿ ಅಂದಪ್ಪ ಆರ್ನ ವಿದ್ವತ್ತು ಮಾತ್ರ ಅತ್ತು ನಮ್ಮನ್ನು ಸರಿಸಾದಿಗೆ ಕೊಣಪುನಲ್ಪ ಆರ್ನ ಪೊಣಪಾಟಿಗೆ ಐನು ಪಂಡದು ಪನೇರ ಸಾಧ್ಯ ಇಜ್ಜಿ ಆರು ಪಂಡಿನಿಗೆ ಏಪಲದ ಅಡ್ಡಿ ಮಲ್ತನಕಲೇ ಅತ್ತು ಅತ್ತೇ ಅತ್ತು ಆಂಡ ಆರ್ನ ಪಾತೆರ ಕೇಂಡಿ ಬೊಕ್ಕಲ್ಲ ಈರು ತತ್ತದ ಬೂರು ವರಂದಾಂಡ ರಾತ್ರಿ ತೂಯಿನ ಗುಯಲಿಗೆ ಪಗೆಲ್ ಬೂರ್ಲೆಕ್ಕನೆ ಐಜೆ ಇರೆಗೆ ಅಡ ತಪ್ಪಿರ ಕಾರಣದಾದ ಅದು ಗೊತ್ತುಂಡತ್ತ ನಿಕ್ ಈತ ಆರೆ ಪಂಡೇರತ್ತ ಓ ಬತ್ತಿನಂಚಿನ ಬಿರಣಮಾಣಿ ಬಿರಣಮಾಣಿ ಅತ್ತವು ನಾಲ್ಕೈತ ನಾರಾಯಣ ದೇವರೇ ಆ ರೂಪಡು ಬೈದಿನೇ ಅಂದಿಗೆ ಈ ಪಾತೆರ ಕೊರ್ದು ಸೋತುದ ನನ ನನ ಸರಿಮಲ್ತೊನ್ಲ ತಿದ್ದೊನ್ಲ ಬಾಯಿಗೆ ನೀರು ಮೈತು ಪಂಡಿಜೇರಿ ಯಾರು ಪಂಡೀರು ಆಂಡಲ ಈರು ದಾದ ಮಲ್ತಾರೆ ಈರ್ನ ಚಾಲೋ ಪಂಡಿನ ಪಾತೆರ ಐಕ್ಯಾನ ತತ್ತದ ಬೂರೇ ಅಲ್ಪ ಈರು ತತ್ತದ ಬೂರಿಯಾರು ಓ ಓ ಓ ಆ ವಿಷಯ ಅನ್ನಂದಂದು ಸರಿಯಾದ ಈರು ಆಲೋಚನೆ ಮಲ್ತು ನೋಡು ನಾರಾಯಣ ದೇವೇರಿ ನಮ್ಮ ಪಾಲಿಗೆ ಆರು ಎಡ್ಡೆ ಪುದಾರತ್ತು ಆರು ಬೇತೆ ಒಂಜಿ ವರ್ಗಕ್ಕೆ ಮಾತ್ರ ದೇವೇರಿ ದುಂಬುದ ಮಾತ ಉದಾಹರಣೆ ಉಂಡೈಕ್ ಉಂಡತ್ತ ನಮ್ಮ ಪಾಲಿಗೆ ಯಾಪಲ ಆರು ಮುನಿದಿನಾರಿ ನಮ್ಮ ಸಂತಾನೋನು ಮುತ್ತಾಯರನ್ನೇ ಬತ್ತಿನಂಚಿನ ಆ ದೇವೇರಿಂದ ಮಂಡಲ ತಪ್ಪ ನಮ್ಮ ದೇವೇರಿಂದ ಪನ್ಪನ ಪಕ್ಷಪಾತಿ ಪಕ್ಷಪಾತಿ ಅಂದು ಅಂಚಿನ ನಾರಾಯಣ ದೇವೇರು ಬತ್ತದು ಮೂಜಿ ಮುಟ್ಟುದ ದಾನ ಕೇಂಡದು ಈರಡ ಪಡೆವನ್ವೇರು ಕೇನಿರ ತಯಾರಾತೀರಿಂದ ಪನ್ನಗ ಐನು ಗೊತ್ತಾಯಿ ಬಕ್ಕಲ ಈರು ಸರಿಯಾ ಪೂಜಾರಂದು ಪಂಡಂದಾಂಡ ನಮ್ಮ ತತ್ತದ ಬೂರ್ನೆಟ್ಟು ಬೇತೆ ಅರ್ಥ ಉಂಡ ಪನ್ಲೆಗೆ ಈರೆಗೆ ಪನೇರಿ ಇತ್ತಿನಾಲಿ ಅನತ್ತು ಆಂಡ ಬೊಡಿದಿ ಆಯನಲ್ಲಿ ಕೊಂಚ ಅಧಿಕಾರ ಉಂಡಿಗೆ ಕಂಡಾನಿ ಓಲಾಂಡ್ಲ ತೆರಿಯಂದೆ ತಾದಿ ತಪ್ಪುವೆಂದಾಂಡ ಅಲ್ಪ ತೆರಿದಿತ್ತಿನೇನು ಬೊಡಿದಿ ಆಯನಲ್ಲಿ ಪಣೋಲಿ ಇಂದು ಕಾರ್ಯೇಶು ಮಂತ್ರಿ ಅಂದು ఆయన ಹಿಡ್ದವರ ಈರು ಕೇಣುವರ್ ಮನ್ಪುನಂಚಿನ ಉದ್ದೇಶಡು ಅಥವಾ ಕೇಣುಡು ಮನ್ಪುನಂಚಿನ ಒಂಜಿ ಆಶಯಡು ಈರಡ ಕೈ ಮುಗ್ಗಿದು ನಟ್ಟೊಂದು ಪುನೆ ಗುರುಕುಲ್ನ ಪಾತೆರನ್ನು ತಪ್ಪಡೆ ಬತ್ತಿನ ವಿಷಯನ ಸರಿಯಾದ ತೆರಿಲೆ ನಮ್ಮ ಓಲಾಂಡ್ಲ ಕೊರಿಯಂಡ ನಮ್ಮ ಕೆಟ್ಟುವ ನಮ್ಮ ಬದುಕು ಹಾಳಾಪುಂಡು ಸರಿಯಾದ ಆಲೋಚನೆ ಮಲ್ಪೊಡೀರು ಮಹಾರಾಣಿ ಎನ್ನ ಎಡ್ಡೆ ಪುಗಾತ್ರ ಪಂಡಿನಂಚಿನ ಈ ಪಾತೆರ ಅನ್ನಂದು ಬುಡಿದಿ ಪಣ್ಣ ಪಾತೆರನು ದೆತ್ತು ಪಾಡ್ನ ಈ ಬಲಿಯಿಂದ ಅತ್ತು ಅಂಡ ಎನ್ನ ಪರಿಸ್ಥಿತಿ ಅರ್ಥ ಆತಿಜ ನಮ್ಮ ಇಲ್ಲ ಬಾಕಿಲ್ಗೆ ಬತ್ತಿನಾರು ಏರು ನಾಲ್ಕೈತ ನಾರಾಯಣ ದೇವೇರು ಯಾನು ಅರಿಗೆ ಕೊರ್ಪೆ ಎಂದು ಪಾತೆರ ಕೊರುದಾಂಡು ಎನ್ನ ಮಹಾರಾಣಿ ಈ ಸಿರಿಬುಡದ ಉಳ್ಳ ಅಲ್ದಿ ಅಂದಪ್ಪ ಏಪ ಕಣ್ಣನೆ ಆಯ್ನ ಒಂಜಿ ಧರ್ಮ ಕಾರ್ಯನು ಮಲ್ಪೇನ ಅಪಗ ಆಗ ಬಿರಿಸಾಯ ಅದು ಉಂತುದು ಬುಡೆದಿ ಆಯ್ನಾರು ಆಗ ಸಾದಿಗೆ ಬಲಾದುಪ್ಪು ನಂಚಿನವು ಅವು ಸಾಮಾನ್ಯವಾಯಿನ ಒಂಜಿ ನಿನ್ನಂಚಿನ ಗರತಿ ಸ್ತ್ರೀನ ಲಕ್ಷಣ ಇದ ಮುಟ್ಟ ಇನ್ನ ಪಾಲನೆ ಮಲ್ತೊಂದು ಬತ್ತಿನಾಲು ಈ ಬಹುಶಃ ಪುರುಷಸ್ಯ ಭಾಗ್ಯ ಅವು ಓನು ಪಂಡ ಕೈಪತ್ತಿನ ಬುಡೆದಿನ ಭಾಗ್ಯ ಅಂಚಾದ ಯಾನ್ ಈತ ಮಾತ ಸಾಧನೆ ಮಲ್ತೆಂಡ ನೆತ್ತ ಪಿದವುಡು ನಿನ್ನ ಕೊರಿಗೆ ಬಾರಿ ಮಲ್ಲ ಉಂಡು ಐಕಾತ್ರ ಎನ್ನ ಅರ್ಧಾಂಗಿ ಅದು ಎನ್ನ ಜೋಕ್ಲಿಗೆ ಅಪ್ಪೆ ಅದು ಈ ಊರದ ಮಹಾರಾಣಿ ಅದು ಈ ಒವಿನ ಮಾತ ಮಲ್ಪೊಡವೇನು ಮಾತ ಪೊಲ್ಲುಡು ಮಲ್ತನಾಲು ಅಂಚಿನ ಗುರುಕುಲ ಪಾತೆರಗೆ ತತ್ತಿನಂಚಿನ ಯಾನು ನಿನ್ನ ಪಾತೆರನು ಒತ್ತೊಂಡ ಎಂಚಾಪುಡು ಪನ್ಲಾಗೆ ಯಾನೊಂಜಿ ಅರಸು ಕೊರ್ಪೆ ಎಂದು ಪಾತೆರ ಪಂಡುದಾತಂಡು ಪಂಡಿ ಪಾತೆರುಡು ನಾಲಾಯಿನ ಮಡಿತಂಡ ಎನ್ನಂಚಿನ ಒಂಜಿ ದೆತ್ತುಪಾಡಿನ ಈ ಊರುಳ್ಳಿ ಲೋಕೊಡು ಅಂಚಾದು ಎಂಕ್ ಒಂಜಿ ರೀತಿಯ ಅನಿವಾರ್ಯತೆ ಸಂಕಟ ಧರ್ಮ ಸಂಕಟ ಆತನ ಒಂದು ದಯಪಂಡ ನೀ ಪಣ್ಣ ಪಾತೆರಲ ಸತ್ಯ ಗೀನೆ ಬಲ ಗೇನ ಬಲಿಪಾಯನಂಚಿನ ಗೇನದ ಸಾದಿ ತೋಜಾವನಂಚಿನ ಗುರುಕುಲು ಆ ಪಂಡಿನ ಪಾತೆರಲ ಸತ್ಯ ಅಣ್ಣ ನಡಪ ಹೆರಗು ಎಂಕ್ ಸಾಧಿಜ್ಜತ್ತ ಕಂಡ ನ್ಯಾಯನ ಎಡ್ಡೆಪ್ಪುಗು ಅಥವಾ ಧರ್ಮ ಕಾರ್ಯಗು ಆ ಧರ್ಮದ ನಡೆಕ್ ತಾಂಗ್ ಸಕಾಯ ಕೊರುಡಾಯಿನ ಪೊಣ್ಣನ ಧರ್ಮ ಅಂದ ಎನ್ನ ಅಜ್ಜರ್ನ ಕತೆಗೆಂದು ಜನೈ ಅಂದಪ್ಪ ಹಿರಣ್ಯ ಕಶ್ಯಪರು ಆರೆನ್ನ ಪೆರಿಯ ಅಜ್ಜರು ಅಂದಂದು ಎನ್ನ ಅಜ್ಜರು ಪ್ರಹ್ಲಾದ ರಾಯರು ಹರಿಭಕ್ತರು ಅವೇನು ತಡೆಯರ ತೀರಂದೆ ಬಾಲೆನೇ ಕೆರಿಯರ ಅರು ಪೋಯರಿಗೆ ಒಡೆಗು ಮುಟ್ಟ ಹೊಂಡ ಬಾಲೆದಪ್ಪೆ ಕೈಪತ್ತಿನ ಬುಡೆದಿ ಆ ಕಯಾದು ಆರ್ನ ಕೈಟೆ ಸಿಂಗಿದ ವಿಷ ಕೊರಿಯರ ಪಂಡೇರು ಕಣ್ಣನಿ ಪಣ್ಣಂಚಿನ ಪಾತೆರ ಪಂಡದು ದುಂಬು ಪಿರತ್ತು ಒಂದೇ ತನ್ನ ಕರ್ಲದ ಕೊಡಿಕೆ ಇಸ ಕೊರಿಯರ ಬೋತೇರು ಕೈಯಾದು ಅಪ್ಪೆ ಅಂದು ಆ ಪರಂಪರೆ ಬತ್ತರಂಗ ನಮ್ಮ ರೂಢಿಡೊಂಜಿ ಪಾತೆರ ಉಂಡು ಅಪ್ಪೆ ಆಯ್ನಾಲು ಜೋಕ್ಲಿಗೆ ಈಸಾನು ಕೊರಾಯಲು ವಾಕಾಲಡ್ಲ ಅಂದ ಅಂಡ್ ಐನು ಅತ್ತಂದು ಪಂಡ ತೋಯ್ ಪೈನಾರ ಆರು ಕಣ್ಣನ ಆಜ್ಞನ ಪಾಲನೆ ಮಲ್ತೀನಿ ದಯಪಂಡ ಆರ್ನ ಪಾಲಿಗೆ ಅಂಚ ಆಯರ ಕಾರಣ ಉಂಡು ಕಣ್ಣನಿ ಪಂಡ ಎನ್ನ ಸರ್ವಸ್ವ ಎನ್ನ ದೇವೇರಿನ ತೆರಿನಾರಾರು ಆ ನಿಲೆಟ್ಟು ಮಗಂಡಲ ಮಗನಾಂಡಲ ಕಳೆವನ್ವೆ ಅಂಡ ಕಣ್ಣನೇ ಕಳೆವನ್ವೇ ಪುನವೇ ಆಯ್ತಾರ್ಥ ಅಪ್ಪ ಗಂಡ ಒಂಜಿ ಆದರ್ಶ ಅತ್ತ ನಂಗೆ ಆ ಆದರ್ಶ ಪಾಠ ಕಲ್ಪೊಡ್ಚೈ ಉಂಡೆ ಉಂಡು ಅವೇನಿಲೆಟ್ಟೆ ಅನ್ ಪಾತಿರ್ನೆ ಆರ್ ಅಂಚ ದಾಯ ಬೈಕೇರು ಗೊತ್ತುಂಡ ಯಾನ್ಲ ಬೈಕೇರು ಒಂಜಿ ಕಾರಣ ಉಂಡು ಎಂಚಿನ ಕರಿಯ ಕಾಜಿಗ್ನೆಸಲು ಕುಂಕುಮ ಮುತ್ತೇಸಿ ಭಾಗ್ಯ ವರಿದಿ ಜನ್ಮೋಗಿರೆ ಪಲ್ಲವ ಮುತ್ತೇಸಿ ಭಾಗ್ಯ ವರಿದಿ ಜನ್ಮೋಗಿರೆ ಪರ್ಣಮ ಕುಂಕುಮ ತೆರಿದೆ ವೀರೆ ಈರೆ ನಂಗ ವರಿದಿಯಾಗ ನಡಪೊಡತ್ತೆ ಸರ್ವಾದನ ನಡಪು ಕಲೊಟು ಬರಿಟೆ ಸಂಗೊಡುಪ್ಪುನ ಆಶೆ ತೆರಿದೆ ವೀರೆ ಈರೆ ನಂಗ ವರಿದಿಯಾಗ ನಡಪೊಡತ್ತೆ ಸರ್ವದಾ ನಡಪು ಕಲಟು ಬರಿಟಿ ಸಂಗೊಡುಪ್ಪುನಾಶ ಕರಿಯ ಕಾಜಿ ನೆಸಲು ಕುಂಕುಮ ಮುತ್ತೇಸಿ ಭಾಗ್ಯ ವರಿದಿ ಜನ್ಮೋಗಿರೆ ಬರ್ಣಮ ಮುತ್ತೇಸಿ ಭಾಗ್ಯ ವರಿದಿ ಜನ್ಮೋಗಿರೆ ಬರ್ಣಮ ಕುಂಕುಮ ಈರೇ ಪರ್ಣಮ ದೇವೇರೆ ಮಾರಾಣಿ ಎನ್ನ ಪಾಲದ ದೇವೇರೇ ಏತ ಜನ್ಮದ ಪುಣ್ಯದ ಫಲನೋ ದಾನ್ನೋ ಯಾನ್ ಈರೆಗು ಬೊಡಿಯಾದ ಯಾನ್ ಒದಗದು ಬೈದಿನೋ ಅತ್ತು ಎಂಕಿ ಈರು ಕಂಡನೆ ಅದು ಒದಗದು ಬೈದಿನೋ ನೀರ ಪೇರ್ದ ಲೆಕ್ಕ ಎರಕವಾಯಿನ ಜೀವನ ನಮ್ಮವು ಅಂದು ಈರ್ನ ಈ ಎಡ್ಡೆಪ್ಪುನು ಈ ಮಲ್ಲತ್ತಿಗೇನು ಇನ್ನೇನು ಪೂರ ತೂದು ಎನ್ನ ಜನ್ಮ ಸಾರ್ಥಕಾಂಡು ತೆರಿಯೊನ್ನಾಲ್ಯಾನ್ ಈರ್ನ ಎಡ್ಡೆಪ್ಪುದ ಕೆಲಸಕ್ಕೆ ಯಾಪಲ ಯಾನು ಈರ್ ಬೆರಿತಾಂಗಾದೆ ಉಪ್ಪುನಾಲು ಐಕ್ ವಿರೋಧವಾದ ಖಂಡಿತವಾದ್ಲ ಯಾನು ಉಪ್ಪುನಾಲ್ ಅತ್ತು ಅಪಂಡ ನಡಪುನಂಚಿನ ಈ ಸ್ಥಿತಿನ ಪೂರ ಆಲೋಚನೆ ಮಲ್ತುಂಡ ನಮ್ಮ ಬದುಕನೆಟ್ಟು ಹಾಳಾಪುಣು ಒಂದು ಪನ್ನಗ ನಮ್ಮ ಎಡ್ಡೆಪ್ಪುನು ಬೈಕುನು ಓಲು ಎಂಚ ಐಕು ಬಡದು ಪೊಣ್ಣಾಯಿನಾಲೆಗೆ ವಾ ಭಾಗ್ಯೊಡುದಿಲ್ಲ ಮಿತ್ತ ಭಾಗ್ಯ ಒಂದು ಮಂಡ ಮಂಡ ಶ್ರೇಷ್ಠವಾಯಿನ ಭಾಗ್ಯ ಮಂಡ ಮುತ್ತೈಸರ ಭಾಗ್ಯ ಮುತ್ತೈಸಿತನ ಅಂದ್ ಮುತ್ತೈಸತನ ಅವು ಶಾಶ್ವತವಾದ ಎನ್ನ ಬದುಕುಡು ಒರಿಯೋಡು ಒಂದು ಪ್ರತಿ ಒಂಜಿ ಪೊಣ್ಣು ಮಗಲ್ಲ ಬಯಕು ತಪ್ಪತ್ತು ಓಹೋ ಈರ್ನ ಬೊಡಿದಿಯಾದು ಅವು ಪೂರ ಇಂಕಲ ಬೋಡು ಪಂಡದು ಆ ಭಾಗ್ಯ ಇಂಕ್ ತಿಕ್ಕೋಡು ಪನ್ಪುನವು ಯಾನ್ ಬಯಕೆಂದಂಡೆ ಅಪರಾಧ ಅತ್ತತ್ತ ಮುಂಡದ ಕುಂಕುಮದ ಬೊಟ್ಟು ಕೈತ ಕಾಜಿ ಮೂಂಕದ ಮೂಂಕುತಿ ಇಂದು ಪೂರ ಮುತ್ತೈಸರ ಭಾಗ್ಯದ ಸಂಕೇತ ಕೆಕ್ಕಿಲ್ದ ಕರಿಯಾಣಿ ಆಂಡ ಅವು ಶಾಶ್ವತವಾದ ಒರಿಯೋಡು ಐನು ಮುತ್ತುಲು ಐನು ಮುತ್ತುಲು ಇತ್ತಂಡ ಮಾತ್ರ ಅವು ಮುತ್ತೈದೆ ತನ ಅಂದಪ್ಪ ಎರಡ ಕೈ ಮುಗ್ಗಿದ್ದು ನಟ್ಟೊನ್ನೆ ಈರ್ನ ಎಡ್ಡೆಪ್ಪುಗೆ ಆ ನೀರಿನ ಒಟ್ಟಿಗೆ ಉಲ್ಲೇನಿ ಸರಿ ಆಂಡ ಇಂದು ಒರಿಯೋಡು ಎಂಕ ಸುರೂಕು ಇಂದು ಒರಿಯಣದಾಂಡ ಎನ್ನ ಬದುಕಿಗೆ ಅರ್ಥ ಇಜಿಂದಂಡ ನಿರರ್ಥಕವಾಪುಣೆ ಎನ್ನ ಬದುಕು ಇಂದೇನು ಪೂರ ಸರಿಯಾದ ಈರ ಆಲೋಚನೆ ಮಲ್ತೊಂದು ಗುರುಕುಲು ಬಂಡಿನ ಪಾತೆನನ್ನು ಕುಡವರ ಸರಿಯಾದ ಮನಸ್ಸಿಗೆ ತೆತ್ತೊಂದು ಯಾನು ಪೋಪನಂಚಿನ ಸಾದಿ ಇಂದು ಸರಿಯಾ ತಪ್ಪ ಯಾನು ಕೊರೊಂದುಪ್ಪುನ ಇಂದು ದಾನ ಸತ್ಪಾತ್ರಗ ಅತ್ತ ಇನ್ನೇನು ಸರಿಯಾದ ತೆರಿದು ಇರು ವ್ಯವಹಾರ ಮಲ್ತರಂದಾಂಡ ಈರೆಗಲ ಕೀರ್ತಿ ಈರ್ನ ಒಟ್ಟಿಗೆ ಆ ಕೀರ್ತಿದ ಒಂಜಿ ಎಲ್ಲಿ ಅಂಶ ಎಂಕುಲ ತಿಕ್ಕುಣು ಅನ್ಬನ ವಿಶ್ವಾಸ ಎಂಕ್ ಇರ್ನ ಎಡ್ಡೆ ಪೂಗ ಇರ್ನ ಒಟ್ಟಿಗೆ ಯಾನು ಉಲ್ಲೇನೆ ನೀನು ಸರಿಯಾದ ಇರ ಆಲೋಚನೆ ಮಲ್ತದ್ದು ದುಂಬು ನಡಪೋಡು ಎನ್ನ ಒಂಜಿ ಕೈ ಮುಗಿದಿರಡ ಪ್ರಾರ್ಥನೆ ಅನ್ನೋ ವಿಂಧ್ಯಾವಳಿ ಈತ ಮಾತ ಈ ಪರಪುಣ ಅಗತ್ಯನೇ ಇಜ್ಜಿ ದಯಪಂಡ ನಿನ್ನ ಉಡಲ ಎಂಚಿನ ಒಂದು ಪಂಡದ ಎಂಕ್ ಖಂಡಿತ ಗೊತ್ತುಂಡು ಕಂಡನೆ ಆಯನ ಬದುಕು ಶಾಶ್ವತವಾದ ಉಪ್ಪೊಡು ಮುತ್ತೇಷ್ಟನ ಶಾಶ್ವತವಾದ ಒರಿಯೋಡು ಬರ್ಪುನಂಚಿನ ಅಂಗದಿ ಒಂದು ಈತ ಮಾತ ಈ ಪಂಡ ಅಡ ದಾದ ಮಲ್ಪುಣು ಪನ ದಾನೆ ಪಂಡಿ ಪಾತೆರೋ ದೊಂಡೆಡ ಅನಗ ಐನು ಮಲ್ಪುನಂಚಿನ ಕರ್ತವ್ಯ ಒರಿ ಕರ್ತೃ ಇತ್ತು ನಾವು ಇನಿಕಾನಗ ಪಾತೇರನು ತತ್ತದು ನಡತಿನಂಚಿನ ನರಮಾಣಿ ಇತ್ತದಲ ಸೈತಿಲೆ ಕತ್ತ ಬದುಕದು ದಾದ ಪ್ರಯೋಜನ ಪಲ್ಲ ಐಟ್ಲ ಅರಸು ಆಯಿನಂಚಿನ ಎಂಕ್ ಒಂಜಿ ಶಾಸನ ಅಂದ್ ಯಾನ್ ಮಲ್ತಿನೆಡ್ದು ಬುಕ್ಕ ಅವೇನು ಯಾನೇ ತಿರ್ಗಾಯರ ಇಂಕ್ಲ ಅಧಿಕಾರ ಇಜ್ಜಿ ಕೊರ್ಪೆಯನ್ನು ಬಂತೆ ಬಿರಣಗ ಕೊರ್ನಂಚಿನ ಪಾತೆರವು ನನ್ನ ಕೊರ್ಪುಜಿಯಿಂದ ಪಂಜರ ಖಂಡಿತ ಸಾಧ್ಯ ಆಪುಜಿ ಮೂಜಿ ಮುಟ್ಟು ಕೇನ್ನಗೆ ಆಲೋಚನೆ ಮಲ್ಪೊಡಿತ್ತನು ದಾದನ ಒಂಜಿ ಬಿಂಗಿರಿ ಕಟ್ಟದ ಆ ಪೊರ್ತುಗೆ ಪಂಡದು ಪೋಂಡು ಇನಿಕಾನಗ ಗುರುಕುಲು ಪಂಡಿರು ಈ ಪಂಡ ಆಂಡ ನಿಖಲು ಪಂಡಿಲೆಕ್ಕ ನಡಪುನಗಂಚಿನ ಸಾದಿ ಎಂಕಿಜ್ಜಿ ಐಕ್ ಬಡಾದು ಒಂದು ಧರ್ಮ ಕಾರ್ಯ ಈ ಧರ್ಮ ಪತ್ನಿ ಆದ್ ಯಾನ್ ಮಲ್ಪಣ ಕಜ್ಜೋಡು ಎಂಗ ಕೈಯೇ ಇರ್ದು ಎನ್ನ ಒಟ್ಟುಗು ಈ ಉಪ್ಪೋಡು ಒಂದು ಲೆಕ್ಕ ಯಾನ್ ಪನ್ಪುನ ಪಂಡೆ ನನ್ನ ಐದು ಹೆಚ್ಚಿಗೆ ಪನ್ನೇರು ಎಂಕ ಅಧಿಕಾರ ಎಲ್ಲ ಇಜ್ಜಿ ಸಾಧ್ಯ ಎಲ್ಲ ಇಜ್ಜಿ ಇಜ್ಜಿ ಬೊಕ ನನದ ಎಂಚಿನ ಒಂದು ಅವು ಈರ್ನ ಚಿತ್ತೋಗ್ಬಿಡ್ ನಾವು ಯಾನ ನನದಾಲ ಪಣೆ ಈರ್ನ ಒಟ್ಟಿಗೆ ಉಲ್ಲೆ ಸರಿಯಪ್ಪ ದೇವರ ದೀಲ ಕಾಪುಡು ಮಾನಿ ಬರಡು ಎನ್ನ ಒಟ್ಟುಗು ಭೂಮಿ ಪುತ್ರನೇ ಆ ಬಲಿಯೇ ಬಲೆ, ಬಲೆ, ಬಲೆ. ನಡುಗೆ ನಾಮಂತೆ ಸುತ ಬರಿಟು ಹೋಮ ನೇಮಗಚ್ಚನೆ ತಾನು ಕೈಕೊಂಡು ಮಾಡಿಲೆಗೆ ಹೋಮಧಾರದ ನೀರು ಮೈತೆ ಕಾಂಡೆ ಲಕ್ಕೊಂಡೆ ಜಳಕ ಸುದ್ದ ಆವೋಂಡೆ ಭಕ್ತಿಗು ಭುಕ್ತಿ ಪಾಡೋಂಡೆ ಅಂದೊಗು ಗಂಧನು ಪೂಜೆ ಪೊರ್ಲುಗು ನಾಮ ಒಯ್ತೊಂಡೆ ಕಾತೊಂದಿಪ್ಪುಣ ಅರಸುನ ಕೈತಡೆಗು ಪೋಡು ಪಿದಾಡ್ದೆ ಅರಂತಡೆದ ಆಯನ ಯಾಗಶಾಲೆದ ಕೈತಡೆ ಬೈದೆ ವಾಮನ ಮೂರ್ತಿಲೇ ಇಂಜಿ ಬರಡು ಇಂಜಿ ಬರಡು ಸರಿ ಈರೆಗೆ ದಾನ ಕೊರ್ಪುರಂಜಿನ ಪೊರ್ತು ಮುಹೂರ್ತ ಕೈತಲಾನಗ ನನ ಯಾನು ತಡಮಲ್ಪುಜಿ ಮೈಪುದ ಬಿಂಜಾವಳಿ ಓ ಅಲ್ಲ ಕೊಂಬು ಇದ್ದಿನಂಚಿನ ಸಿರಿಗುಂಡೆ ಬಂಗಾರದ ಸರಿ ಉಂಡತ್ತ ಅಂದು ಐಟ್ ಪುಣ್ಯ ನೀರಿನ ಪತೊಂದು ಬಲ ಸರಿ ಧಾರಾಪೂರಕವಾದ ಕೊರಡಾಯಿನ ದಾನ ಐಕ್ ಬಡಾದು ಬಾರಿ ಪೊರ್ಲುದ ಪಿಂಗಾರದ ಒಂಜಿ ಮಾಲೆ ಉಂಡತ್ತ ಒಂದೇನು ಆ ಬಾಲೆ ಮಾಣಿನ ಕೆಕ್ಕಲ್ಗೆ ಪಾಡ್ಗ ಸರಿ ಸಿಂಗಾರದ ತುಳಚಿದ ಇರೆ ಅವೇನು ಇದು ಈ ಬಂಗಾರದ ಗಿಂಡೆಡು ನೀರು ಮೈಪೊಡು ಸ್ವಾಮಿ ಲೇ ಕೈಕೊಲ್ಲಿ ಲೇ ಕೈಕೊಲ್ಲಿ ಬಂಗಾರ ಗಿಂಡೆಡುಗೆ ಪಿಂಗಾರು ಪುರ್ಪೊಡುಗೆ ಸಿಂಗಾರ ತುಳಚಿರಿರೆ ಟಪಗ ಬಂಗಾರ ಗಿಂಡೆಡುಗೆ ಪಿಂಗಾರು ಪುರ್ಪೊಡುಗೆ ಸಿಂಗಾರ ತುಳಚಿರಿರೆ ಟಪಗ ಅಂಗಾರು ಪುಡ್ರುದಿರಿ ಗಿಂಡೆರಿ ಮೈ ಪುನಗ ಬಂಗಾರಾಡಿನಿ ನೀರು ಬರಂದ ಸ್ವಾಮಿ ಧರ್ಮದಾರೆ ಮೈತು ಕೊರಿಯರ ಪಿದಾಡು ಬಂಗಾರದ ಗಿಂಡೆಡು ಸಿಂಗಾರದ ತುಳಚಿದಿರೆಡು ಇದನ್ನ ಮಮ ಪಂಡದ ಕೊರಿಯರಗೆ ಎಲ್ಲ ನೀರು ಮೈತೊಂದುಲ್ಲೆ ಮೈತೊಂದುಲ್ಲ ಗಿಂಡೆಡು ನೀರು ಜತ್ತೊಂದು ಇಜ್ಜಿ ನಾಯಕನ ಗೊತ್ತಾಯಿ ಓಲಿತ್ತು ಅಟ್ಟೋಡು ಮಿನಿ ಪಾಡ್ದಿತ್ತು ನಾವು ಕೆಲಸದಕ್ಲು ಸರಿ ದಿಕ್ಕದು ಜೇರ ಲಾಲಜ್ಜಪ್ಪ ಬಾರಿ ಪೊಲ್ಲುಡು ದಿಕ್ಕದು ಕಾಣ್ತದೆ ಐಟ ನೀರು ದಿಂಜಾದಿನಿ ಬಾಯಿಡು ಮಿನಿ ಅಂಚ ನೀರು ಜಪ್ಪಂದ ವಾದ್ ಸುಲಭ ಇದ್ದವು ಗಂಚಿಕಾರೆ ಗೂಟು ಕಟ್ಟದ ಮಿನಿ ಆಯ್ತು ಅದು ದಾದನ ಉಂಡ ಅಂದು ನೆಟ್ ಯೋಚನೆ ಪುಣ ಬಡಿಚಿ ಓ ನಮ್ಮಡ ವ್ಯವಸ್ಥೆ ಉಂಡು ಕುರು ದರ್ಬೆದ ಕಡ್ಡಿಡ್ ಈ ಗಿಂಡದ ಬಾಯಿನ ಕುಟ್ಟುವೆ ಕಣ್ಣು ಕಡೆ ಒಂದಾನಿವತ್ತೇ ಊನವಂತಿನ ಜಮನೆ ಕಣ್ಣಿನ ಕಳೆದು ಒಕ್ಕಣ್ಣೆ ಸುಕ್ರೆಂದು ಬೆಳೆಯ ಗುರುಕುಲು ದುದಾದ ಗಿಂಡೆದ ಒಂಜಿ ಕನ್ನಡ ನೀರು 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 ಜಪ್ಪುನಗ ನೆತ್ತರದ ಕೊಳ ಕಪ್ಪೆ ಆದ ಕುಳಿದಿತ್ತೆ ನಾನು ಎಂಚಿನ ಬರಲ್ಲ ತಯಾರಿಲ್ಲ ಬಲಿನ ಉದ್ಧಾರಕ್ಕೆ ಬೋಡಾದು ನಿಮಗೆ ಬತ್ತನ ಎಂಚಿನ ಮಾಡ್ತೆ ದರ್ಬೇಡ್ ಬ್ರಾಹ್ಮಣರ ಕೈ ಟಿಪ್ಪುಡಾನ ದರ್ಬೇನೆ ಎಂಕ್ಲ ವಿರೋಧವಾದ ಉಪಯೋಗ ಮಾಡುತ್ತೆ ಕಣ್ಣಿಗೆ ತಾಕಂಡು ಕಪ್ಪೆತ್ತನ ತುಕ್ರಾಯ್ ಬಜಿ ತುಕ್ರೆ ಎಣ್ಣಿದೆ ಒಕ್ಕಣ್ಣಲ್ಲ ಒಂಜಿ ಕಣ್ಣು ಉಂಡೆ ಒಕ್ಕಣ್ಣು ಎಂತಾಡ ಏನನ್ನು ಎಕ್ಕಣ್ಣ ಮಾಡ್ತಾನ ಆಯತ್ ಈ ಈ ಅತ್ತ ಆಯೆ ಒಂದು ದಾದ ಶುಕ್ರ రెండు ಕಣ್ಣು ಕಪ್ಪೆಲ್ಲ ಉದ್ಧಾರಕ್ಕೆ ಬೋಡಾದು ತಡೆಯತ್ತ ಪ್ರಯತ್ನ ಮಾಡ್ತಾ ಗಿಂಡೆಡ ಅಡ್ಡ ಗುಳ್ಯ ಕಪ್ಪೆ ಅದು ಕುಳಿದು ನೀರ ಹಾ ದಾಯಗ ನೀರು ಬೂರಂದೆ ದಾನೊಗು ವ್ಯತ್ಯಯ ಬರಾಡು ಅಂತರ ಅಂಚಾಂಡಲ ಬಲಿ ಒರಿಯಾಡು ಬಲಿ ಅಂದ್ರೆ ಆವಾಡು ನಿಕ್ಕೆ ಉದ್ಧಾರಾಪನ ಯೋಗ್ಯತೆ ಇಜ್ಜಾತ್ ಹಣ ಬರ ಇಜ್ಜಿ ಪ್ರಾರಬ್ಧ ಇಜ್ಜಿ. ಶ್ರೀಮನ್ನಾರಾಯಣ ಅಸುರ ವಿರೋಧಿ ಒಕ್ಕಣ್ಣು ಹೇಳ್ತಾನ ಒಂಜಿ ಕಣ್ಣು ಪೋಂಡ ಬಿಡ. ಈ ನಾರಾಯಣ ಆದಿಪ್ಪು ತಪಶಕ್ತಿ ಎನ್ನಡಲ ಉಂಡು ಲೋಕಡು ಒಂಜಿ ಕ್ರಮ ಉಂಡು ಒಂಜ ಗಿಡ್ತಿ ಲೆಕ್ಕ ಬಲ್ಪಿನ ಲೆಕ್ಕ ಮಲ್ಪೋಡು ಇಜ್ಜಿನ ಬಲ್ತಿ ಲೆಕ್ಕ ಗಿಡ್ಪೋಡು ಇತ್ತ ಎಂಚಾಲ ಇಂಬೇರ ನಾಶ ಮಲ್ತೆ ಅಂತ ಬಲಿರಾಯ ಯಾನ್ ಬಣ್ಣೆ ಕೇಂಡಿ ಜಾತ ಸ್ವಾಮಿ ಮನಿ ಕೊಡೆ ನಾನು ನಿಕ್ಕ ಸ್ಥಾನ ಅಚ್ಯುತಿ ಏನಾಡ್ದೆ ಆವಾಡು ಗುರು ಶಾಪಡೆ ಆಯಡ್ದು ಓಡಿಸಿ ಆ ಜಾಗನೆ ಆಯ ಕೊರ್ಪು ನಿನ್ನ ಪತ್ರನ ಏನಾಡ್ದ ಆವಾಡು ಈ ರಾಜ್ಯ ನಾಶ ಅದು ಬಂಧನ ಬೂರು ಸ್ಥಾನ ಎಂಚಲ ಈ ದಾನ ಕೊರ್ನಾಗನೆ ಸ್ಥಾನ ಚ್ಯುತಿ ಅಂತೂ ನೆಲಕ್ಕ ಯಾಕೆ ಹಾಳಾದ ಎಡ್ಡೆ ಅಲ್ಲ ಓ ಬೇರೆ ಎಡ್ಡೆ ಅಂದ್ ಹೆಣ್ಣು ಅಂಡೈ ಅದು ಗುರುಕುಲು ಬಂಡೆ ಎಲ್ಲ ಹಾಳು ಮಲ್ಪೆರ ಇಜ್ಜತ್ತ ನಾರಾಯಣ ವಾಮನ ವಾಮನ ಬಣ್ಣ ಪೊರ್ಲ ಮನಸ್ಸನ್ನು ವೈಪುನ ಅತ್ತು ವಾಮೆ ವಾಮೆ ನಯತೀತಿ ವಾಮನ ದತ್ತ ಮರುಗಳಿಗೆ ವೈಪುನೈ ಬಲಕ್ಕೆ ಸರಿಯಾದ ಸಾಧನೆ ಪೋಂದಿತ್ತ ನಾನು ವಾಮೆ ನೀತೀತಿ ವಾಮನ ಶಬ್ದಗೂ ವ್ಯಾಖ್ಯಾನಕಾರರು ಜ್ಞಾನ ಶುಕ್ರ ವ್ಯಾಕರಣ ತುಕ್ರ ವ್ಯಾಕರಣ ಗೊತ್ತು ನಿಕ್ಕ ನಿಕ್ಕಲ ಶಾಪ ಉಂಡು ಇಂಚಿನ ತ್ರಿಲೋಕ ಅಖಿಲಾಂಡ ಕೋಟಿ ಬ್ರಹ್ಮಾಂಡ ನಾಯ್ಕೆನೈ ಹಾಳಾದ ಬೋಯ ತಪಶಕ್ತಿ ಶಾಪ ಉಂಡೆ ನಿಕ್ಕಲ ಇಂಬ್ಯಾಗ ಬಂಧನ ನಿಕ್ಕ ಬಂಧನ ಆತ್ ಈ ಎಂದಿನ ಕಾವಲುಗಾರೆ ಕಾವಲುಗಾರೆ ಆಯ್ತು ಕಾಪೆಲೆ ಬಾಕಿ ಎರಡು ಬೂರೊಡ್ಲ ಇರುವೆರ್ಲ ಪಾತಾಳಗು ಬೋಲೆ ಸಪ್ತ ಪಾತಾಳಗು ಬೋಲೆ ಯಾನು ಇತ್ತೇನೆ ನಾನ ಇಂಬ್ಯಾರ ಉದ್ಧಾರ ಯಾನು ಮಲ್ಪುಜಿ ನಾನ ಬುಡ್ರ ಮನಸ್ಸಿಜಿ ಇಮ್ಮೆನ ಜೋಕ್ಲದಲ್ಲ ಎಡ್ಡೆ ಆಪರ ಆತಣ್ಣ ತೂಕ ಸರ್ವನಾಶೆ ಸಮುತ್ಪನ್ನೆ ಇಮ್ಮೆನ ಬುಡ್ಪೆ ಯಾನು ಲಕ್ಕೆ ಯಾನು ಪೋಯೆ. ಅಯ್ಯೋ ಗುರುಕುಲು ಪೋಯರು ಅರ್ನ ಒಂಜಿ ಕಣ್ಣು ಲವ ಉಂಡು ಅಂಚತ್ತು ಯಾರ ಬಲ್ಲಿತ್ತುಂಡು ಅತ್ತ ಅರ್ನ ದೃಷ್ಟಿ ತುಂಬು ಒಂಜೆ ದೇವತೆಳ್ನ ಪರವಾದ ಆರಿಜ್ಯರೆ ಏಪಲ ಅಸುರೇರ್ನ ಪರವಾದ ಇಪ್ಪುನು ಒಂಜಿ ಲೆಕ್ಕೊಡ ಒಂಜಿ ಸಮತಾವಾದ ಅರ್ನ ಎರಡ ಮಮತಾವಾದ ಇಜ್ಜಾಂದೆ ಪೋಂಡು ಅಣ್ಣ ಎಂಕ್ಲೆ ಬಡದ ಮಸ್ತ್ ಪೊರ್ಮುನಾರೆಂಗಲ ಗುರುಕುಲು ಅಣ್ಣ ಯಾಗದ ಓಕುಳಿ ಮಲ್ಪಿರಲ್ಲ ಎತ್ತೋನು ಪೂರ ಪೋಯರು ಆವಡ ಇನ ಆವಡೆ ಅನ್ನ ಅಂದ್ ಅರ್ನ ತಪ್ಪುಗೊಂಜಿ ಶಿಕ್ಷೆ ಆತಂಡು ದೇವಣ್ಣಗ ಪ್ರಾಣಗ ದಾನ ಕೊರ್ನಗ ತಡೆಯಿನಂಚಿನ ಯಾನು ಪ್ರಾಣೆ ಪೂರ್ಣಾವತಿಗೆ ಬರ್ಪೆ ಆವಡ ಗುರುಕುಲು ಏತಾನ ಗುರುಕುಲತ್ತ ದಿಂಜ ಮುನಿಯ ಇರೋದು ಅನ್ನದು ಎನ್ನುಗ ಅಣ್ಣ ವಾಮನ ಮೂರ್ತಿಯೇ ಇತ್ತ ಧಾರೆ ಕೊರಿ ಧಾರೆ ಮೈತದು ಕೊರಿಯರ ದಾಲ ತೊಂದರೆ ನೀರು ಜಪುಡತ್ತ ಮತ್ತೊಂದುಂಡು ಕೊರಿಯೇ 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 ತೂದಮಗ ನಡಗುದುಂದಿಯ ಬಲಿಯ ದಾರ ಮೈತೆ ಒಡನೆ ರೂಪನು ಬುಡುದು ನಡುಬು ಬಿಡೊಂಜಾದು ಜಿಡದೆ ವಿಕ್ರಮನೆ. ಅಸ್ತ್ರ ಗ್ರೂಪ್ ಪ್ರೆಸೆಂಟ್ಸ್ ತುಳುನಾಡ ಬಲಿ ಅಂದರೆ ತುಳು ಯಕ್ಷಗಾನ ತಾಳಮದ್ದಲೆ ದೀಪಾವಳಿ ವಿಶೇಷ, powered by land trades builders and developers. ಕಾರ್ಯಕ್ರಮದಲ್ಲಿ ಒಂದು ಪುಟ್ಟ ವಿರಾಮ. ಪಾರಂಪರಿಕ ಪಂಚಕರ್ಮ ಥಿಯೇಟರ್ಗಳು, ಉನ್ನತ ಆಯುರ್ವೇದ ಚಿಕಿತ್ಸೆ, ನೋ ಕಾಸ್ಟ್ ಇಎಂಐ ಮತ್ತು ಎಲ್ಲಾ ಇನ್ಶೂರೆನ್ಸ್ ಸೌಲಭ್ಯಗಳೊಂದಿಗೆ ಪ್ರಾಣವೈದ್ಯ ಈಗ ಸಾವಿರಾರು ಜನರ ವಿಶ್ವಾಸದ ಹೆಸರಾಗಿದೆ. ನುರಿತ ತಜ್ಞರ ಸಲಹೆ, ಔಷಧಿಗಳು, ಶಸ್ತ್ರಚಿಕಿತ್ಸೆ ಇವುಗಳೆಲ್ಲ ಒಂದೇ ಸೂರಿನಡಿಯಲ್ಲಿ ಲಭ್ಯ. ಬೆಂಗಳೂರು ನಗರದ 4 ದೊಡ್ಡ ಕೇಂದ್ರಗಳಿಂದ ಬೆಳೆದ ನಮ್ಮ ಹೆಜ್ಜೆಗಳನ್ನು ಗುರುತಿಸಿ ನಮ್ಮ ಸೇವೆಗೆ ಹತ್ತಾರು ಪ್ರಶಸ್ತಿ ಗೌರವಗಳು ಲಭಿಸಿವೆ. ಇಂದು ಅದೇ ದಾಟಿಯಲ್ಲಿ ನಮ್ಮ ಹೆಜ್ಜೆಗಳು ಮಂಗಳೂರು ನಗರದ ಹೃದಯ ಭಾಗಕ್ಕೆ ತಲುಪಿವೆ. ಪ್ರಾಣವೈದ್ಯ, ನಿಮ್ಮ ಆರೋಗ್ಯಕ್ಕೆ ನಿಮ್ಮ ಊರಿಗೆ ಬಂದಿರುವ ಹೊಸ ಭರವಸೆ. Heaven Rose, a household in Mangalore. ಮೊಬೈಲ್ಸ್ ದೀಪಾವಳಿ ಧಮಾಕ. ಇಲ್ಲಿ ಎಲ್ಲ ಖರೀದಿಗಳು ಹಬ್ಬದ ವಾತಾವರಣದಲ್ಲಿ. ನಮ್ಮಲ್ಲಿ ಬೃಹತ್ ಆಫರ್ಗಳು ನಿಮ್ಮ ನಿರೀಕ್ಷೆಗೆ ಮೀರಿ ಸಿದ್ಧವಾಗಿವೆ. ಪ್ರತಿ ಸ್ಮಾರ್ಟ್ಫೋನ್ ಖರೀದಿಯಲ್ಲಿ ನಿಮಗಾಗಿ ಹಬ್ಬದ ವಿಶೇಷ ಲಕ್ಕಿ ಕೂಪನ್. ಅದೃಷ್ಟ ಒಲಿದರೆ smart TV, smart watch, AC, Bluetooth speaker, mixer grinder ಹಾಗೂ ಪ್ರತಿ ತಿಂಗಳು ಬೈಕ್ ಗೆಲ್ಲುವ ವಿಶೇಷ ಅವಕಾಶ. ಇನ್ನೇಕೆ ತಡ? ಈ ಅವಕಾಶವನ್ನ ತಪ್ಪಿಸಿಕೊಳ್ಳಬೇಡಿ. ಅನು ಮೊಬೈಲ್ಸ್ಗೆ ಇಂದೇ ಭೇಟಿ ನೀಡಿ. ಮಹೇಶ್ ಕಾಂಪ್ಲೆಕ್ಸ್, ಫ್ಲೈಓವರ್ ಹತ್ತಿರ, ತೊಕ್ಕೊಟ್ಟು. ಅಸ್ತ್ರ ಗ್ರೂಪ್ ಪ್ರೆಸೆಂಟ್ಸ್ ತುಳುನಾಡ ಬಲಿ ಎಂದರೆ ತುಳು ಯಕ್ಷಗಾನ ತಾಳಮದ್ದಳೆ ದೀಪಾವಳಿ ವಿಶೇಷ, powered by land trades builders and develops. ವಿರಾಮದ ಬಳಿಕ ಮತ್ತೆ ಕಾರ್ಯಕ್ರಮವನ್ನು ವೀಕ್ಷಿಸಿ. ಬಲಿ ಚಕ್ರವರ್ತಿ ಸ್ವಾಮಿ, ನಿನ್ನ ದಾನನು ಯಾನು ಸ್ವೀಕಾರ ಮಲ್ತೆ. ಕೊರ್ನಗನೇ ಈ ಪಂತ ಇದಂ ನಮ ಮಾಂದ್ ಅಂದು ಅತ ಎನ್ನವತ್ತು ಅದಾಗ ಯಾನು ಏರಂದು ಈ ತೂವಡತ್ತ ದಾ ಎನ್ನ ವಿಶ್ವರೂಪನು. ಅಂಗಾರಿಡಿ ಅಡಿ ಏಳು ಲೋಗ ಮುಂಗಾರಿಡು ಮೇಗಿ ಮೇಳೋ ಕೊಳುತೋ ಜಿಂಡುಗೆ ಕಾರು ಗಂಟಲೆಡು ಗುಡ್ಡೆ ಗಟ್ಟೊಳು ತೋ ಜಿಂಡುಗೆ ಕಾರು ಗಂಟಲೆಡು ಗುಡ್ಡೆ ತೋಟಳು ಮರಂಪೊಡು ರಾಪಿಂಚಿ ಪಕ್ಕಿಳು ಮೊರಂಪುಡು ರಾಪಿಂಚಿ ಪಕ್ಕಿಲು ತುಡೆಟ್ಟು ಮಂಜಿ ಮೈಂದು ದೇಶ ತೋಜಿಂಡುಗೆ ತುಯೇ ತುಯೇ ತುತ್ತುದಿ ಕುಂಟುಡು ಇರ್ಲು ಪಗೆಲಾಂಡುಗೆ ತುತ್ತಿ ಕುಂಟುಡೇ ಇರ್ಲು ಪಗೆಲಾದು ಪೋಂಡು ಪಕ್ಕೊಡು ರಕ್ಕ ಸೆರಿ ರಕ್ಕ ಸೆರಿ ಒಂಜಿ ಮೇಯ್ತು ಪೂವೊಲುಡು ಅಕ್ಕಸ ತೋಜಿಂಡುಗೆ ಆಕಾಶನೇ ತೋಜೊಂದುಂಡು ಬಂಜಿದುಳೈ ಏಳ್ ಕಡಲಿ ಕಡಲು ತಿಗಲೆಡು ದಾರಾಯಿ ತೋಜಿದು ಬತ್ತುಡುಗೆ ಆಜಿ ಅಚ್ಚರದ ಮಾಣಿಗುಳೆಡ ಆಜಿ ಅಚ್ಚರದ ಮಾಣಿಗುಳೆಡ ಆಜಿ ಅಚ್ಚರದ ಮಾಣಿಗುಳೆಡ ಆ ಎಂಚಿನ ಆಚಿರ ನಡತೊಂದು ಬೋಡು ಧಾರಾಪೂರಕವಾದ ಕೊನ್ನಂಚಿನ ದಾನ ಕಣ್ಣು ಬುಲಾದಿಯಾನ ತುನಗ ಎನ್ನ ಎದುರಿತ್ತರಂಚಿನ ಬಾಲಮಾನಿ ವಾಮನ ಮೂರ್ತಿ ಬುಳೆದು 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 ಎತ್ತರೆತ್ತರೆತ್ತರ ಅಕ್ಕಾಸಲ ಎತ್ತರ ಬುಳೆದು ಪೋಯಿರು ಯಾನ ಮಿತ್ತಣ್ಣಾದ ತೂನಗ ಎನ್ನ ದೃಷ್ಟಿಯೇ ಕೋಡಿ ಎತ್ತೊಂದಿಜ್ಜಿ ಎಂಚಿನ ಒಡ್ಡರ ಒಂದು ಅಂಗಾರದ ಅಡಿಟ್ಟು ಆಜಿ ಏಳು ಲೋಕ ತೋಜೊಂದುಂಡು ಅತಳ ವಿತಳ ಸುತಳ ತಲಾತಳ ಪಾತಾಳ ಮಾತಳ ಅಂಗಾರದ ಅಡಿಟ್ಟು ಎನ್ನ ಕಣ್ಣುக்கு ತೋಜೊಂದುಂಡು ಆಯ್ತಾ ಮಿತ್ತಡು ಭೂಲೋಕ ಭೂವರ್ಲೋಕ ಸುರಲೋಕ ಜನಲೋಕ ತಪಲೋಕ ಇಂಚಿತ್ತಿನ ಏಳು ಲೋಕಲು ತೋಜೊಂದುಂಡು ಏಳೇಳು 14 ಲೋಕೋಲ ಈ ಮಹಾಮೂರ್ತಿನ ಅಡಿಟ್ಟು ಅಡಿಮೇಲಡು ಉಂಡು ನನಗ ಎಂಚಿತ್ತಿನ ಒಂಜಿ ಸುಂದರವಾಯಿನಂಚಿನ ನಾಲ್ಕೈತ ನಾರಾಯಣ ದೇವನ್ನ ವಿಶ್ವರೂಪ ಒಂದು ಅಲೆ ಒಂಜಿ ಪಕ್ಕಡು ದೇವೆರ್ಕಳು ನಾನೊಂಜಿ ಪಕ್ಕಡು ರಕ್ಕಸೆರು ಗಂಡ ಗಣಕುಳು ತೋಜೊಂದುಂಡು ತುತ್ತಿ ಕುಂಟುಡು ಇರ್ಲು ಪಗೆಲಾದು ಪೋಂಡು ತಿಗರಡು ದಾರಾಯಿಲು ತೋಜೊಂದು ಒಂಜಿ ಬೈಟ್ ರಕ್ಕಸೆರು ನನೊಂಜಿ ಬೈಟ್ ದೇವೆರ್ಕಳು ಇಡೀ ಗಟ್ಟ ಗುಡ್ಡೆ ಪರ್ವತ ಮಾತಲ ತೋಜೊಂದುಂಡು ಬಂಜಿಡು ಏಳು ಕಡಲು ನೆತ್ತೆರಿ ಕಡಲು ಪಾಮಾಜಿ ಕಡಲು ಅಲ್ಲಿ ಕಡಲು ಸುಳ್ಳಿ ಕಡಲು ಒಂದು ಪೂರ ತೋಜೊಂದುಂಡು ಮಾತ್ರ ತಂದೆ ಈ ವಾಮನ ಮೂರ್ತಿ ಪೋದು ತ್ರಿವಿಕ್ರಮ ಮೂರ್ತಿ ಮೂಜಿ ಅಚ್ಚರ ಬೋದು ಆಜಿ ಅಚ್ಚರದ ಮೂರ್ತಿ ಅದು ಉಂಟು ಎನ್ನ ಕಣ್ಣಿಡು ತೂಪುನಂಚಿನ ಯೋಗ ಭಾಗ್ಯ ಇಂಕ ಕೊರ್ನತ್ತ ಐರ್ದ ಮಲ್ಲಂಚಿನ ಸಂಗತಿ ದಾದ ಎನ್ನಂಚಿನ ಒಂಜಿ ಭಾಗ್ಯವಂತೆ ಏರುಳ್ಳೆರು ನಾರಾಯಣ ದೇವರೇ ನಾರಾಯಣ ದೇವರೇ ಇರೇ ಇರೇ ಒಂಜಿ ಬಜ್ಜಡು ಲೋಕಲತ್ತಯ ಒಂಜಿ ಪಾದನು ದೀಪಿರೋಲು ಯಾಗ ಒಂಜಿ ಸ್ವಾಮಿ ಇತ್ತೆ ಈ ಕೊರ್ಪುನಂಚಿನ ದಾನೋನಿಯಾನ ಸ್ವೀಕಾರ ಮನ್ಪುಣ ಸಮಯ ದಾ ಒಂಜಿ ಪಜ್ಜೆನು ದೀತೆ ಭೂಮಿ ಪಾತಾಳ ತಳಾತಳ ರಸಾತಳ ಇಡೀ ಜಾಗೇನು ಯಾನೇ ಆಕ್ರಮಣ ಮಲ್ತೆ ಒಂಜೇ ಮುಟ್ಟುಡು ಕುಡೊಂಜಿ ಮುಟ್ಟುಡು ಊರ್ಧ್ವ ಮೇಲ್ಲೋಕ ಮಿತ್ತಮೀರಿ ಲೋಕಲುಲ್ಲತ್ತ ಆ ಏಳು ಲೋಕಲ್ಲ ವ್ಯಾಪಿಸಾದಂಡು ನನೊಂಜಿ ಮುಟ್ಟುಗು ಜಾಗೆ ಬೋಡೆ ಓಲ್ದಿ ವರನೆಲತ್ತಾರೆ ಮೂಜಿಲೋಕನು ವರನೆಲತ್ತಾರೆ ಮೂಜಿಲೋಕನು ತಟ್ಟೆ ತಕ್ಕ ಪೆಚ್ಚ ದೀಲೆಯೇ ಕೊರುವೆ ಅತಿಗಲಡಿ ಸಾದೀರೆಗ್ ಕೊರುತೆ ಭಾಷೆ ಓ ನಾಲ್ಕೈದ ನಾರಾಯಣ ದೇವರೇ, ಈ ನಿಲೆನು ಪಿನ್ಪುನಾಯ ಖಂಡಿತ ಅತ್ತು ಸ್ವಾಮಿ. ಓರ ನೆಲತ್ತು ಮುಡಿಯರತ್ತೆ ಈ ಏಳೇಳು 14 ಲೋಕನು ಸ್ವಾಮಿ. ಕೊರಿ ಪಾತೆರಗು ತಪ್ಪಿನಾಯ ಬಲಿಚಕ್ರವರ್ತಿ ಖಂಡಿತ ಅತ್ತು ಅಂಚ ಪಂಡದು ಪಾತೆರೋಡು ಎಂಚ ನಡಪಾಡು ಅನ್ಪಡ ಯೋಚನೆ ಎಂಕ್ ಈ ಭೂಮಿಯಲ್ಲಿ ಎನ್ನವು ಬನ್ಪಿನವು ದಾಲ ಇಜ್ಜಿ ನನೊಂಜು ಪಜ್ಜೆಗದಾದ ಉಂಡು ಮೂಜಿ ಲೋಕೊನ್ಲಾ ಕೈವಶ ಮಲ್ತೊನ್ನಾಯ ಯಾನು ಅವೆನಿ ಇರಿಗೆ ಒಪ್ಪಿಸದ ಆಂಡು ಸ್ವಾಮಿ. ನನ್ನ ಎನ್ನ ಒಂದು ಬಣ್ಣದ ಮುಲ್ಪ ದಾದ ಉಂಡು ಸರ್ವಸ್ಯ ಗಾತ್ರಸ್ಯ ಶಿರಪ್ರಧಾನ ಎನ್ನ ಒಂಜಿ ಸರ್ರ ಬುಂಡ ಬೇತೆ ದಾಲ ಇಜ್ಜಿ ಸರ್ರೋಡು ಓವು ಮಲ್ಲೆ ಪಂಡ ತರೆನೇ ಮಲ್ಲೆ ಐದು ಮಿತ್ತು ಬೇತೆ ದಾಲ ಇಜ್ಜಿ ಮನುಷ್ಯ ಅಂಚಿನಲ್ಪ ಯಾನು ಎನ್ನವು ಪಂಡ ಬುಡಿಯೆ ಪೂರ್ಣ ಈರ್ನವು ಬರ್ಪುನಂಚಿನ ಆ ಒಂಜಿ ಸರ್ವ ಸಮರ್ಪಣಾ ಬಾವುಡು ಎನ್ನ ತರೆ ನೀರಿಗೆ ಬಗ್ಗಾದೆ ಎನ್ನ ತರೆ ತಮೆತ್ತು ಕಾರದಿಲೆ ಈರ್ನ ಮೂರನೇ ಪಂಚದ ದಾನೊಂದೆ ಬಲಿ ಚಕ್ರವರ್ತಿ ಸಂತೋಷಾಂಡ್ ಇತ್ತೆ ನಿನ್ನ ಯಾಗದ ಅರ್ಥ ಸರಿಯಾಂಡ್. ಯಾಗ ಪಂಡ ಸಮರ್ಪಣೆ ತಾನೆ ಕೆದುತ್ತ ನೀರನ್ನು ಕೆದುಕ್ಕೆ ಕುಡ ಮೈತಿಲೇಕ ಮಾತೇನ್ ಲೆಂಕ ಸಮರ್ಪಣೆ ಮಲ್ದೆ ನನೊಂಜಿ ಪಜ್ಜನು ನಿನ್ನ ತರೆಕ್ ದೀದು ನಿನನು ಈ ಊರುಡ್ದು ದೂರ ಕಡಪಡ ಒಂದುಳ್ಳೆ. ಓ ಸಿರಿನಾರಾಯಣ ಓ ಸಿರಿನಾರಾಯಣ ಚಪ್ಪುಡಿ ನಿಲ್ನ ತೆರಿಯೊಂಡೆ ಪಿಣ್ಕಾಯರ ನಾರಾಯಣ ಚಪ್ಪುಡಿ ನಿನ್ನ ತೆರಿಯೊಂಡೆ ಬಿಡ್ಕಾಯಿಣ ಚಪ್ಪುಡಿ ನಿನ್ನ ತೆರಿಯೊಂಡೆ ಬಿಡ್ಕಾಯಿಣ ನಾರಾಯಣ ನಾರಾಯಣ ಗೊಪ್ಪು ಕಪಟ ತೆರಿಯ ಹರಿಯೇ ಮಬ್ಬುಗೂ ಮಲ್ದ ಬಾಜೆ ಕೊರಿಯೇ ಅಭಯ ಕೊರುಲ ಪೋಪೆ ಅಡಿಗೆ ಅವದೇದಂತೆಯೇ ಕಾಪು ಸ್ವಾಮಿ ಗೊಬ್ಬು ಕಪಟ ತೆರಿಯ ಹರಿಯೇ ಮಬ್ಬು ಮಲ್ದ ಬಾಜೆ ಕೊರಿಯೇ ಅಭಯ ಕೊರುಲ ಪೋಪೆ ಅಡಿಗೆ ಅವದ ಕಾಪು ಸ್ವಾಮಿ. ಓ ಸಿರಿನಾರಾಯಣ ಚಪ್ಪುಡಿ ನಿನ್ನ ತೆರಿಯೊಂಡೆ ಬಿಡ್ಕಾಯಿನ ಚಪ್ಪುಡಿ ನಿನ್ನ ತೆರಿಯೊಂಡೆ ಬಿಡ್ಕಾಯಿನ ನಾರಾಯಣ Baliraja Sri Narayana ದೇವರು ಸ್ವಾಮಿ ನಾಲ್ಕೈದ ನಾರಾಯಣ ದೇವರು ಬಂಡ ಮೂಜಿ ಮೂರ್ತಿ ಎರಡು ಬಾರಿ ಮುಖ್ಯ ಆಯ್ನಾರಂದು ಲೆಕ್ಕ ಪಾಲನಾಕರ್ತೃ ಈ ಜಗತ್ತಿನ ಏರಿ ಎಡ್ಡೆ ಜನಗಳು ಉಳ್ಳೇರ ಅಗ್ಲೇನು ಸಾಂಕುನ ಸಲಗುನ ದುಷ್ಟರಿಗೆ ಶಿಕ್ಷೆ ಕೊರ್ಪಿನವು ಅವು ಇರ್ನ ಮದಿಪೂನು ಬಂಡದು ಯಾನು ಕೇಂದೆ ಸ್ವಾಮಿ ವಾ ಅನ್ಯಾಯ ಮಲ್ತಿರಾಗ ಎಂಕ ಈ ಶಿಕ್ಷೆ ಕೊರಿಯರನ್ನ ಹೆಂಗೆ ಗೊತ್ತಿಜ್ಜಿ ಅಂಡ ಈ ಬಲಿನ ವಿಷಯಡು ಒಂಜಿ ಚಪ್ಪುಡಿ ಕಲಿ ಗೊಬ್ಬ್ಯರ ಅಂದ್ ಅಂಚಾಂಡ ನಾರಾಯಣ ದೇವರೊಂಜಿ ಪಿಡ್ಕಾಯಣ ಮಲ್ಪುಡಂದುಂಡೆ ಯಾನು ವಾ ತಪ್ಪು ಮಲ್ತೆ ಪನ್ಲೆಗೆ ಮಹತ್ವಾಕಾಂಕ್ಷೆ ಉಪ್ಪುನವು ನರಮಾನ್ಯಗ ತಪ್ಪ ಯಾನು ರೀ ಚಕ್ರವರ್ತಿ ಆವಡು ಲೋಕ ಲೋಕನು ಯಾನು ಗೆಂದೊಡು ಇಂದ್ರಪಟ್ಟ ಎಂಗ್ ತಿಕ್ಕೊಡು ಯಾನು ಒರಿಯ ಮಲ್ತಿನತ್ತು ಏನಡು ದುಂಬುಲ ಮಸ್ತ್ ಜನ ಮಲ್ದೇರು ಆಶೆ ಆಕಾಂಕ್ಷೆ ಮಲ್ಪಡವು ನರಮಾನ್ಯಗ ಇತ್ತಿನವು ಉದ್ಯಮ ಸಾಹಸ ಧೈರ್ಯ ಬುದ್ಧಿ ಶಕ್ತಿ ಪರಾಕ್ರಮ ಈ ಆಜಿ ಪ್ರಯತ್ನ ನರಮನ್ಯಾಯಿ ಮಲ್ತೇಂಡ ಸಪ್ತಮಂ ದೈವ ಚಿಂತನಂ ಭಗವಂತನ ಸಹಾಯ ತಾನಾದು ಒದಗದು ಬರುಡಿಗೆ ಯಾನು ಈ ಲೋಕಡು ಮಲ್ತಿನಂಚಿನ ಸಾಧನೆ ಅಲ್ಲ ಕಮ್ಮಿ ಆ ಸಾಧನೆಗೆ ಸರಿಯಾದ ಮೂಜು ಲೋಕನು ವಶ ಮಲ್ಪುಣಂಚಿನ ಅಧಿಕಾರಗಳ ತಾಕತ್ತಲ ಹೆಂಗೆ ಬತ್ತನು ಸ್ವಾಮಿ ಅವು ಎನ್ನ ವೈಯಕ್ತಿಕವಾಯಿನಂಚಿನ ವರ್ಚಸ್ಸು ಅಂಚಿನಲ್ಪ ಏರೋ ಚದಿಗೊಬ್ಬೇರು ಬಂಡದು ದೇವರುಗಳ ಪಕ್ಷಪಾತಿಯಾದ ಇರು ಬತ್ತರತ್ತೆ ಎನ್ನಡ ಮಂಕ ಬರಲು ಮಲ್ತದು ಪಾತೆರುಗು ಯಾನು ತಪ್ಪಿಲಕ ಮಲ್ಪುಣಂಚಿನ ಸ್ಥಿತಿಗೆ ನನ್ನ ಕರತಾರೆ ಸ್ವಾಮಿ ಮೂಜಿ ಮುಟ್ಟು ನೀರು ಕೇನ್ನಾಗ ಯಾನ ಆಲೋಚನೆ ಮಲ್ಪೊಡಿತ್ತದು ಅಣ್ಣ ಎನ್ನ ಬುದ್ಧಿಗೆ ಮಂಪು ಬತ್ತದು ಪೋಂಡು ಕೊರ್ಪೇನೇನು ಪಂಡೆ ಸ್ವಾಮಿ ಇಂಚ ನನ್ನ ಕೆಡಗೌಡು ಅಂಡ ದಾಯಗಿಂಚ ಮಲ್ತಾರಂದು ಗೊತ್ತಿಜ್ಜಿ ದೇವೇರು ದಾಯಗ ಮಲ್ಪೇರು ಪ್ರಶ್ನೆ ಮಲ್ಪೆರಗ ಎಂಕ್ಲು ಇತ್ತು ನಾಕಲತ್ತು ಸ್ವಾಮಿ ದೇವೇರ್ನ ಚಿತ್ತ ಬೇತೇನೆ ಉಂಡು ಈರುದಿನ ನಿಲ ಎಂಚಿನ ಒಂದು ಹೆಂಗೆ ಗೊತ್ತಿಜ್ಜಿ ಅಂಡ ಯಾನು ಇದು ಮಾತ ಮಲ್ತನಂಚಿನ ಸಾಧನೆಗೆ ಎಂಕ ತಿಕ್ಕೊಡಾಯಿನ ಫಲ ಒಂದುವೆ ಏನ ನೀರು ಕಡಪುಡತ್ತ ಈಗ ದಾದಾಲ ಅಭಯ ಕೊರ್ಪುಜರೇ ಸ್ವಾಮಿ. ಅಲ್ಲಿ ಸುಳ್ಳಿದ ಕಡಲು ಪಚ್ಚ ಪಾಮಾದಿ ಕಡಲು ಅಲ್ಲಿ ಸುಳ್ಳಿದ ಕಡಲು ಪಚ್ಚ ಪಾಮಾದಿ ಕಡಲು ಪೋಲ ದಾಟದೆ ಏಣಿ ಕಡಲು ಪೋಲ ದಾಟದೆ ಏಳು ಕಡಲು ಅಲ್ಲಿ ಮನ ತಡಿ ತಲ್ಪ ಆಯರದ ಪಾತಾಳ ನೆಲ್ಲಿ ಮರ ತಡಿ ತಲ್ಪ ಆಯರದ ಪಾತಾಳ ಕುಳ್ಳು ಎರಮನೆ ಡೌಲು ಈಯೇ ಕುಳ್ಳು ಎರಮನೆ ಡೌಲು ಈಯೇ ಕುಳ್ಳು ಎರಮನೆ ಡೌಲು ಈಯೇ ಬಲಿರಾಜ ದೇವರೇ, ನಿನ್ನ ಆಕ್ಷೇಪಲು ಮಾತ ನಿನ್ನ ಮಟ್ಟಿಗೆ ಸರಿ. ಓ ಅಂಡ ಲೋಕದ ಎಡ್ಡೆಪ್ಪುದ ಮಟ್ಟಿಗೆ ಅವು ಸರಿಯತ್ತು. ಎಂಚನ ಧರ್ಮಗು ನಾನಾ ಮೋನೆಲುಳ್ಳ ಅಂದು ಒಟ್ಟು ಅವು ಜಗತ್ತಿಗೆ ಹಿತನು ಕೊರಡು ಸುಖನತ್ತು. ಆ ಪ್ರಜ್ಞೆ ಧರ್ಮನು ಆಚರಿಸವಣಾಯಗು ಬೋಡು. ಈ ಆಕ್ಷೇಪ ಮಲ್ತತ್ತ ಅವು ಸ್ಥಾಪಿತವಾಯಿನ ಒಂಜಿ ಪಾತೆರಾತಿ. ಓಹೋ ಎಂಕ ಅಸುರಾರಿ ಇಂದು ಒಂಜಿ ಪುದರುಂಡು ಅಂದು ಐಕೋಸ್ಕರ ನಾನು ಜನಾಂಗದ್ವೇಷಿ ಎಂದು ಬನ್ಪೇರು. ಯಾನು ಕೇವಲ ದೇವತೆಳನ ಪಕ್ಷಪಾತಿ ಅತ್ತು, ಯಾನು ಧರ್ಮದ ಪಕ್ಷಪಾತಿ. ಐಟ್ಲಾ ಈ ಜಗತ್ತಿಡು ಶ್ರೇಷ್ಠವಾಯಿನವು ಋಷಿ ಧರ್ಮ ಅಂದು ಎನ್ನೊಂದೆ. ದಯಪಣ್ಣಗ ಧರ್ಮನು ಆಚರಿಸವಣಾಯೇ ಪ್ರಜ್ಞಾಪೂರ್ವಕವಾದ ಆಚರಿಸವಳು. ಭೂತ ವರ್ತಮಾನ ಭವಿಷ್ಯತ್ ಮೂಜಿ ಕಾಲಗುಲಾವು ಹೊಂದೊಡಾಪುಂಡು. ಅಂಚಿನ ದೂರದೃಷ್ಟಿ ದಿವ್ಯ ದೃಷ್ಟಿ ಪುನು ಋಷಿಕುಳು. ಅಂಚಿನ ಋಷಿಕುಳು ತಯಾರು ಮಲ್ತಿನ ಅಂಚಿನ ಧರ್ಮ ಮಾತ ಕಾಲಗುಲ ಮಾತಾ ಜನಾಂಗಗುಲ ಮಾತಾ ಪ್ರದೇಶಗುಲ ಅತ್ಯಂತ ಶ್ರೇಷ್ಠವಾಯಿನ ಇಂದು ಯಾನು ಎಣ್ಣೋದೆ ಸರಿ. ಎಣ್ಣೊಂದೆ. ಓ. ಐಡ್ದಾತ್ರನೇ ಋಷಿ ಧರ್ಮದ ರಕ್ಷಣೆಗೆ ಯಾನು ಏಪಲ ಎನ್ನ ಬೇಲೆನು ಮಲ್ಪುಣಾಯಿ ನಿನ್ನನ್ನು ತೂಂಡ ಈ ಎಡ್ಡೆ ನರಮಾಣಿ ಅಣ್ಣ ನಿನ್ನ ಒಟ್ಟಿಗೆ ಇಪ್ಪುನಕುಲು. ಓ. ಈ ಮಾತೆರೆಗಲ ಮುಖ್ಯಸ್ಥವಾದ ಇಡೀ ಪ್ರಪಂಚದ ಕೇಂದ್ರ ಸ್ಥಾನಡು ಉಲ್ಲ ಅಣ್ಣ ನಿನ್ನ ಅನುಯಾಯಿಗಳು ನಿನ್ನ ಗುಣಟುಳ್ಳೇರ ದೆನಿಯಾನು ತೂವಡ್ಚ ಕರ್ತ ಕಾರೈತ ಅನುಮೋದಕ ಪ್ರೇರಕ ಈ ನಾಲ್ಕು ಜನಕುಲು ಒಂಜಿ ಪಾಪಗು ಭಾಜನರ ಪೇರು. ಸರಿ. ಐಡ್ದಾತ್ರ ನಿನ್ನ ಒಟ್ಟಿಗೆ ಇತ್ತನ ಕಳೆಗೆಲ್ಲ ಶಿಕ್ಷೆ ಅವಡು, ನಿನ್ನ ಅಧರ್ಮದ ಸಾಮ್ರಾಜ್ಯ ನಾಶ ಅವಡು ಪನ್ಪಿನ ದೃಷ್ಟಿಡು ಯಾನ್ ಈರೋಪಡು ಬತ್ತೆ ಅತ್ತಂದೆ ನಿಕ್ಕ ಅನ್ಯಾಯ ಮಲ್ಪಡು ಯಾನ್ ಬತ್ತಿನ ಎತ್ತು ನಿಕ್ಕೊಂಜಿ ಜಾಗೆನ್ ಯಾನೇ ಪನ್ಪೆ ಮೂಲತ್ ಅಲ್ಲಿ ಕಡಲು ಸುಲ್ಲಿ ಕಡಲು ಪೇರು ಕಡಲು ನೆತ್ತೆರು ಕಡಲು ಪಾಮಾಜಿ ಕಡಲು ಈ 7 ಕಡಲು ಕಡತದಾನಗ ಒಂಜಿ ನೆಲ್ಲಿದ ಮರ ತಿಕ್ಕೊಂಡು ಐತ ಆಯರಡು ಒಂಜಿ ಪಾತಾಳ ಲೋಕ ಉಂಡು. ಆ ಲೋಕಡು ನಿಕ್ಕಾದು ಇತ್ತನೆ ಅರಂತಡದ ನಿರ್ಮಾಣ ಆತಂಡು ಆ ರಾಜ ಮಾಡುಡು ಇತ್ತದು ಈ ಸಂತೋಷಡು ಇಪ್ಪೊಳಿ ಲೋಕಡೊಂಜಿ ವ್ಯವಸ್ಥೆ ಉಂಡು. ಒಂಜಿ ಮನುವಂತರಗು ಒರಿಯನೇ ದೇವೇಂದ್ರೆ ಇತ್ತನೆ ಈ ವಿಶ್ವಜಿತ್ ಯಾಗ ಮಲ್ತದು ಇಡೀ ಪ್ರಪಂಚಗೂ ಅರಸು ಆಯರ ಪಿದಾಡಿಯರ್ ನಾಂಡ ದೇವೇಂದ್ರ ಆಯನಾಂಡ ಲೋಕ ವ್ಯವಸ್ಥೆ ಹಾಳಾಪುಂಡು. ದುಂಬುದ ಕಲ್ಪಗೂ ಈ ದೇವೇಂದ್ರ ಆಪೆ ಆಪ ಬಲೀಂದ್ರೆ ಆದಿ ಈ ಮೆರೆ ಪಂಡ ಎರಡ ಏಳು ಕಡಲದ ಅಂಚಿಗಿರಿ ಕಡ ಪುಡುವರು ಅಂದು ಪೋಪೆ ಸ್ವಾಮಿ ಅಣ್ಣ ಒಂಜಿ ಪ್ರಾರ್ಥನೆ ಉಂಡೆ ದಾದೋ ಎನ್ನೂರ ಗಡಿತವಳು ಬತ್ಕ ಪೊಡು ಜೀರ ಎನ್ನೂರ ಗಡಿತವಳು ಬತ್ಕ ಪೊಡು ಜೀರ ಕನ್ನಡ ಕನ್ನಡ ತೂಡೆ ಎನ್ನುಡಲ ಕಣ್ಣನೆ ಜಪುಡಾಯಿ ಅಮ್ಮನೆ ಎನ್ನುಡಲ ಕಣ್ಣನೆ ಜಪುಡಾಯಿ ಅಮ್ಮನೆ ಕಾರ್ಣಿಕನು ತೆರಿಯೊಳ್ಳೆಯ ಇರನಾ ಎನ್ನೂರ ಗಡಿತವಳು ಕಾಪೊಡು ಆ ನಾರಾಯಣ ದೇವರೇ, ಎನ್ನುಡಲ ಕಣ್ಣು ದೆತ್ತಿನಂಚಿನ ಬುಲಪಾಯಿನಂಚಿನ ಅಮ್ಮನ ಸ್ಥಾನೊಡಿ ಇರುಳ್ಳರು ಎನ್ನ ಗೇನನು ಬುಲಪಾಯರು ಇನ ಮುಟ್ಟ ಯಾನು ಎನ್ನವು ಎನಡ್ದು ಪನ್ಪಿನಂಚಿನ ಭಾವನೆ ಬಲಿಗಿತ್ತಂಡು ಎನ್ನ ಒತ್ತು ಮಾತ ನಿನ್ನವು ಪನ್ಪಿನ ಸತ್ಯನು ಇನಿ ಎನ್ನ ಎದುರುಡು ಜತ್ತು ತೋಜಾಯಿನಂಚಿನ ಮಹಾಮಹಿಮೆಯಿ ಅಂಡ ಸ್ವಾಮಿ ಇದು ಪಂಡಿಲೆ ಕೊನೆ ಅಲ್ಲಿ ಕಡಲು ಸುಲ್ಲಿ ಕಡಲು ಪಚ್ಚೆ ಪಾಮಾಜಿ ಕಡಲು ಬೇರೆ ಕಡಲು ನೆತ್ತೆರು ಕಡಲು ಈ ಏಳು ಕಡಲದ ಆಕರ ಯಾನು ಬರೀಯೇ ಪೋನಗ ಈ ತೊರ್ತಿತ್ತಲಂಚ ಬಲಿರಾಯನ ವ್ಯವಸ್ಥೆ ಪೂರ ಹಾಳಾಪುಡತ್ತೆ ಸ್ವಾಮಿ. ಈ ರಾಜ್ಯನು ಕಟ್ಟದು ಎನ್ನೂರ ರಾಜ ಮಾಡೋಡು ಯಾನ ಮಲ್ತಿನಂಚಿನ ಬೇಲೆ ಹೋಗು ಪನ್ಪಿನ ಈರಿಗೆ ಗೊತ್ತುಂಡು ಅಂಚಿನಲ್ಪ ಏನೊರಿಯನೇ ಇರು ಕಡಪು ಬರುತ್ತೆ ಸ್ವಾಮಿ. ಆ ಜಾಗೆ ಇಂಚ ಉಂಡು ನಿಂಗೆ ಗೊತ್ತಿಜ್ಜಿ ಅಂಚ ಪಂಡದ ಈರ್ನ ಮದಿಪುನು ಸ್ವೀಕಾರ ಮಲ್ತದು ಈರು ಪಂಡಿಲೇಕೊನೆ ಯಾನು ಪೋಯರ ತಯಾರಾದ ಉಂತದೆ ಒಂದು ಒಂಜಿ ಶಿಕ್ಷಾರೂಪಡು ಕೊರ್ನಂಚಿನ ಶಿಕ್ಷಣ ಪಂಡದ ಯಾನು ತೆರಿವೆ ಧರ್ಮ ಸಂಸ್ಥಾಪನೆಗಾದ ಬತ್ತಿನಂಚಿನ ದೇವರು ಈರು ಈರ್ನ ಸಂಕಲ್ಪದ ಅದ ಉಂಡ ಅಂಚನೇ ನಡಪೋಡಂತಂತೆ ಎಂಚಿನ ಎನ್ನಂಚಿನ ಮಂದ ಮಾಧ್ಯಮರು ಓ ಎಂಡಲ್ಲ ಅವು ಖಂಡಿತ ಸತ್ಯ ಆಪುಜಿ ಅಂಡ ಸ್ವಾಮಿ ಪ್ರಾರ್ಥನೆಗೊಂಜಿ ಶಕ್ತಿ ಉಂಡತ್ತೆ ಭಗವಂತೆ ಈರು ಪಂಡಿನ ಪಂಡಿನ ನಂಬಿನಯೇ ಯಾನು ಯಾನೊಂಜಿ ಭಕ್ತೆಯಿಂದ ಅನಗ ಭಕ್ತಗ ಕೇಣಿನ ಕೊರ್ಪುನಂಚಿನ ಬುದ್ಧಿ ಭಗವಂತಗ ಉಂಡು ಲೆಕ್ಕ ನಿಕ್ಕದಾದ ಬೋಡು ಪನ ಸ್ವಾಮಿ ಕೇಣ್ಣೆಯನ್ನು ಕೊರ್ಕ ಬೇತೆದಾಲ ಬುಡ್ಚಿ ಒಂಜಿ ಅಭಯದ ಮದಿಪು ಇರು ಕೊರಡು ಏರ್ನ ಉಲೈಡು ದೇವೆರುಳ್ಳೇರ ಏರ್ನ ಒಟ್ಟುಗು ದೇವೆರುಳ್ಳೇರ ಆಗ ವಾ ಪೂಡಿಗೆಲ ಇದ್ದಿನ ಲೆಕ್ಕ ಅಯ್ಯ ವಾ ಊರುಳ್ಳ ಜೀವನದ ಪೆರ ಸಾಧ್ಯ ಉಂಡು ಯಾನು ಪೋಪಿನ ಉರಿಯೇ ಆಂಡ ಎನ್ನ ಒಟ್ಟುಗು ಈರು ಉಳ್ಳರು ಪನ್ಪುನಂಚಿನ ಮಂಜಿ ಸತ್ಯ ಅವು ಇಂಕ್ ಗೊತ್ತಾವಡು ಮಾತ್ರ ಅದು ಗುರುಕುಳ್ಳ ಪಂತೇರು ಎಂಕ್ ನಿಲೆ ತಪ್ಪಾವಡು ಅಂಚಿನ ಅಲ್ಪ ಎನ್ನ ನಿಲಕ್ಕೆ ಈರು ಬಲ ಆವಡು ಪನ್ಪುನ ಭಾವನೆಲ ಅರ್ನ ಪಾತೆರಡು ಉಂಡುದು ಯಾನು ತೆರಿತೆ ಐಕೆ ಒಂಜಿ ಪ್ರಾರ್ಥನೆ ಸ್ವಾಮಿ. ಎನ್ನೂರ ಗಡಿ ಎನ್ನ ಊರು ಇತ್ತ ಉಂದು ಉಂದು ನಾನಾತ್ ಎನ್ನ ಊರು ಅವು ಆ ಎನ್ನ ಊರುದ ಗಡಿಟ್ಟು ಎಂಕ್ ಮಲ್ಲ ಅರಮನೆದಾಲ ಬೋಡುಂದು ಇಜ್ಜಿ ಅವು ಈರು ಎಂಚದಿ ಏರ್ ಅಂಚ ಆಂಡ ಎನ್ನೊಟ್ಟುಗು ಈರು ಕಾಪಡೆ ಅದು ಎನ್ನ ಕಾಪು ರಚನೆಗೆ ಉಪ್ಪುಡು ಪಂಡದು ಪ್ರಾರ್ಥನೆ ಆತೆ ಅತ್ತ ಜಲಗಾದು ಬಲ್ಲಯ ಬಳುಕುಳ್ಳೆ ಪೋಡ್ಯಡ ಜಲಗಾದು ಬಲ್ಲಯ ಬಳುಕುಳ್ಳೆ ಪೋಡ್ಯಡ ಕಲಿರಾಜನಿ ನೀ ಬುಡುದು ಕೊರುಲ ಬಲಿ ನಿನ್ನ ಹೋಮದ ದಾನ ಧರ್ಮನು ಮಳ್ತೆ ಗಳಿಗೆನೆ ಕಡೆಸಾವುದತಿ ಬಲಿರಾಜ ಸ್ವಾಮಿ ಎನ್ನ ಮಿತ್ತು ನಿಕ್ತು ಭಕ್ತಿ ಉಂಡು ಅಂದು ನಿನ್ನ ಕೇಳಿಕೆ ಯಾನು ನಿನ್ನ ಕೈ ತಲಿಪೋಡು ಅಂದ ದೇವರು ಮಾತಾದಿಕ್ಕಡ್ಲ ಉಳ್ಳೇರು ನಿನ್ನ ಕೈತಾಳು ನಿಕ್ಕು ತೋಜು ಲೆಕ್ಕ ಇಪ್ಪೋಡು ಅನ್ಪಿನವು ನಿನ್ನ ಅಪೇಕ್ಷೆ ಎನ್ನೊಟ್ಟು ಇರುಪೋಡು ಅಸ್ತುಂದು ಯಾನು ಪನೊಂದುಲ್ಲೆ ಓಹೋ ಗುರುಕುಲ್ನ ಶಾಪಲ ಎಂಚಲ ಉಂಡು ಅಂದು ಅರ್ನ ಅಮ್ಮೇರ್ನೊಂಜಿ ಶಾಪ ಇತ್ತದು ಈ ರೂಪೊಡು ಯಾನು ಬರಪಿ ಲೆಕ್ಕ ಉಂಡು ಅಮ್ಮ ಮಗ ಇರುವೆರ್ನ ಶಾಪಲ ಎಂಕಿತ್ತೆ ಉಂಡು ಒಂದು ವಾಮನ ಒಂಜಿ ಅವತಾರಡಿ ಅಂದು ಆರ್ನ ಶಾಪೊನ್ಲ ಆರ್ನ ಅಮ್ಮೇರ್ನ ಶಾಪೊನ್ಲ ಯಾನು ಗೌರವಡು ಸ್ವೀಕಾರ ಮಲ್ದೆ ಸರಿ ದಯಬಂಡ ಯಾನು ಎನ್ನ ವೈಕುಂಠ ಲೋಕಡೆ ಇತ್ತುಂಡ ಒಂದು ಊರುಗುಲ ಜಪ್ಪೊಡಾಪುಂಡು ನರ ಮನ್ಸೇರ್ನಕುಲು ದಾಯ ತಪ್ಪು ಮಲ್ಪುವೇರು ಅಕಲ್ನ ಬೇನೆ ಎಂಚಿನ ಅಂದೇನು ಪೂರ ತೆರಿಯೋಡಾಪುಂಡು ಐಕೋಸ್ಕರ ಯಾನ್ ಅವತಾರ ಮಲ್ಪುವೆ ನಿನ್ನ ಬಾಕಿಲು ಕಾಪುಡಂಚಿನ ಕೆಲಸೊನ್ಲ ಯಾನು ಮಲ್ಪುವೆ ಅಂಡ ಎನ್ನ ಒಂಜಿ ಕೇಳಿಕೆ ನೀ ನಡಪಡಾದು ಕೊರಡು ದಾದ ಸ್ವಾಮಿ ಕಲಿನ ಬಂಧನ ಮಲ್ತತ್ತ ಅಂದು ಯುಗಕ್ಕುಳು ನಾಲ್ ಅವು ತಿರ್ಗೊಂದೇ ಇಪ್ಪಡು ಉಪನಿಷತ್ತುಡೊಂಜಿ ಶಬ್ದ ಉಂಡು ವಿವರ್ತನ ಬಂಡು ಅಂದು ಈ ಪ್ರಪಂಚ ಪೂರ ವಿವರ್ತನೆಗೆ ಬ್ರಹ್ಮ ವಿವರ್ತನ ಒವ್ವು ಆವಡು ಅವು ಆವಡೆ ಕೆಲವರು ಯಾನು ಮಲ್ತದೆ ಎಂದು ಪಣ್ಪೇರು ಆ ಯಾನು ಮಣ್ಪು ಮಲ್ತದೆ ಎಂದು ಪಣ್ಪುಣಿಕ್ ಅರ್ಥನೇ ಇಜ್ಜಿ ಆ ಆಪುಣ ಸಂಕಲ್ಪ ಅವಳೇ ಉಂಡವು ಅಂಚಾದು ಕಲಿನು ಈ ಕಟ್ಟದ ಪಾಡ್ಯಾರ್ ನಾಂಡ ಲೋಕ ವ್ಯವಸ್ಥೆಗೆ ತೊಂದರೆ ಆಪುಂಡು ಹತ್ರ ಏನ್ ಬುಡ್ಪನಾ ಬುಡೋಡು ಪಂದು ಎನ್ನ ಆಜ್ಞೆ ಸ್ವಾಮಿ ಒವ್ವೇ ನಿರ್ಬಂಧ ಮಲ್ಪೆರಗ ಯಾನ್ಲ ತಯಾರಿತ್ತಿನ ಎತ್ತು ಎಲ್ಲ ಒಂದು ಸಂಕಲ್ಪ ಇತ್ತದು ಬಲಿ ಪೋದು ಬಲಿ ಇಂದ್ರೆ ಆವಡು ಒಂದು ಏಪ ಇಂದ್ರೆ ಸೋತೆನಾ ಅಲ್ಪ ಇಂದ್ರ ಪಟ್ಟದ ಅಧಿಕಾರ ಎಂಕ್ ಬತ್ತಂಡು ಆಂಡು ಅಲ್ಲ ಇನಿ ಅತ್ತಲ್ಲ ನಾನೊಂಜಿ ಕಾಲುಗಾಣಲ ಇರ ಇನ್ನು ಒದಗಾಪಾರದ ಮನ್ಪಡ ಸತ್ಯದ ಸಾಕ್ಷಾತ್ಕಾರಳ ಎಂಕುಂಡು ಸ್ವಾಮಿ ಒಂಜಿ ಕಾಲೋಡು ಇಂದ್ರೆ ನೀನು ಕೆರ್ದಿತ್ತೆ ಅಂದು ಶುಕ್ರಾಚಾರ್ಯರನ ಮೃತ ಸಂಜೀವಿನಿ ವಿದ್ಯೆದ ಪ್ರಭಾವಡು ಈ ಬದುಕನ ಮಾತ್ರ ಜೀವ ಮಲ್ತಿನಾರು ಈ ನಿನ್ನ ಜನ್ಮ ಬಣ್ಣಗ ಗುರುಕುಲ್ನ ಭಿಕ್ಷೆ ಅಂದ ಅಂಚಾದ ಸ್ವಾಮಿ ಗುರುಕುಲ್ನ ಮದಿಪುದ ಪ್ರಕಾರೋಡು ಈರ್ ಎನ್ನ ಒಟ್ಟಿಗೆ ಇತ್ತಿನ ಇಪ್ಪುಣು ಮಾತ್ರ ಅತ್ತು ಎನ್ನ ಬದುಕಡು ಯಾನ ಮಲ್ಪಡ ಐನ ಕೆಲಸ ಇಂಚಿನವು ಐನ ಪೂರ ಈ ರೀತಿದ ಮಲ್ಪಡವಿನ ಅಗತ್ಯಲ ಉಂಡು ನೂದೆನೆ ಓಮ ಆಯ್ತ ಪೂರ್ಣಾವತಿ ಮಲ್ತಿಜಿಂದ ಮಲ್ತಿನಾಯಗ ಐತ ದೋಷ ಉಂಟು ಗುರುಕುಲು ಕಾತೊಂದುಲ್ಲೇರು ಅಂದು ಅರಗಲ ನಿನ್ನ ಮಿತ್ತು ಮೋಕೆ ಪೋಪೆ ನಾಡಲ್ಲ ಅವು ಓಕುಳಿಗೊಬ್ಬಂದಾರು ಬೋಬುಜೇರು ಅವು ಆವಡು ಅವಭೃತ ಸ್ನಾನ ಅಂಚಾದ ಸ್ವಾಮಿ ಮೀದು ಬತ್ತದೆ ಜಳಕ ಸುದ್ದ ಅವನು ಜಳಕ ಸುದ್ದ ಆಂಡು ಈ ನೂದನೇ ಯಾಗದ ಪರಿಸಮಾಪ್ತಿ ಅವಡು ಐತ ಒಟ್ಟು ತೂಲೆ ಊರ್ದ ಜನಮಾನಿ ಮಾತ ಬದ್ದು ಸೇರದೇರು ಅಂದು ತಮ್ಮನ ಸಾರಿಗೆ ಮಲ್ತೊಂದುಳ್ಳೇರು ನಿಕ್ಕಲ ಸನ್ಮಾನ ಉಂಡು ಅಂದ ಅಂದ ಭಾರಿ ಸಂತೋಷ ಆಂಡು ಸ್ವಾಮಿ ಅಂಚಿನಲ್ಪ ಕಲಿನ ಬಂಧನ ಬುಡ್ಪ ಉಡುಂದತ್ತೆ ಕಲಿನ ಬಂಧನ ಬಿಡುಪಾಲ ತುಲೆ ಕಲಿ ಬುಡುಗಡೆ ಆದು ಕೈದೇರ್ತದ ಅಭಯ ಕೊರದು ಪೋಯಿ ಅಂದ ಯಾಗಲ ಪೂರ್ಣಾಂಡು ಯಾಗ ಪೂರ್ಣಾಂಡು ಸ್ವಾಮಿ ನಿನ್ನ ಸನ್ಮಾನ ಈ ಪೋಪುಣಂಚಿನ ರೀತಿನ ಯಾನೇ ಬಂದ ಒಟ್ಟೆ ಓಡದ ಮಿತ್ತು ಮಯಾಣದ ಜಲ್ಲೊಡೆ ಒಟ್ಟೆ ಓಡದ ಮಿತ್ತು ಮಯಣದ ಜಲ್ಲೊಡೆ ಒಟ್ಟು ಕಟ್ಟಿದ ಬದಿಲು ತಮ್ಮನ ಕಟ್ಟಿದ ಚೆನ್ನಳಿಗೆ ಮಾಲೆನು ಪಾಡ್ಯರಿ ಕಟ್ಟಿದ ಚೆನ್ನಳಿಗೆ ಮಾಲೆನು ಪಾಡ್ಯರು ಒಟ್ಟುಗು ಬಲಿನ ಹಣೆ ಬರ ಒಟ್ಟಾಡದ ಮಿತ್ತು ಬದಿಲದ ತಮ್ಮನ ತಮ್ಮನ ಆ ಅಸ್ತ್ರ ಗ್ರೂಪ್ ಪ್ರೆಸೆಂಟ್ಸ್ ತುಳುನಾಡ ಬಲಿ ಅಂದರೆ ತುಳು ಯಕ್ಷಗಾನ ತಾಳಮದ್ದಲೆ ದೀಪಾವಳಿ ವಿಶೇಷ powered by land trades builders and developers. ಕಾರ್ಯಕ್ರಮದಲ್ಲಿ ಒಂದು ಪುಟ್ಟ ವಿರಾಮ. ಪಾರಂಪರಿಕ ಪಂಚಕರ್ಮ ಥಿಯೇಟರ್ಗಳು, ಉನ್ನತ ಆಯುರ್ವೇದ ಚಿಕಿತ್ಸೆ, ನೋ ಕಾಸ್ಟ್ ಇಎಂಐ ಮತ್ತು ಎಲ್ಲಾ ಇನ್ಶೂರೆನ್ಸ್ ಸೌಲಭ್ಯಗಳೊಂದಿಗೆ ಪ್ರಾಣವೈದ್ಯ ಈಗ ಸಾವಿರಾರು ಜನರ ವಿಶ್ವಾಸದ ಹೆಸರಾಗಿದೆ. ನುರಿತ ತಜ್ಞರ ಸಲಹೆ, ಔಷಧಿಗಳು, ಶಸ್ತ್ರಚಿಕಿತ್ಸೆ ಇವುಗಳೆಲ್ಲ ಒಂದೇ ಸೂರಿನಡಿಯಲ್ಲಿ ಲಭ್ಯ. ಬೆಂಗಳೂರು ನಗರದ 4 ದೊಡ್ಡ ಕೇಂದ್ರಗಳಿಂದ ಬೆಳೆದ ನಮ್ಮ ಹೆಜ್ಜೆಗಳನ್ನು ಗುರುತಿಸಿ ನಮ್ಮ ಸೇವೆಗೆ ಹತ್ತಾರು ಪ್ರಶಸ್ತಿ ಗೌರವಗಳು ಲಭಿಸಿವೆ. ಇಂದು ಅದೇ ದಾಟಿಯಲ್ಲಿ ನಮ್ಮ ಹೆಜ್ಜೆಗಳು ಮಂಗಳೂರು ನಗರದ ಹೃದಯ ಭಾಗಕ್ಕೆ ತಲುಪಿವೆ. ಪ್ರಾಣವೈದ್ಯ, ನಿಮ್ಮ ಆರೋಗ್ಯಕ್ಕೆ ನಿಮ್ಮ ಊರಿಗೆ ಬಂದಿರುವ ಹೊಸ ಭರವಸೆ. Heaven Rose, a household in Mangalore. ಮೊಬೈಲ್ಸ್ ದೀಪಾವಳಿ ಧಮಾಕ. ಇಲ್ಲಿ ಎಲ್ಲ ಖರೀದಿಗಳು ಹಬ್ಬದ ವಾತಾವರಣದಲ್ಲಿ. ನಮ್ಮಲ್ಲಿ ಬೃಹತ್ ಆಫರ್ಗಳು ನಿಮ್ಮ ನಿರೀಕ್ಷೆಗೆ ಮೀರಿ ಸಿದ್ಧವಾಗಿವೆ. ಪ್ರತಿ ಸ್ಮಾರ್ಟ್ಫೋನ್ ಖರೀದಿಯಲ್ಲಿ ನಿಮಗಾಗಿ ಹಬ್ಬದ ವಿಶೇಷ ಲಕ್ಕಿ ಕೂಪನ್. ಅದೃಷ್ಟ ಒಲಿದರೆ smart TV, smart watch, AC, Bluetooth speaker, mixer grinder ಹಾಗೂ ಪ್ರತಿ ತಿಂಗಳು ಬೈಕ್ ಗೆಲ್ಲುವ ವಿಶೇಷ ಅವಕಾಶ. ಇನ್ನೇಕೆ ತಡ? ಈ ಅವಕಾಶವನ್ನ ತಪ್ಪಿಸಿಕೊಳ್ಳಬೇಡಿ. ಅನು ಮೊಬೈಲ್ಸ್ಗೆ ಇಂದೇ ಭೇಟಿ ನೀಡಿ. ಮಹೇಶ್ ಕಾಂಪ್ಲೆಕ್ಸ್, ಫ್ಲೈಓವರ್ ಹತ್ತಿರ, ತೊಕ್ಕೊಟ್ಟು. ಅಸ್ತ್ರ ಗ್ರೂಪ್ ಪ್ರೆಸೆಂಟ್ಸ್ ತುಳುನಾಡ ಬಲಿ ಎಂದರೆ ತುಳು ಯಕ್ಷಗಾನ ತಾಳಮದ್ದಳೆ ದೀಪಾವಳಿ ವಿಶೇಷ, powered by land trades builders and develops. ವಿರಾಮದ ಬಳಿಕ ಮತ್ತೆ ಕಾರ್ಯಕ್ರಮವನ್ನು ವೀಕ್ಷಿಸಿ. ಬಲಿ ರಾಜ ದೇವರೇ, ಜೀವನ ಬಂಡ ಕತ್ತಲೆ ಬೊಕ ಬೊಲ್ಪು ನೆತ್ತ ನಡುತ್ತ ಆಟ ಅತ ಅಪ್ಪೆನ ಬಂಜಿದ ಕತ್ತಲೆಡು ಅಯನ ರೂಪ ಶಿಲ್ಪ ಮೂಡುಂಡು. ಅಂಚನೆ ಬೊಲ್ಪುದ ಲೋಕಗು ಬರಪೆ ಅಯ ಬೈದನ ಮೂಲನೇ ಬೊಲ್ಪು ಕುಡಾಯ ಬೊಲ್ಪುದಡೆಗೆ ಪೋಡಾಯಿನ ಸುಖದ ಸುಪ್ಪತ್ತಿಗಡ್ಲ ಈ ಇತ್ತ ಮಲಮಲ್ಲ ತನ್ ಸಮ್ಮನ ಆತನ ದಿಕ್ಕು ಎನ್ನ ಸಮ್ಮನ ದಾದ ಗೊತ್ತುಂಡ ಚೆನ್ನಲಿಗೆದ ಒಂಜಿ ಮಾಲೆ ಪಾಡುಣ ನಿಕ್ಕು ಕೆಕ್ಕಲಿಗೆ ಐಡ್ದೊಕ್ಕ ಪೊಟ್ಟು ಗಟ್ಟಿ ಪೊಡಿ ಬಜಿಲು ಇದು ನಿಕ್ ನಿಕ್ಕ ಕೊರ್ಪುಣಂಚಿನ ತಮ್ಮನ ನಿಕ್ಕ ಪೋಪುಣ ವ್ಯವಸ್ಥೆ ಅರಕದ ಒಟ್ಟೆ ಓಡ ಒಟ್ಟೆ ಓಡ ಅಂದು ಬೊಕ್ಕ ಮೋಂಟು ಜಳ್ಳ ದೇನು ಪತೊಂದು ಈ ಕಡಲು ಕಡತದು ಬೋಡು ಪಿದಡುವನ ಸ್ವಾಮಿ ಕುಲ್ಲಾದಾಂಡದಿ ನಾನು ಸೇಜಪಾಲನೆ ಸೇಜಪಾಲನೆ ಎಂಕುದಾಯಗಿ ರಾಜಯನ್ನೂ ಏಪತೂಕೆನೆ ಮೂಜಿಲೋ ಕೊಡೆ ಮೆಂಚು ಮೂಡುದ ಸಾಜ ಬಯಕೆ ಮೂಜಿಲೋ ಕೊಡೆ ಮೆಂಚು ಮೂಡುದ ಸಾಜ ಬಯಕೆ ತೇಜ ಪಾಲನೆ ಎಂಕುದಾಯಗೆ ಸ್ವಾಮಿ. ದೇವರೇ ಬಲೀಂದ್ರ, ಈರ್ನ ಸದೃಢ ಎನ್ನ ಊರ್ದ ಜನಮಾನಿ ಮಾತ ಸೇರ್ದೇರು, ಎನ್ನ ಪೊಲ್ಲುಡು ಐತ ಸಿಂಗಾರ ಮಲ್ದೇರು, ಪೊಟ್ಟು ಗಟ್ಟಿಯ ತೆಲ್ಲವ ಬೆಲ್ಲ ಬಜಿಲ ಒಂದೇನು ಪೂರ ಬಲಸದೇರು. ಅಣ್ಣ ಇನ್ನು ಸ್ವೀಕಾರ ಮಲ್ಪುಣಂಚಿನ ಸ್ಥಿತಿ ಯಾನುಲ್ಲೇನಾ ಈ ಸೇಜಪಾಲ ಮಾತ ಇಂಕ ಕೊರ್ಪಾದಾರ ಇರು ಅಣ್ಣ ಒಂದೆರಡು ಇಂಕ ಸಂತೋಷ ಅಂದಾಲ ಇಜ್ಜಿ ಸ್ವಾಮಿ. ದಯಪಂಡ ಎನ್ನ ದಿಟ್ಟಿಯುಳ್ಳ ಏನೇ ಈ ಜನಮಾನಿನ ಕಡೆಕ್ ಸೇರ್ದಿನ ಅತ್ಲ ಜನಕ್ಕಳು ಕಡೆ ಕನ್ನಡ ಕೊಡಿ ದುಃಖದೆತ್ತೊಂದುಳ್ಳೇರು. ಅಪಗಂಡ ಅರಸ್ವಾದಿಪ್ಪನ ಈ ಬಲೀಂದ್ರನ ಅಧಿಕಾರದ ಪೊರ್ತುಡು ಅಗಲಿ ಎಂಚ ಉರಿಸಿರಿಡು ತಿಳಿತೊಂದು ಅಲ್ತೊಂದು ಇತ್ತೇರು ಪನಿಪಿನ ಭಾವನೆಗಳ ಮೋನೆಡು ತೋಜಿನು ಸ್ವಾಮಿ. ಎಂಕಲ ಅಂಚನೆ ಈ ಕರ್ಲದ ಸಂಬಂಧ ಈ ಭೂಮಿದ ಸಂಬಂಧ ಪನ್ಪಿನವು ಸುಲಭಡು ಬುಡುದು ಪೋಪಿನವತ್ತು ಈ ಎಡ್ಡ ಅರಸು ಪನ್ಪುಣೈಕ್ ಒಂದುವೇ ಸಾಕ್ಷಿ ಅಂದು ಐಕೆ ಈ ನಿನ್ನ ಜನಮಾನಿಗಳು ಈ ನಮೂನೆ ಬರೆಯರ ಇಜ್ಜ ಪ್ರಭು ಒರಿ ರಾಜೆ ಬೋಡಾಯಿನ ಪ್ರಜೆಕ್ಲಿಗೆ ಬೋಡದು ರಾಜೆ ಪ್ರಜೆಕ್ಲಿಗೆ ಬೋಡಾದ ರಾಜೆ ರಾಜಗೆ ಬೋಡಾದ ಪ್ರಜೆಕ್ಲತ್ತು ಅಂಚಿನಲ್ಪ ಎನ್ನ ಊರದ ಜನಕ್ಕುಲು ಎಡ್ಡೆ ದಿನಗಳು ಪನ್ಪಿನಮ್ಮ ಭಾವನೆ ಇಡು ಗೊತ್ತಾಂಡು ಸ್ವಾಮಿ. ಅಂಚಾದೇ ಇಂಕೊಂಜಿ ಕರ್ಲದ ಸಂಬಂಧ ಅಂದ ಪಂಡಿನಿ ಈ ಊರುಡು ಪೂ ಬುಡುದು ಪೋಪಿನಂಚಿನ ಮನಸ್ಸು ಎಂಕ ಆವೊಂದಿಜ್ಜಿ ಇನ್ನು ಅತ್ತಂದು ಎಲ್ಲೆ ಒರ ಬತ್ತದ ಸುಯ್ಯರಗ ಇಂಕ ಅವಕಾಶ ಕೊರಂಡ ಬಹುಶಃ ಎನ್ನ ಶಿಕ್ಷೆನು ಒಂಜಿದ ರಕ್ಷಣೆ ಪಡೆದು ಸ್ವೀಕಾರ ಮಲ್ಪೆ ಅಂಚಾದು ಎನ್ನ ಊರುಗು ಬರ್ಪುನಂಚಿನ ಆ ಒಂಜಿ ಅವಕಾಶ ಎಂಕಿಜ್ಜೆ ಖಂಡಿತ ಕೊರ್ಕ ಇಂಚ ಕೂಟದ ಕುಳ್ಳು ಬತ್ತಿತ್ತು ಅಡು ಆಟಿ ತಿಂಗಳು ಅಪ್ಪಸೋ ನೋಡು ಊಟದ ಕುಳುಯ ಬತ್ತು ತೂವಡು ಆಟಿ ತಿಂಗಳು ಅಪ್ಪೆಸೋಡೊಡು ನೆಟ್ಟ ಸಂಶಯದಾಯೆ ಬೊಂತೆಲು ಗಟ್ಟ ಈಜಪ್ಪು ನೆಟ್ಟಿ ಸಂಶಯದಾಯೆ ಬೊಂತೆಲು ಗಟ್ಟ ಈಜಪ್ಪು ಊಟದ ಕುಳಿಯ ಬತ್ತು ತೂವಡು ಆಟಿ ತಿಂಗಳು ಅಪ್ಪೆಸೋಡುವ ನೆಟ್ಟ ಸಂಶಯದಾಯೆ ಬೊಂತೆಲು ಗಟ್ಟ ಈಜಪ್ಪು ಊಟದ ಕುಳಿಯ ಬತ್ತು ತೋವಡು ಆಟಿ ತಿಂಗಳು ಅಪ್ಪೆಸೋಡಡು ಅಪ್ಪೆಸೋಡಡು ನೆಟ್ಟು ಸಂಶಯ ದಾಯೆ ಬೊಂತೆಲೆ ಗಟ್ಟಾಗಿ ಜಪ್ಪು ಬಲೀಂದ್ರ ಸ್ವಾಮಿ, ನಿನ್ನಲ ನಿನ್ನ ಊರ್ದಕಲ್ನ ಸಂಬಂಧ ಬಂಡ ಅಪ್ಪೆ ಬೊಕ್ಕ ಬಾಲೆಡಿನ ಸಂಬಂಧ. ಮೋಹಡು ಅಪ್ಪೆಡ್ದು ಮಿತ್ತಿನ ಮೋಹ ತೋಜಾವಣಕ್ಲೆ ಬೇತೆಯರುಳ್ಳೇರು ಇಜ್ಜಿ. ನಿನ್ನ ಜನಕುಳೆನ ಬಗೆಗೆ ನಿಕ್ಕಂಚಿನ ಮೋಹ ಉಂಡು. ಅವು ಬಾರಿ ಮಲ್ಲ ಇನ್ನು ಬುಡಿಯರ ಆಪುಜಿ. ಐಕ್ ಅಸ್ಮಿತೆ ಎಂದು ಬಂಡ್ಪೇರ ಅತಿಯಾಯಿನ ಮೋಹ. ಅಕ್ಲೆ ಯಾನೆ ಯಾನೆ ಅಕ್ಲ ಅಂಚ ಭೂಮಿಪುತ್ರ ಬಲಿಯೇಂದ್ರ ಎಂದು ನಿಕ್ಕು ಪುದಾರು ಉಂಡು. ಅಂದು ಪಣ್ಣಗ ಭೂಮಿಡು ಪುಟ್ಟುನಂಚಿನ ಮಾತ ಜೀವಿಲೇನು ಈ ಮೆಗಿಪಲಯ ಲೆಕ್ಕ ಸಾಕಿನಾಯಿ. ಆ ದೃಷ್ಟಿಡು ನಿಕ್ಕಂಚಿನೊಂಜಿ ಬಿರುದುಲ ಉಂಡು. ಅಂಚಾದ ಪಕ್ಕ ಬುಡ್ದು ಪೋಯರ ನಿಕ್ಕಾಪುಜಿ. ಓಡೋಡು ಕುಲ್ಲಾಂಡಲ ಅವು ದುಂಬು ಪೋನಗಲ ಪಿರ ತಿರ್ಗದು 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 ತೂವೊಂದುಲ್ಲ. ಅಂದು ಸ್ವಾಮಿ ಈ ಭೂಮಿದ ಆಶೆ ಉಂಡತ್ತ ನಿಕ್ಕು ಆತು ಹೆಚ್ಚಾದುಂಡು. ಆವಡು ನಿಕ್ಕು ಈ ಊರುಗು ಬತ್ತದು ನಿನ್ನ ಊರುದಕ್ಲೇನು ನಿನ್ನ ಅರಂತಡೆನು ತೂಪುಣಂಚಿನ ಕೆಲವು ದಿನೋನು ಕೊರ್ಕ ಅಂದ ಆಟಿದ ಅಮಾವಾಸ್ಯೆ ದಾನಿ ನಿನ್ನ ಮಾನಿಲು ಬರಡು ಇಡೀಗ ಬೇಲೆದಕ್ಲು ಬೇಲೆದಕ್ಲು ಪೂರ ತೂದು ಪೋವಾಡು. ಸೋಣ ಸಂಕ್ರಾಂತಿ ದಾನಿ ನಿನ್ನ ಅಪ್ಪೆ ಬರಡು ಅಪ್ಪೆ ಆರು ಬತ್ತದು ಇಡೀ ಈ ಊರುನು ಜನಕುಲೇನು ಪೂರ ತೂದು ಪೋವಾಡು. ಸರಿ ಈ ಬರ್ಪುಣ ಮಾತ್ರ ಬೊಯಿಂತೆಲದ ಅನಿ ಕುಡಿ ಬರ್ಬೋದು ಕುಡಿ ಪರ್ಬಗು ಈ ಬರಡು ಓಹೋ ಹೋ ಬತ್ತದು ನಿನ್ನನ್ನು ಪೂಜೆ ಮನ್ಪುಣಕಲು ಏಪಲ ಉಳ್ಳೇರು. ಈ ಜನಕ್ಕಳು ಮಾತ್ರ ಅತ್ತು ಈ ಜನಕ್ಕುಳ್ನ ಸಂತಾನ ನನ ಏತ್ತು ಮುಂದುವರಿಂಡಲ್ಲ ಅಕಲು ನಿನ್ನ ಪೂಜೆ ನಕಲು ಬುಡುಪುಜೇರು. ತುಳಸಿ ಕಟ್ಟದ ಎದುರುಡು ಪಾಲೆದ ಮರದ ಊರುಡ್ದು ನಿನ್ನ ಒಂಜಿ ಪ್ರತಿಮೆಯನ್ನು ಕಲ್ಪನೆ ಮಲ್ತದು ಬಲಕಿ ಮರ ಸಾನಾದಿಗೆ ಬಲಕಿ ಮರ ಸಾನಾದಿಗೆ ಏಕ ಗೊಂಡೆಪು ಅನ್ನಲಿಗೆದ ಪೂ ಪೂರ ಪಾಡ್ದು ನಿನ್ನನ್ನು ನೆಂಪು ಮನ್ಪುವೇರು. ಮಾಡೋಡು ಕೊಡಿ ಮರ ತಡಿಟ್ಟು ತುಡರು ಬೊತ್ತಾವೇರು ಕಂಡೋಡು ಇಲ್ಲಡು ಇಲ್ಲ ಇಲ್ಲಡು ಪರ್ಬ ಮಲ್ಪುವೇರು. ತುಡರದ ಪರ್ಬನೇ ಅವಡು ತುಡರದ ಪರ್ಪ ಅಂದೆ ಆ ಪರ್ಬಗು ಪುದರ್ ಬರ್ಮುಂಡು ಬಲೀಂದ್ರ ಬಲೀಂದ್ರ ಖೋ ಬಲೀಂದ್ರ ಅಂತ ಲೆತ್ತದು ನಿನ್ನನ್ನು ಪೂಜೆ ಮಲ್ತದು ನಿಕ್ಕ ಸಂತೋಷ ನಕಲು ಕೊರ್ಪೇರು. ಅಂಡ ಶಾಶ್ವತವಾದ ಈ ತುಳುನಾಡಡಿ ಇಪ್ಪುಲೆ ಕೈಜ್ಜಿ ಸ್ವಾಮಿ ಈ ಎಂಕ್ ಬರಿಯರಗೊಂಜಿ ಅವಕಾಶ ಉಂಡು ಪಂಡಾರು ಅಂದು ಸಾಲು ದೀಪ ಕಟ್ಟದು ಎನ್ನ ಊರ್ದ ಜನಕುಳು ಎನ್ನ ಎದುಕೊಂಡು ಆ ಪೊರ್ಲ ಚಿತ್ರಣವನ್ನ ಈಗ ಕೊರಿಯಾರು. ಅಡ ದೇವರೇ ಎನ್ನ ಅಂಗ ಆತೆ ಅತ್ತತ್ತಿ ತೂಲೆ ವಸರು ನೀರುಡೆಗೆ ಕಣ್ಣ ಕಡೆಟಿನಿ ವಸರು ನೀರುಡೆ ತನ್ನ ರಾಜ್ಯದ ಋಣನೆ ಕಟ್ಟಿದರು ತನ್ನ ರಾಜ್ಯದ ಋಣನೆ ಕಟ್ಟಿದೆ ಕಿನ್ಯಮೋನೆಡು ಬಲಿಯೇ ಹರಿನವು ಪಾದ ಪುಡ್ಡಿನಗ ಕಿನ್ಯಮೋನೆಡು ಬಲಿಯೇ ಹರಿನವು ಪಾದ ಪುಡ್ಡಿನಗ ಕಣ್ಣ ಕಡೆಟಿ ನೀವಸರು ನೀರುಡೆ ಆಯಾ ಆಯ ಆ ಸ್ವಾಮಿ ದೇವರೇ, ಕೋಲು ಕಟ್ತನ ರಡ್ಡಾಪುಂಡು, ನೀರು ಕಟ್ತನ ರಡ್ಡಾಪುಂಡೆ ಎನ್ನಲ ಈ ತುಳುನಾಡದ ಜನಕುಳ ಸಂಬಂಧ ಅಂಚ ಸ್ವಾಮಿ. ಅವು ಏಪಗಲ ಬುಡುದು ಪೋಪಿನವು ಅಂಚತ್ ಇರು ಅವೇನು ಕೊರ್ಪೆ ಇನ್ನೇನು ಕೊರ್ಪೆ ಹೂವಿನ ಕೊರ್ಪೆ ಅಂದ ಪಂಡಂಡಲ ಎಂಕ್ ಸಂತೋಷ ಒಂದು ಆಪುಜಿ ಕಣ್ಣ ನೀರು ಜತುಡೊಂದುಂಡು ಪಂಡ ಎನ್ನ ದುಃಖ ಕಮ್ಮಿ ಆತು ಲೆಕ್ಕ ಈ ಎತೆತ್ತ ದುನ್ನೋನು ತುಂಬೊಂದು ವಾ ಊರುಗು ಪೋಂಡ ಇಂಕ ಸೊರದವೇ ಉಂಡೆ ಅಂಚಾದು ಸ್ವಾಮಿ ಒವೇ ಒಂಜಿ ಶಿಕ್ಷೆ ಆಂಡಲ ಐಕ್ ಒಂಜಿ ಅವಧಿಯಿಂದ ಪಂಡದ ಇಜ್ಜೆ ಐರ್ದು ಬುಕ್ಕಾಂಡಲ ಆಯ ದುಂಬುದಲೆಗ ಬದುಕು ನಂಚಿನ ಒಂಜಿ ಅವಕಾಶ ವಾ ನ್ಯಾಯಶಾಸ್ತ್ರುಡ್ಲ ಲೋಕೊಡಿತ್ತಿನ ಮತ್ತೆ ಅಪಕಡ ದೇವೇರ್ನ ನ್ಯಾಯಾಲಯುಡು ಅಂಚಿತ್ರ ಒಂಜಿ ಅವಕಾಶ ಎನ್ನಂಚಿನ ಉಪ್ಪಿಯರ ದಾಯ ಬಲ್ಲಿ ಈ ಆಲೋಚನೆ ಯಾನೆ ಇರೇನು ಕೇಳುಣೆ ಸ್ವಾಮಿ ಆಳು ಬರಡು ಅಪ್ಪೆ ಬರಡು ಯಾನೇ ಬರಡು ಅವು ಮೂಜಿ ದಿನಕ್ಕತ್ತೆ ಬತ್ತದು ಪೋವಡತ್ತೆ ಬೆರಿಪಾಡ್ದು ಅಂಚದ್ದು ಪೋಪಿನಂಚಿನ ಊರು ಇಂಚ ಉಂಡದಾನ ಗೊತ್ತಿಜಿ ಮೂಜಿ ದಿನ ಬಲಿ ಆಜಿ ದಿನ ಪೋಲಿ ಉಪ್ಪಾಡು ಆತೆ ಅವಧಿಂದ ಲೆಕ್ಕ ಬೊಕ್ಕ ಒಂಜಿ ವರ್ಷ ಕಾಪೊಡ್ಚ ದೇವರೇ ಅಂಚತ್ತು ಎನ್ನ ಆಸೆ ಇಂಚ ನಮಗೆ ಗೊತ್ತುಂಡೆ ಒಂಜಿ ಮಾಯನ ಮೋಹನ ಇರು ಫಂಡಿ ಲೆಕ್ಕ ಈ ಲೋಕದ ಒಂಜಿ ಇಡೀ ಕಡಿತದ ಹೋಗಂಚಿನ ಸ್ಥಿತಿ ಏರೆಗಳ ಬರ್ಪುಂಡು ಇಜ್ಜಿ ಆ ವೈರಾಗ್ಯ ಸ್ಥಿತಿ ಏನಕ್ಕೆ ಈ ಹೊರ್ತುಡ್ಲ ಇಜ್ಜಿ ಇನ್ಯತ್ತದ ಎಲ್ಲ ಎಲ್ಲ ಬರುವೆ ಪನ್ಪುಣ ಆಸೆ ಎಂಕ್ ಅಂಚಾದು ಸ್ವಾಮಿ ಶಾಶ್ವತವಾದ ಈ ತುಳುನಾಡಲ್ಲಿ ನೆಲೆ ಉಂತು ನಂಚಿನ ಒಂಜಿ ಅವಕಾಶ ಇಂಕ ಕೊರಿಯರ ಸಾಧ್ಯ ಅಂಚ ಈ ಮಲ್ತಾನ ಅಂಡ ನಿಕ್ ದತ್ತಾಪಹಾರದ ಪಾಪ ಬರ್ಪುಂಡು ಈ ಜಾಗೆನ ಎಂಕ್ ದಾನ ಮಲ್ತದೈ ಅಂದು ಆಂಡ ಈ ಬರೋಡು ಪನ್ಪಿನ ಆಶೆ ಇತ್ತುಂಡ I ಕೊಂಜಿ ಸಾದಿ ಪನ್ಪು ಎಂಚಿನವು ಕರ್ಗಲ್ ಕಾಯನಗ ಬರುಗಲ್ಲಿ ಪೂವಾ ಕರುಗಲ್ ಕಾಯನಗ ಬರುಗಲ್ಲಿ ಪೂವಾದು ಗುರುಗುಂಜಿ ಕಲೆ ಮಾಜು ಪೊರುತು ಕರುಗಲ್ ಕಾಯನಗ ಬರುಗಲ್ ಪೂವಾ ಗುರುಗುಂಜಿ ಕಲೆ ಮಾಜು ಪೊರುತು ತೆರ್ಮೆ ಕೋಣೆದು ತುಂಬೆ ದಡಿ ಕೂಟಾದು ಕೊಟ್ಟೆರ್ಮೆ ಕೋಣೆದು ತುಂಬೆ ದಡಿ ಕೂಟಾದು ಕೊಡಿಪು ಪೊರ್ತುಡು ರಾಜು ನಾಳು ಕೊಡಿಪು ಪೊರ್ತುಡು ರಾಜು ನಾಳು ಕೊಡಿಪು ಪೊರ್ತುಡು ರಾಜು ನಾಳು ಕರ್ಗಲ್ ಕಾಯ ನಗ ಬೊರ್ಗಲ್ ಪೂವಾ ಕುರ್ಕುಲ್ಲಿಗಳ ಮಾಜು ಪೊರುತು ಬಲೀಂದ್ರ ದೇವರೇ ನಿನ್ನ ಅಜ್ಞಾನ ನನಲ ದೂರ ಆತಿಜಿ ಅಂಚಾದೆ ಈ ಮೋಹ ನಿನ್ನಡ ಒರಿದುಂಡು ನನ್ನೆಲ್ಲ ಮೂಲೆ ಉಲ್ಲೆತ್ತೇನು ನಿಕ್ಕು ಬೊಲ್ಪುದ ಪರ್ಬ ಮಲ್ಪಾವೆ ಎಂದು ಪಂಡೆ ಅಂದು ಬೊಲ್ಪುನು ತೋಡಾಯಿನ ಕತ್ತಲೇಡು ಈ ಮಾತ ಬೊಲ್ಪುನು ಬೆಳಗಾವನಂಚಿನ ಒಂಜಿ ಮಲ್ಲ ಬೊಲ್ಪು ಉಂಡು ಸೂರ್ಯನ್ಲಾ ಬೆಳಗಾವನಂಚಿನ ಒಂಜಿ ಮಲ್ಲ ಬೊಲ್ಪು ಅಂದು ಆ ಬೊಲ್ಪುನು ತೂಯಿನಾಯಿ ಕುಡ ಈಡೆಗೆ ಬೈಜ್ಜಿ ಆ ಬೊಲ್ಪು ಎಂಚ ಉಂಡೊಂದು ಪಣಿಯರ ಏರಡದಲ ಆತಿಜಿ ತನಕ ತೋಜಿಲೆಕ್ಕ ಪಂತೇರು ಆ ಬೊಲ್ಪುನು ತೂಂಡ ಈ ಮೋಹಳೆಗೆ ಪುರ ಅವಕಾಶ ಖಂಡಿತ ಇಜ್ಜಿ ಅಂಚಾದು ನಿನ್ನ ಆತ್ಮಶೋಧನೆ ಈ ನನಲ ಮನ್ಪೊಡು ಐಕೋಸ್ಕರ ಒಂಜಿ ಈತ ಯೋಚನೆಗೆ ನಿಕ್ಯಾನು ವಿಚಾರವನ್ನು ಕೊರ್ಪೆ ಇಂಚಿನ ಈ ಇಡೆಗ್ ಬರೋಡಾಂಡ ಆಂಡ ಮೂಲು ಆಳೋಡಾಂಡ ದಾದಾವಡು ಗೊತ್ತುಂಡ ದಾದಾವಡು ಮಂಜೊಟ್ಟಿದ ಕಲೆ ಮಾಜೋಡು ಹಾ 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 ಕರ್ಗಲ್ಲು ಕಾಯಾವಡು ಕಾಯಾವಡು ಬೊಳ್ಗಲ್ಲು ಪೂಪೋವಡು ಓ ಅಳೆಟ್ಟು ಬೊಳ್ನೈ ಮುರ್ಕೊಡು ಹಾ ಹಾ ಉಪ್ಪು ಕರ್ಪೂರ ಅವಡು ಹಾ ಗೊಡ್ಡೆರ್ಮೆ ಕಂಜಿವಾಡೋಡು ಪುಚ್ಚೆಗು ಕೊಂಬು ಬರೋಡು ಇಂಚ ಪೂರ ಉರ್ದು ಮದ್ದಲಿ ಅವಡು ಉರ್ದು ಮದ್ದಲಿ ಅವಡು ಇಂಚಿನ ಪೂರ ಸೇವೆ ಮುಂಕುರು ದಕ್ಕೊಡು ಕೊಟ್ರುಂಜಿ ಕೊಡಿಜಾವಡು ಇತ್ಯಾದಿ ಪೂರ ಆನಗ ಈ ಈ ತುಳುನಾಡಗ ಬತ್ತದು ನಿನ್ನ ಆಯಿನ ರಾಜ್ಯಾಂದಿ ಪಣೊಂದುಳ್ಳತ್ತ ನಿನ್ನ ಅತ್ತು ಎನ್ನಂದು ಪನ್ಪುಣವು ಭ್ರಮೆ ಈ ತುಳುನಾಡು ಈ ಅರಸುವಾಪ ಸ್ವಾಮಿ ಅರ್ಥಾಂಡು ಮಾಯೆ ಅಜ್ಞಾನ ಪನ್ಪಿನೆಗ್ ಆ ಬುಲ್ಪು ಹೂವು ಬರ್ಪಣ ಸಾದಿ ನೀರು ತೋಜಾದ ಕೊರಿಯಾರು. ಶಾಶ್ವತವಾದ ಈ ಲೋಕಗೂ ಬರ್ಪುನಂಚಿನ ಸ್ಥಿತಿ ಬಹುಶಃ ಆ ಶಾಶ್ವತವಾಯಿನ ಪದವಿನ ಪಡೆಯನಾಗ ಅಗತ್ಯ ಇಜ್ಜಿ ಪನ್ಪಿನ ಪುರ್ಲ ಪಾತಿರಡು ಪಂಡರು ದೇವರೇ. ಸರಿ ಅಡ ಬಲಿಯೇಂದ್ರನ ನೆನೆಪುಡು ಪುಟ್ಟುನಗ ಜೀವ ಮಾತ್ರ ಇಪ್ಪುಂಡು ಪುದರ್ ಇಪ್ಪುಜಿ ಇಜ್ಜಿ ಸೈತಿ ಬಕ್ಕವರಿ ಇವನು ಪುದರ್ ಮಾತ್ರ ಜೀವ ಇಪ್ಪುಜಿ ನರಮಣಿ ಪುದರ್ ಶಾಶ್ವತ ಈ ಲೋಕಡುವರಿ ಪುಣೆ ಪುಣೆಗಳ ಅವ್ಯತ ಪುದರ್ ಒರಿಯೋಡು ಬನ್ಪಡೆ ಬೋಡತ್ತೆ ನರಮಾನಿ ಪುಣೆ ಉಣಿ ಬಲಿ ರೂಪ ಬಲಿ ಬಲಿಯೇಂದ್ರ ಆಯರ ದುಮ್ಮುಗೊಂಜಿ ಕಾಲ ಉಂಡು ಇರು ಪಂಡಾರು. ಆ ಪೊರ್ತುಗು ಇಂದ್ರ ಪದವಿಲ ಎಂಕ ತಿಕ್ಕೊಂಡು ಖಂಡಿತ ತಿಕ್ಕೊಂಡು ಇಂದ್ರ ಪದವಿಗೆ ತಿಕ್ಕಡ ಬುಕ್ಕ ಈ ಭೂಲೋಕ ಬರ್ಪಣ ಅಗತ್ಯ ಇಜ್ಜಿ. ಅಂಚಿನ ಅಲ್ಪ ಈ ಭೂಲೋಕಡು ತುಳುನಾಡು ಶಾಶ್ವತವಾದ ಬಲಿನ ಪುದರ್ ಒರಿಯೋಡು ಒಂದು ಪನ್ಪುಣೆಗ್ ತುಡಾರು ಪರ್ಬದ ಆಚರಣೆದ ಬಗ್ಗೆ ಪಂಡರು ಸ್ವಾಮಿ. ಈ ಮಣ್ಣಿಡು ಮಣ್ಣಾಪುಣತ್ತು ಮಣ್ಣದ ತುಡರುಡು ಈ ಬುಲ್ಪಾವಡು ಅಂಡ ದೇವರೇ ಇನಿಕ್ ಎನ್ನ ಜನಕುಲು ಬತ್ತೆ ಎಂಕ ತಮ್ಮನ ಮಲ್ದಿರು ಅಗಲ ದುಃಖನು ತೋಜ ಬಂದುಳ್ಳೇರು ಪೊರ್ಲುದ ಒಂಜಿ ಆಚರಣೆ ಮಾತ ಆಂಡು ಅಂಡ ಈ ಪರ್ಬದ ಆಚರಣೆ ಪನ್ಪಿನವು ಅವು ಶಾಶ್ವತವಾದ ಒರಿಯೋಡುಂದು ಪಂಡ ತುಳುನಾಡು ಭಯ ಭಕ್ತಿ ಪನ್ಪಣಿ ಭಕ್ತಿ ಪುಟ್ಟೋಡ ಪಿರೋಡೊಂಜಿ ಭಯಲ ಬೋಡತ್ತೆ ದೇವರೊಂಜಿ ಮದಿಪು ಕೊರಡು. ಈ ದೀಪಾವಳಿದ ಪರ್ಬ ಬುಲ್ಪದ ಪರ್ಬನು ಆಚರಣೆ ಮಲ್ತನಗಲಿಗೆ ಇಂಚಿನ ಮಲ್ತು ಜಿನದಾದ. ಸರಿ, ಪ್ರತಿ ವರ್ಷ ದೀಪಾವಳಿ ಪರ್ಬನು ಮಾತೆರ್ಲ ಇಲ್ಲ ಇಲ್ಲಡು ನಿಷ್ಠೆಡು ಮನ್ಪೋಡು, ಹಿರಿಪೆರಿಯಾಕ್ಲಿನ ನೆನಪು ಮನ್ಪೋಡು, ಅಂಚನೆ ದಾನ ಧರ್ಮಗಳಿನೆಲ್ಲ ಮನ್ಪೋಡು, ಗೋಪೂಜೆ ಮನ್ಪೋಡು, ಬಲಿಪೂಜೆ ಮಲ್ಪೋಡು. ದೀಪಾವಳಿ ಪರ್ಬ ಇಲ್ಲು ಇಲ್ಲು ಮಲ್ತುಂಡ ಆ ಇಲ್ಲು ದೀಪಾವಳಿದ ತುಡರ್ದ ಲೆಕ್ಕನೆ ಶಾಶ್ವತ ಬೆಳಗೊಂದಿಪ್ಪುಂಡು. ಒಂಜಿ ವೇಳೆ ಮಲ್ತಿಜಿನಾಂಡ ಅಕಲಿಗೆ ಸರ್ವ ಕಷ್ಟವೆಲ್ಲ ಬರ್ಪುಂಡು. ಇದು ಯಾನು ಕುರುಪಿನ ಮದಿಪು, ಭಾರಿ ಪೊರ್ಲುದ ಮದಿಪು. ಗೂಡು ದೀಪದ ಸಾಲು ದೀತು ಬಾನ ಸಾದಿರು ಬಲಿಯೇಂದ್ರೆ ಬರ್ಪುನಂಜಿನ ಪೊರ್ಲುನು ವರ್ಷ ವರ್ಷಲ ತುಳುನಾಡ್ದ ಜನ ಮುಂದೆ ಕರಿಪೇರು ನನಗ ಶಾಶ್ವತಾದಿ ಈ ಲೋಕೊಡಿಯಾನ ಉಲ್ಲೇ ಪನ್ಪುಣ ಸತ್ಯನೇ ಈರ್ನ ಮದಿಪುಗು ತರೆ ತಗ್ಗಾಯ ಸ್ವಾಮಿ. ಒಟ್ಟೆ ಓಡ ಮೋಂಟು ಜಲ್ಲ ಕೊಡುಪುನಾರು ಈರು ನಾನಗ ಅವು ಎಂಚೆ ಎತ್ತಲ್ಲ ಆ ಕೋಡಿ ಎತ್ತು ಸತ್ಯನೇ ಈರೆಗು ಮಂಗಲಾರತಿನ ಮಲ್ತದು ಈರ್ನ ಮದಿಪು ತೊಟ್ಟುಗು ಯಾನು ತರತಗ್ಗ ಬಲೀಂದ್ರ ಬಲೀಂದ್ರ ಕೋ ಬಲೀಂದ್ರ. ಜಯ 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 ಜಯ. ಗಿರಿದುಲ್ಲಾಯನ ಒರಿ ಮಗೆ ಕುಮರಗ್ ಗಿರಿ ಮಗಳಪ್ಪೆನ ಸಿರಿ ಮಗಕ್ಕಿಯ ಕುರಟಿನಿ ಪುಟ್ಟಿನ ಕರಿದುಳ್ಳಾಯಗ್ ಸರಿದಾರದಿ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿಜ ಮಂಗಳಂ ಜಯ ಮಂಗಳಂ ಮಂಗಳಂ. ಕರುಗಳು ಪರಶು ಪಾಶ ಅಂಕುಶದಾರಿಗೆ ಹರುಷದಿ ಬಕುತರ ಪೊರೆವರೆ ಉರಗಭೂಷಣನ ಕುಮಾರ ಗಜವದನನ ಚರಣ ಕಮಲಕಾರತಿ ಎತ್ತಿರೆ ಆರತಿ ಬೆಳಗಿದೆ ಆರತಿ ಎತ್ತಿರೆ ಗಜಮುಖದ ಬಗೆ ಗಣಪಗೆ. ಇದುವರೆಗೆ ನೀವು ನೋಡಿದ್ದು ಅಸ್ತ್ರ ಗ್ರೂಪ್ ಪ್ರೆಸೆಂಟ್ಸ್ ತುಳು ಯಕ್ಷಗಾನ ತಾಳಮದ್ದಳೆ ತುಳುನಾಡ ಬಲಿಯೇಂದ್ರ. ಇದು ದೀಪಾವಳಿ ವಿಶೇಷ. Powered by land trade builders and developers. ಈ ಕಾರ್ಯಕ್ರಮ ಇಲ್ಲಿಗೆ ಮುಕ್ತಾಯ ಆಯಿತು. ಮುಂದೆ ಮತ್ತೊಂದು ಕಾರ್ಯಕ್ರಮದ ಜೊತೆಗೆ ಭೇಟಿಯಾಗೋಣ. ನಮಸ್ಕಾರ. ಅಸ್ತ್ರ ಗ್ರೂಪ್ ಪ್ರೆಸೆಂಟ್ಸ್ ತುಳುನಾಡ ಬಲಿಯೇಂದ್ರೆ ತುಳು ಯಕ್ಷಗಾನ ತಾಳಮದ್ದಳೆ ದೀಪಾವಳಿ ವಿಶೇಷ. Powered by land trades builders and developers. Co sponsored by Prana Vaidya Ayurveda hospital, snowman, heaven rose professional unisex salon, S L shade diamond house lady hill, Sheela equipment, master planary groups. ಪಂಚಕರ್ಮ ಥಿಯೇಟರ್ಗಳು, ಉನ್ನತ ಆಯುರ್ವೇದ ಚಿಕಿತ್ಸೆ, ನೋ ಕಾಸ್ಟ್ ಇಎಂಐ ಮತ್ತು ಎಲ್ಲಾ ಇನ್ಶೂರೆನ್ಸ್ ಸೌಲಭ್ಯಗಳೊಂದಿಗೆ ಪ್ರಾಣವೈದ್ಯ ಈಗ ಸಾವಿರಾರು ಜನರ ವಿಶ್ವಾಸದ ಹೆಸರಾಗಿದೆ. ನುರಿತ ತಜ್ಞರ ಸಲಹೆ, ಔಷಧಿಗಳು, ಶಸ್ತ್ರಚಿಕಿತ್ಸೆ ಇವುಗಳೆಲ್ಲ ಒಂದೇ ಸೂರಿನಡಿಯಲ್ಲಿ ಲಭ್ಯ. ಬೆಂಗಳೂರು ನಗರದ 4 ದೊಡ್ಡ ಕೇಂದ್ರಗಳಿಂದ ಬೆಳೆದ ನಮ್ಮ ಹೆಜ್ಜೆಗಳನ್ನು ಗುರುತಿಸಿ ನಮ್ಮ ಸೇವೆಗೆ ಹತ್ತಾರು ಪ್ರಶಸ್ತಿ ಗೌರವಗಳು ಲಭಿಸಿವೆ. ಇಂದು ಅದೇ ದಾಟಿಯಲ್ಲಿ ನಮ್ಮ ಹೆಜ್ಜೆಗಳು ಮಂಗಳೂರು ನಗರದ ಹೃದಯ ಭಾಗಕ್ಕೆ ತಲುಪಿವೆ. ಪ್ರಾಣವೈದ್ಯ, ನಿಮ್ಮ ಆರೋಗ್ಯಕ್ಕೆ ನಿಮ್ಮ ಊರಿಗೆ ಬಂದಿರುವ ಹೊಸ ಭರವಸೆ. Heaven Rose, a household in Mangalore. ದೀಪಾವಳಿ ಧಮಾಕ. ಇಲ್ಲಿ ಎಲ್ಲ ಖರೀದಿಗಳು ಹಬ್ಬದ ವಾತಾವರಣದಲ್ಲಿ. ನಮ್ಮಲ್ಲಿ ಬೃಹತ್ ಆಫರ್ಗಳು ನಿಮ್ಮ ನಿರೀಕ್ಷೆಗೆ ಮೀರಿ ಸಿದ್ಧವಾಗಿವೆ. ಪ್ರತಿ ಸ್ಮಾರ್ಟ್ಫೋನ್ ಖರೀದಿಯಲ್ಲಿ ನಿಮಗಾಗಿ ಹಬ್ಬದ ವಿಶೇಷ ಲಕ್ಕಿ ಕೂಪನ್. ಅದೃಷ್ಟ ಒಲಿದರೆ smart TV, smart watch, AC, Bluetooth speaker, mixer grinder ಹಾಗೂ ಪ್ರತಿ ತಿಂಗಳು ಬೈಕ್ ಗೆಲ್ಲುವ ವಿಶೇಷ ಅವಕಾಶ. ಇನ್ನೇಕೆ ತಡ, ಈ ಅವಕಾಶವನ್ನ ತಪ್ಪಿಸಿಕೊಳ್ಳಬೇಡಿ. ಅನು ಮೊಬೈಲ್ಸ್ಗೆ ಇಂದೇ ಭೇಟಿ ನೀಡಿ. ಮಹೇಶ್ ಕಾಂಪ್ಲೆಕ್ಸ್, ಫ್ಲೈಓವರ್ ಹತ್ತಿರ, ತೊಕ್ಕೊಟ್ಟು.